ಸುರುಟಾದ್ ಗಕ್ಕರ ಛಾನಲ್ ಗು ಮಾತೆರೆಗ್ಲಾ ರಡ್ಡ್ ಕೈಟ್ ಕೈ ಮುಗ್ಗೊಂದುಲ್ಲೆ. ಯಾನು ಏಕಲ್ಲ ಎನ್ನ ಪರವ ಸಮಜದ ಏಕಲ್ಲ ಪುತ್ತು ಪುರಪು। ಎನ್ನ ಉದಾರು ತೇಜಪ್ಪ ಬಾಚಕರೆ ದುರ್ಗಾ ಭುವನೇಶ್ವರಿ ದೇವಸ್ಥಾನ ಧರ್ಮದರ್ಶಿ ಆದುಲ್ಲೆ। ഏന്കല്ന ഉമരു മനിനാല്കുരു ബന്തവല തലു സരപദ്। എന്ന അമ്മേന ഉദാരു ദിമ്ബേ എന്ന ഉദാരു തേജപ്പ എന്ന അപ്പേന ഉദാരു പുത്തു। ഏന്കലു പരവ സമജു ഏന്കല ഇയാകലി ദേവു കോദി പാന്ദി കാഥ്। ഓകുലു എന്ന അജ്ജ ബിഛേര്നവു എന്ന അമ്മേരു ദിമ്ബ ബയോ। എന്ന അമ്മേരു ഏകുലു ഏലു ജന ജോക്। മുഛാന് നാലുകുന്നു। എന്ന പലിനു ഉബാരുഗു മകലവേ നേമരത്നരേജു കുര്ഥുന്। എന്ന മിത്തി ഇല്ലേഗാബ്ലിഗ മദിമേഅഥിനു। ഏകു ദുമ്ബു ഏന്കലേഗു എന്ന അജ്ജ ബിഛേര്നവു മത ഉമ്പോദി വന്ദന। എന്ന അമ്മ ഉലേ അമ്മ ഗുജി ഏന്പതൈന് വര്സ കരേദു। എന്ന ഏന്കല അജിപ അജിപതരു വര്സ ഉദു അന്ദാജു। ഭുക്ക ഏന്കുലു ദുമ്ബുദു ഏന്കലേഗു ഏകല അജല വന്ദന। ഏന്കല ജാനു പോത്തുനന് ചിത്ന ഊരു ഉന്ദേ രൂപ। ഏന്കലേഗു ഇലിയുരു വന്ദന ഇലിയുരു ഗുത്തു। ഏകല ഇലിയുരു ഏന്കലേഗു ഏകല ഇലിയുരു മുഗേരു। ഉഗലേഗു തിഥിലനേതേ ഉമ്പോദി ഗോരുപുന ചിത്ന കല ഉമ്പോദി। ഉമ്പോദി ബോപുല। കന്ദ। കന്ദ വന്ദ ഏഗിലു വേഛിപുദി കന്ദ। ദുമ്ബു ഉമ്പോദി നജിര്ന ബുധരു ഇത്ന കാന്തു വന്ദന। അര്ന ബുധരു ഇത്ന കാന്തു ബോദി വന്ദന ജാഗേലു വന്ദന। അന്ഛി ഏന്കലേഗു ജനന് ദേവ ഏഗിലു ഉല്പ ഉമ്പോദി ഏന്കലേഗു। അന്ഛി ഏന്കല സാരാദ മുഗേരു। മുഗേരു കോദമന്ദേ പന്ജുരി। ഏന്കല ഊരുകു സമ്ബന്ദ വര്തന് ചിത്ന ഉമ്പോദി ഏന്കലേഗു। ഭുക്ക അന്ഛി സീമേ ബോന്ദ ഏന്കല കദിശ്വര ലക്ഷ്മി നരസിംഹ ദേവസ്തന। അല്പല ഏന്കലേഗു ഉമ്പോദി ബന്ജിപുദി കന്ദ ഉമ്പോദി। ഇത്തേ കന്ദ മാത ദുബുദ വേനേര വന്ദന കന്ദ മാത പുര ബോതുലു ഇത്തേ। കശാഗുരി വന്ദന ജേഗരേ। തേനികുല് നകല ജാഗരേ ഉര്ലയ। ഇത്തേല ഉപ്പുന ജന ദേന മന തനു സമ്ബന്ദ വര്തന് ചിത്ന ഭുമിദ ബരിത ഉപ്പുന ഇത്തു। ഭ്ഹാഛേകേരു വന്ദന। ഏന്കല പുത്തുന ഊരു അമുല് പനികൈ താരു ഇലിയുരു വന്ദന। ഉലൈത ഉദു। യാന് സദര്ന ബുദ്ധി ഛേരിദു സാലേ ഗുന്ജി ഐനേ ഐന വര്സ പ്രഏദു അമ്മേരേ സാലേ സേര്സദു। സാലേ സേര്സദു പോനഗ ഐദുദു ബുക്ക ഏന്കല സരബീശ്വര ദേവസാദു രക്തീശ്വരി നേഅമകു। രക്തീശ്വരി നേഅമദ അതു ഗുന്ജി ഭവന ഉദുദുന്ദു। യാന് ഐന വര്സ പ്രഏദു മോനിക ബന്ന പദുഥു രക്തീശ്വരി നുതു ലേക്കേശ്വരി നുതു ഭവന ഉദുദു। ഏന്കല കൈതു പഥു സമ്മല കൈതു പഥു ദേവസാദു സുത്തമദു ഐന വര്സ പ്രഏദു ഐദുദു ബുക്ക ഏന്കല 14 വര്സ പ്രഏദു ഉപ്പകദേ സരപദി സരബീശ്വര ദേവസാദു അമ്മേരേ ഉസര്ജന ബഗ ഏന്കല വിവേര പന്ജുരുലി സരപദി ഉപ്പുന। ആ പന്ജുരുലിന പ്രസാദ അസുരുഥു അവേനു നേഅമകഥ്യ। ഐദുദു ബുക്ക കദിശ്വര ദേന്കു സദര്ന ജി 15 വര്സ പ്രഏദു സുരുഥു മദ്മേഅകനേഗു തുമ്ബു ഏന്കല। ಅಲ್ಲು ನೇಮ ಕಟ್ಟೊಡು ನನ ಬೇತೆ ಏರ್ಲ ಆಪುಜಿ ಐಕ್ ಎಂಕೆ ಪ್ರಸಾದ ಆವೊಡು ಇಂದ್ ಆಂಡ್ ಅಲ್ಪ ಮಲ್ಲ ಮುಲಿ ದೀಪುನಂಚಿನ ನೇಮ ಅವು ಸಾರತ್ತೊಂಜಿ ಪಾಡ್ದ್ ಅನಿ ಪಾಡ್ದ್ ಆಪುನಂಚಿನ ನೇಮ ಐಕ್ ಊರುದಕುಲು ಮಾತ ಪಂಡೆರ್ ಐಕ್ ಪ್ರಸಾದ ಮನ್ಪುಲೆ ಅಂಚಾದ್ ಇಪ್ಪುನಗ ಪಡಿಯಾಯಿ ಮಾತ ಪಡಿಯಾರಿ ಬತ್ತುನ ಕ್ರಮ ಉಂಡು ಪಡಿಯಾರಿ ಪತ್ತುಂಡಾಂಟ ಅವು ಸುದೆಕಡತ್ ಇಂಚಿ ಬರೆರೆ ಬಲ್ಲಿ ನೇತ್ರಾವತಿ ಸುದೆ ಕಡತ್ ಬರೆರೆ ಬಲ್ಲಿ ಅವು ಕೊಡಿ ಜಾಯಿನ್ ಆಯಿರ್ದ್ ಬೊಕ್ಕನೆ ಬರೊಡು ಅಂಚ ಮೂಜಿ ದಿನ ಅಲ್ಲೇ ಕುಲ್ಲೊಡು ಅಂಚ ಬೊಕ ಅಮ್ಮೆರ್ ಪಂಡೆರ್ ಪಡಿಯಾರಿ ಯಾನ್ ಪತ್ತುವೆ ನೇಮ ಅಂಚ ಆವು ಪಂಡುದು ನೇಮ ಕಟ್ಟುನು ಐಟ್ ಒಂಚೂರು ಮಿಸ್ಟೇಕ್ ಆಂಡ್ ಮದಿಮೆ ಆಂದ್ ಬಲ್ಲಿಂದ್ ಆಂಡ್ ಅಂಚಾದ್ ಇಪ್ಪುನಗ ನೇಮ ಕಟ್ಟಿ ನೇಮ ಕಟ್ಟುನೈಟ್ ಎಂಕುಲ ಒತೆ ಮಿಸ್ಟೇಕ್ ಆಂಡ್ ಐರ್ದ್ ಬೊಕ ಮಸ್ತ್ ವರ್ಷೊಡು ಆನಗ ನೇಮ ಎಂಕ್ ಮದಿಮೆ ಆಂಡ್ ಎಲ್ಯ ಪ್ರಾಯಡ್ 15 ವರ್ಷೊಡು ಪ್ರಸಾದ ಆಂಡ್ ಎಂಕ್ ನೇಮಲ ಅಂಚನೆ ಮದಿಮೆಲ ಬೇಗ ಆಂಡ್ ಐರ್ದ್ ಬೊಕ ಏತ್ ವರ್ಷ ಮುಟ ದೈವದ ಚಾಕಿರಿ ಮಂತೊಂದುಲ್ಲೆ ಇತ್ತೆ ಮಸ್ತ್ ವರ್ಷ ಬೊಕ ಅಮ್ಮೆರ್ ತೀರಿಯೆರ್ ಬೊಕ ದಾಯೆ ಪಂಡ ಜೋರು ಉಪ್ಪುನಗನೆ ಅಮ್ಮೆರ್ ಉಪ್ಪುನಗನೆ ಪ್ರಸಾದ ಆವೆರೆ ಬಲ್ಲಿ ಪನ್ಪುನಂಚಿನ ಉಂಡು ಒಂಜಿ ಇತಿಹಾಸ. ಬೊಕ ಎಂಚಿನ ಪಂಡ ತೀರ್ಂಡ ಆಪುನ ಇಜ್ಜಿ ಪಂಡುದು ಪಡಿಯಾರಿ ಶಾಸ್ತ್ರದ ಮುಟ್ಟುಡು ಪಡಿಯಾರಿ ದೆತ್ತುದು ಮಗೆ ನೇಮ ಕಟ್ಟುನಂಚಿತ್ತಿನ ಕ್ರಮಲ ಮದಿಮೆ ಆವೊಡು ನೇಮ ಕಟ್ಟುನಂಚಿನ ಕ್ರಮಲ ಉಂಡು. ಬೊಕ ಎನ್ನ ಎಂಕ್ಲೆಗ್ ಎಂಕ್ಲೆಗ್ ಮುಪ್ಪು ಬೊರ್ಚುನ ಬೊಕ ಎಂಕಲ್ನ ಭೂಮಿ ಬೊರ್ಚುನ ಎಂಕುಲು ಉನೊಂದಿತ್ತಿನಂಚಿತ್ತಿನ ಜಾಗೆ ಪಂಡ ದಾಯೆ ಪಂಡ ಎಂಕಲ್ನ ಎಲಿಯೂರು ಎಲಿಯೂರು ಎಂಕಲ್ನ ದಾಯೆ ಪಂಡ ಅಜಿಲೆರ್ನಕಲ್ನ ಭೂಮಿ ಅವು ಎಂಕಲೆಗ್ ಅಜ್ಜಿದೇವೆ ಎಲಿಯೂರು ಮುಂಗೇರು ಪಂಡ ಬಾರಿ ಪುದರ್ದ ಜಾಗ ಅಂಚಾದ್ ಪಂಡ ಎಂಕಲೆಗ್ ಎಲಿಯೂರುಡು ಎಡ್ಡೆ ಬೋರಿ ಮಾತ ಇತ್ತುಂಡು ಎಂಕಲೆಗ್ ಎಂಕಲೆಗ್ ಅಗತ್ಯ ಎಂಚಿನ ನೀರ್ ಪರ್ಪುನೆ ಜನಂದೆವ ಎಂಕಲ್ನ ಇಡೀ ಗ್ರಾಮಗ್ ಎಂಕಲ್ನ ದಾಯೆ ಪಂಡ ಎಂಕಲ್ನ ಮಣಿಕಾರಪುರ ಗ್ರಾಮಗ್ ಎಂಕಲ್ನ ಮಲ್ಲ ದೈವ ಪಂಡ ಎಂಕಲ್ನ ಜನಾಂದೆವ ಪತ್ತೊಕ್ಕೆಲ್ ಜನಂದೆವ ಬೊಕ ಎಂಕ್ ಹಿರಿಯಕ್ಲೆಲ ಅಂಚನೆ ಐತನೆ ಪ್ರಸಾದ ದುಂಬುದಕುಲು ದಾಯೆ ಪಂಡ ಒಂಜಿ ನೇಮ ಮಾತ್ರ ಕಟ್ಟುನಾಯೆ ಬೊಕ ಒಲ್ಲ ಆಪುಜಿ ನೇಮ ಐರ್ದ್ ಬೊಕ ಆವೊಂದಿಜ್ಜಿ ದುಂಬು ಅಜ್ಜೆರ್ ಉಪ್ಪುನಗ ಅಮ್ಮೆರ್ಲ ಒಂಜಿ ನೇಮ ಕಟ್ಟುದೆರ್. ಇತ್ತೆ ಮಾತ್ರ ಮುಲ್ಪ ಇಷ್ಟ ಮೂರ್ತಿ ಎಂಕಲ್ನ ಗ್ರಾಮ ದೇವೆರ್ ಇಷ್ಟ ಮೂರ್ತಿ ಎನ್ನ ಪ್ರತಿಷ್ಠೆ ಆದ್ ಮಂಗಳ ಸಾಧನ ಎಂಕಲ್ನ ಇಡೀ ಒಟ್ಟುಗು ಭಂಡಾರ ಪೋದು ದೇವೆರ್ನ ಜಾಗಡ್ ಇತ್ತೆ ಜನಾಂದೈವದ ನೇಮ ಆಪುಂಡು ಜನಂದೈವ ಪಂಜುರ್ಲಿ ಬಾಕಿದ ಗುತ್ತುಡು ಮಾತ ನೇಮ ಆಪುಂಡು. ಬೊಕ್ಕ ಎಂಕಲ್ನ ಗುತ್ತುಡು ಅಲ್ಪ ಹಿರಿಯೂರುಡು ಆತಿಜಿ ಯಾನ್ಲ ಹಿರಿಯೂರುಡು ಇತ್ತೆ ಗುತ್ತುದ ಇಲ್ಲಲ್ ಮಾತ ಅಂಚ ಹಿರಿಯೂರುಡು ಆಪುನ ಉಪ್ಪುನಂಚಿತ್ತಿನ ವಿಷಯ ಮಾತ ಉಂಡು ಅಂಚ ಎಂಕ್ಲೆಗ್ ಎನ್ನ ಮೈನ್ ಎನ್ನ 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 ಏಪಲ ಎಂಕುಲು ಆರಾಧನೆ ಮನ್ಪುನಂಚಿತ್ತಿನ ದೈವ ಪಂಡ ಜನಾಂದೈವ. ಬೊಕ ಎನ್ನ ಅಧಿಕ ಯಾನ್ ಕೈ ಪತ್ತುನಂಚಿತ್ತಿನ ಎನ್ನ ಪ್ರಸಾದ ಆದ್ ಎಂಕಲ್ನ ಅಧಿಕ ಎನ್ನ ಭೂತರಾಜೆ ನಾಗಲ್ತೆ ಪಂದ್ ಕಡೇಶ್ವರ ಲಕ್ಷ್ಮೀ ನರಸಿಂಹ ದೇವಸ್ಥಾನ ಎಂಕ್ಲೆಗ್ ಪ್ರಸಾದ ಎಂಕ್ಲೆಗ್ ಅಕ್ಕದ ಪ್ರಸಾದ ಆಪುನ ಪಂಡ ಶಿಮ್ಮಿಡ್ ಕಡೇಶ್ವರ ಲಕ್ಷ್ಮೀ ನರಸಿಂಹ ದೇವಸ್ಥಾನ ಭೂತರಾಜೆ ನಾಗಲ್ತೆ ಐನ ಮೈನ್ ಯಾನ್ ಕೈ ಪತ್ತುನ ಐತ. ಎಂಕುಲು ನೀರ್ ಪರ್ಪುನ ಎಂಕುಲು ನಿತ್ಯ ಎಂಕಲ್ನ ಆರಾಧನೆ ದೈವ ಎಂಕಲ್ನ ಜನಾಂದೈವ ಎಂಕಲ್ನ ಗ್ರಾಮದನೆ ದೈವ ಜನಾಂದೈವ. ಬೊಕ ಮಸ್ತ್ ಮಾತ ದೈವದಲ ಚಾಕಿರಿ ಯಾನ್ ಮನ್ಪುವೆ ಪಂಡ ಎಂಕುಲು ಏಪಲ ಎಂಕಲ್ನ ಕೊಪ್ಪರಿಗೆದ ನೀರ್ ಪರ್ಪುನ ಏರ್ನ ಕೊಪ್ಪರಿಗೆದ ನೀರ್ ಪಂಡುದು ಇತ್ತುಂಡ ಅವು ಎಂಕಲ್ನ ಜನಾಂದೈವ ಜನಾಂದೈವದ ನೀರ್ ಎಂಕುಲು ಎಂಕುಲು ಮಾತ ಎಂಕುಲು ಪತ್ತೊಕ್ಕೆಲ್ ಸಂಬಂಧ ಮಣಿನಾಲತೋಡು ಬಾರಿ ಮಲ್ಲ ದೈವ ಪಂಡ ಎಂಕಲ್ನ ಜನಾಂದೈವ. ಜನಾಂದೈವ ಪಂಡ ಎಂಚಿನ ಬಾಕಿದ ಪೂತ ಅವು ನಾಲ್ಕೈತೆ ಅವುತ ಎಂಕಲ್ನ ಕಡೇಶ್ವರಡ್ ಎನ್ನ ಆರಾಧನೆ ಕೈ ಪತ್ತುನಂಚಿತ್ತಿನ ದೈವ ಪಂಡ ಎಂಕಲ್ನ ನಾರಂತೆ ಎಂಕಲ್ನ. ಬೊಕ ಎಂಕ್ ಜಾಸ್ತಿ ಪನ್ಪುನಂಚಿತ್ತಿನ ನೇಮ ಪಂಡ ಎಂಕ್ ಜಾಸ್ತಿ ನೇಮ ವರ್ಷೊಡು ಪಂಡ ಕೊಡಿಯೇರ್ದ ಆಪುನಂಚಿನ ನೇಮ ಕೊಡಮಂದಾಯ. ವಿಶೇಷವಾಯಿನಂಚಿತ್ತಿನ ಎಂಕಲ್ನ ರಾಜ್ಯ ಕೊಡಮಂದಾಯ. ರಾಜ್ಯ ಕೊಡಮಂದಾಯ ಪಂಡ ಪಡ್ಡೇರ ಪುಟ್ಟುಡು ಮೂಲ ಅಂಚ ಅಲ್ಲುಲ ದೇವರ ಚಾಕಿರಿ ಕೊಡಮಂದಾಯನ ಚಾಕಿರಿ ಅವುಲ ಮಾತ ಬೊಕ ಎನ್ನ ಮೈನ್ ಬಾರಿ ವಿಜೃಂಭಣೆದ ಜಾಸ್ತಿ ವರ್ಷೊಡು ನೇಮ ಪಂಡ ಕೊಡಮಂದಾಯ. ಕೊಡಮಂದಾಯ ಬುಡ್ಡ ಐರ್ದ್ ಬೊಕ ದಾಯೆ ಪಂಡ ಅಣ್ಣ ಪಂಜುರ್ಲಿ ಬೊಕ ರಕ್ತೇಶ್ವರಿ ಲೆಕ್ಕೆಸಿರಿ ಜುಮಾದಿ ಜುಮಾದಿ ಬಂಟೆ ಮಡ್ರೆ ಬೊಕ ಉಂದು ಮಾತ ದೈವದ ದುಗ್ಗಲಯೆ ಬೊಕ ಮಸ್ತ್ ಮಾತ ದೇವೆರ್ ರಾಜನ್ ದೇವೆರ್ ಮಾತ ಪುದರ್ ಮಾತ ಬೇತೆ ಬೇತೆ ಪಿರಿ ಚಾಮುಂಡಿ ಮಾತ ಮಲ್ಲ ಮಲ್ಲ ಕೊಡಿಯೇರ್ದ ಆಪುನ ನೇಮ ಬಲ್ಲಿದ ನೇಮ ವಲಸರಿ ನೇಮ ಇಂಚ ಮಾತ ದೈವೊಲೆನ್ ಪೂರ ಕಟ್ಟುನಂಚಿತ್ತಿನ ನೇಮ. ಎನ್ನ ಪೊಪ್ಪ ಎನ್ನ ಅಮ್ಮೆರ್ ಎನ್ನ ಅಮ್ಮೆರ್ ದಿಂಬಪ್ಪಗ ಅಪ್ಪೆ ಪುತ್ತೂರುದ ಬೊಕ್ಕ ಎಂಕಲ್ನ ದುಂಬುಡು ಹಿರಿಯ ಅಜ್ಜೆರ್ ಪಿಜ್ಜೆರ್ ನಕುಲು ದೇವು ಕೋಟಿ ಪಾಂಡಿ ಕಾಂತು. ಎನ್ನ ಅಮ್ಮೇರ್ನ ബുദരു ദിന്ദേ ബോക ഏന്ന അജ്ജേര്ന ബുദരു ബീര്മു വന്ദുദു അന്ഛ അന്കു മസ്തു ഇകുല മുല്പദനേ വന്ജി ഏന്ഗല്ന വമ്ശന്കു ബുദല ഉല്തല ബത്ന വഛേഗു മുല്പദനേ അന്തു ബോക ഏന്ന അമ്മേരിഗു ലന്ഛേനേ കലേശ്വദ്ദ പ്രസാദ അദു മസ്തു വര്സുദു സദര്ന അമ്മേരി സദര്ന ജി ഏല്പ ഏല്പത്ത ആജി ഏല്പത്തേലു വര്സന്കു അമ്മേര്ല ബദികദേരു അമ്മേരി വന്ഥ അരോഗ്യദ മത്തു കുന്ദരേത്ര ഏരുദര അമ്മേരി തീരിയേ ബോക അമ്മ ഏന്ന അപ്പേ ഇത്ഥരോഗേ ബന്ദ് വന്ഥ ജി ഏമ്പ അന്ഥ തേനോര്സ കജിലേതേ അന്ഛ അരോഗ്യദു ഉല്ലേരു അന്ഥ പ്രയന്ദു ബോക ഇക്കേന്കു ലന്ഛേനേ ഏന്കു ബാരി ഏല്ലി പ്രയദു ഏന്നത ഏല്ലി പ്രയദു ഉജി നേമോ അത നേമോ ദോതു ഐനോ സദൈനി അനന്ദ ദേവത ഛാകിരി വന്ഥ ബവന വന്ഥ വന്ഥ അനന്ദ അഭ്യസ വന്ഥ ബോക ഏക് പ്രസാദ ആതന വന്ഥ പദ്നാജി ഏന്ന പ്രയ പദ്നാജി വര്സുദു മല്ല നേനോ കത്തദേ ഏരക്തു സരിയദ പദ്നാജി വര്സ പ്രയദ്യ അനിബഗ്ന നേമോ കത്തദേ ഗന ബോക ഇന്ന ജോകു ലന്ഛേനേ പുര നേത്ത ഉരൈശ കത്തദേരു മാത ഗോഥുന്ദു ഏന്കല വന്ഥ ദുമ്ബുദ ക്രമതന്ജി നേമ ഇത്ഥേരക പന്നാവദു അതന്ദ ദുത്തൈതവദു പുര ഏന്കല ദുമ്ബുദ ജേന അമ്മേര്ന ക്രൌദേ അന്നോതോമിരേ ഇത്ഥേ മാത ഗലവു ഉരുഗുന്ജി കത്തു ഏസുഗുന്ജി ബാസേ മാത ഉപ്പുനു അവ ഉരുഗുന്ജി നന്ദ ക്രമ ഉപ്പുനു ഉന്ഥ ക്രമ ഉക്കുന്ജി ഗുദുപുജി അന്ഛ അദേ ഐക്ക സരിയദ നമ്മ അല്പദ ഛാകിരി മന്തോന്ദുല ഐക്ക സരിയദ ഏന്കല ഹോതക ക്രമോക്കു ഏന്കല ഹോതക ക്രമോനേ മാത ദിക്കല ഏന്കല ഹോതക ക്രമോനേ അപ്പുനു ഏത്തേ ഗുദു ബേതേ ബേതേ ക്രമലു ഐക്ക സരിയദ ഓപു സരിയദ ഛാകിരി മാത മന്തോന്ദുല മക ഏന്ന ഏന്കുലുതേ രദ്ദി ജന ആനിജോ മുന് ജന ആനിജോ നാല് പോന്നു ഇല്ലേ മാത മദിമേ ആതന് മക എന്നേത നേമ വത്ന ആനോ ഒരേ നമ്മ ഗിമികേ രുന്ദേ വത്തലോ ശു ബോംബൈ ദിത്തേ ഏന്ന മദിമേ ആതോ അത്ര പന്ന രേതരേ അവുല്ലേ എന്ന രേതവ രേതരേ ഇല്ലു മാത മന്തു ആഗല ആവേദ ജോകു മന്ത സംസാരിഗോ അത് ബാരി സന്തോസോദു ജിവന മന്തോന്ദുല അരിനംഗരി മാത മന്തു തഞ്ചദംഗരി മാത ആത ഇശാദ ജിവാരി നമ്മದ ജിവനോദു മാത്യ ദമപ്പ ബാരി സന്തോസോദു ജിവന മന്തോന്ദ അപ്പേന അകതില്ലപ്പേന ജനദുരടുല്ല. ഇന്കലേകു ഇന്കലന്ജി ഇന്കലന്ജി ജാതി കത്ത പ്രകാര। ഇന്കലേകു ഗുരു ഏരുന്ദു കേന്ദന്ദന്ദ ഇന്കലേകു ജന്മ കോദ്ന അമ്മേനേ ഇന്കലേ ഗുരു। ഇച്ഛ ഗുരുന്ദു കേന്ദ ഇന്കലേകു അമ്മേരേ കല്പോ। ഇന്കലേകു പ്രതി വന്ജിനമുനദ ഇന്കലേകു ഇന്കലേകു പ്രതി വന്ജിനമുനദ കല്പോ അന്ഛിദന സന്ധ്യാദപ്പു നേമദന്ജിനമുന കത്തുകത്താദിപ്പു പ്രതി വന്ജി കല്പോ ഏരുദന്ജിനമുനദ ഇന്കലു കേന്ദദ കല്പരേജ്। ഇന്കലു കല്പോ ഇന്കലേകു അമ്മേരേ കല്പോ। ഇന്കലേകു തൂദു മാത കേലദിപ്പു ഊരുഗു സമ്മന്ദദ തൂദു മാത കല്പോ അന്ഛിദന തൂദു। ഭോക ഏന്ന അമ്മേരേ ഇന്കലേകു ഗുരു। അമ്മേരേ ഇന്കലേകു ഗുരു। ഇന്കലു കൈന്ദ നേമലക്കദ പോനഗന ഇന്കലേകു അപ്പേ മനകര്ബസദേ ഗുരു। തമ്മിത അപ്പേ മനകര്ബസദേ ഗുരു। ഏന്നേദ ബത്തലു ഗുരു ഏന്നേദ ബത്തലു ഗുരു ഏന്നേദ ബത്തലു ഗുരു ഏന്നേദ ബത്തലു ഗുരു ഏന്നേദ ബത്തലു ಅಲ್ಪ ಮೆಂಚವರ್ದ ದೀಪ ನಿನೆ ಪತ್ತದ್ ಪ್ರಿಪೇರ್ ಆದು ಅಲ್ಪ ಐಕ್ ಸಂಬಂಧ ಪತ್ನಲು ಅವೇನೆ ಪೊತ್ತದ ದೀಪ ಮಂತುದು ದೇವ ದೇವೆರ್ನ ಮಾತ ನೆನೆತುದು ಆ ಜಾಗದ ಒವು ನೇಮ ಕಟ್ಟುದ ಇಂತ ನೆನೆತುದು ಉಂದೆಕ್ ಬಂಡ ಪಾಡುನಂಚ ಕ್ರಮಲ ಕ್ರಮ ಉಂಡು ದಾಯೆ ಪಂಡ ನಮ ಒಟ್ಟಾರೆ ಬಣ್ಣ ಪಾಡೊಡ್ಚಿ ಬಣ್ಣ ಪಾಡ್ಂಡ ಮುಂದು ಪಾಡುದಾದ್ ಒಟ್ಟಾರೆ ಕ್ರಮ ಉಂಡು ಆಮೈಕ್ ಬಣ್ಣ ಪಾಡುದು ಈಸೊಡು ಸುರುಟು ವಾ ಮೈಕ್ ಐನ್ ಮಾತ ಮುಟ್ಟೊಡು ಶಾಶ್ವತ ಐಟ್ ಬೊಕ ಪಾಡುನು ಐಟ್ ಬೊಕ ಪೊರ್ಲು ಎಂಚ ಬೋಡ ಆ ಪ್ರಕಾರ ಮನ್ಪೊಡು ಐಡ್ ಬೊಕ ಬಣ್ಣ ಪಾಡ್ನೆರ್ದ್ ಬೊಕ ಲಕೊಂದು ಪೋಪುನ ಅಂಚನೆ ಲಕೊಂದು ಪೋನಗಲ ಅಂಚನೆ ಹಿರಿಯಕ್ಲ್ ಸಮ ಅಮ್ಮೆರ್ನ ಐಡ್ ಬೊಕ ಲಕೊಂದು ಪೋಯಿನೆರ್ದ್ ಬೊಕ ಲಕೊಂದು ಪೋನಗ ಅಮ್ಮೆರ್ ಇತ್ತೆರ್ಡ ಅಮ್ಮೆರ್ನ ಕಾರ್ ಪತ್ತೊಡು ಅಪ್ಪೆ ಇತ್ತೆರ್ಡ ಅಪ್ಪೆನ ಕಾರ್ ಪತ್ತುದು ಪೋವೊಡು. ಐಡ್ ಬೊಕ ಐಡ್ ಬೊಕ ಪೋಯಿನೆರ್ದ್ ಬೊಕ ಬೊಕ ಏರ್ಲ ಆಯಿ ಬೊಕ ಪಿರಿ ಬುಲೆ ಪತ್ತೊಡು ಆಯಿ ಬೊಕ ಬಗ್ಗೊಡುಂದಾಂಡ ಏರೆಗ್ ಮುಖಾಯ ಬಗ್ಗೊಡುಂದಾಂಡ ಪಿರಿ ಬುಲೆ ಪತ್ತೊಡು ಪಿರಿ ಬುಲೆ ಪತ್ತಿನೆರ್ದ್ ಬೊಕ ಏರೆಗ್ ಎಣ್ಣೆ ಬುಲೆ ಪತ್ತುದು ಲಕೊಂದು ಪೋದು ತಲೆಪಟ್ಟ ಕಟ್ಟುದು ಲಕೊಂದು ಪೋಯಿನೆರ್ದ್ ಬೊಕ ಏರೆಗ್ಲ ಆಯೆ ಬಗ್ಗೆರೆ ಇಜ್ಜಿ ಅವು ದೈವಗ್ ಸಂಬಂಧ ಪಟ್ಟುನ ದೈವನೆ ಬೊಕ ದೈವಗ್ ಸಂಬಂಧ ಪಟ್ಟ ದೈವನೆ ಅಂಚ ಆತೊಂಜಿ ನಮೂನೆದ ಕ್ರಮ. ಬೊಕ ಎನ್ನ ಅಮ್ಮೆರ್ಲ ಅಂಚನೆ ಎಂಕ್ಲೆಗ್ ಅಂಗಿ ಮಾತ ಪಾಡ್ರೆ ಇಜ್ಜಿ ಎಂಕ್ಲೆಗ್ ಪಟ್ಟಿ ಆಂಡ ಅಲ್ಪ ಕಡೆಸ್ವಾಲದ ಪ್ರಸಾದ ಆಂಡ ಎಂಕ್ಲೆಗ್ ಅಂಗಿ ಪಾಡ್ರೆ ಇಜ್ಜಿ ದಾಯೆ ಪಂಡ ಎನ್ನ ಅಮ್ಮೆರ್ ದುಂಬು ಅಂಗಿ ಪಾಡೊಂದಿಜ್ಜಾಂಡ್ ಬೊಕ ಅಂಗಿ ಪಾಡ್ರೆ ಸುರು ಮಂತೆರ್ ದಾಯೆ ಪಂಡ ಬೊಕ ನೇಮಲ ಒಂತೆ ಕಮ್ಮಿ ಮಂತೆರ್ ಇತ್ತೆ ಉಸಾರಿಜ್ಜಂಡ್ ಬೊಕ ದಾಯೆ ಪಂಡ ಎಂಕ್ ಪನ್ಪುನಲಕ ತೂತೆ ಯಾನ್ ಅಂಚಾದ್ ಎಂಕೊಂಜಿ ಅವೊಂಜಿ ಹಿರಿಯಾಕ್ಲು ಪಾಯಿತೊಂದು ಬರೊಡು ಪನ್ಪುನಂಚಿನ ಬಾರಿ ಉಂದು ಇತ್ತುಂಡು ಇತ್ತೆ ಮಾತ ಗಾಡಿದ ವ್ಯವಸ್ಥೆ ಮಾತ ಉಂಡು ಬೊಕ ಇತ್ತೆ ಮಾತ ರೈಕುಲು ಬೊಕ ಯಾನ್ ಇತ್ತೆ ಮಸ್ತ್ ವರ್ಷೊಡು ಅತೆ ಕಡೆಸ್ವಾಲದ ಪ್ರಸಾದ ಆಂಡ್ ಬೊಕ ಯಾನ್ ಅಂಗಿ ಪಾಡುಜಿ ಅಂಗಿಲ ಕಾರ್ಗ್ ಜೋಡು ಮಾತ ಪಾಡ್ರೆ ಇಜ್ಜಿ ಅಂಚಾದ್ ಅಂಗಿ ಮಾತ ದೈವದ ಲೆಕೊ ಅಂಚ ಎಂಕ್ಲೆಗ್ ಕಡೆಸ್ವಾಲದ ಪ್ರಸಾದ ಆಂಡ ಎಂಕುಲು ಅಂಗಿ ಪಾಡ್ರೆ ಇಜ್ಜಿ ಜೋಡು ಪಾಡ್ರೆ ಇಜ್ಜಿ ಕ್ರಮಡ್ ಮಾತ. ಬೊಕ ಓಲ್ಲ ಪೋದು ಇತ್ತೆ ತಿನ್ಪುನೆಟ್ಲ ಅಂಚನೆ ಬಾರಿ ನಿಷ್ಠೆ ನೆಟ್ ಯಾನ್ ಇತ್ತೆ ಎಂಕ್ ತೀರಿನ ಮಟ್ಟ್ ಯಾನ್ ಮಲ್ತೊಂದು ಬರೊಂದುಲ್ಲೆ. ಬೊಕ ಜೋಕುಲೆಲ ಅಂಚ ಮಾತೆರ್ಲ ಪನ್ಪುನಿ ದೈವದ ಚಾಕಿರಿ ಮನ್ಪುನಂಚಿತ್ತಿನ ದಿವ್ಯಾತ್ಮ ಒಂಜಿ ಕುಲ ಕಸುಬು ಇತ್ತೆ ಎಡ್ಡೆ ಗೌರವ ಉಂಡು ಈ ನೇಮದ ಕಟ್ಟುನಕುಲು ಪೂರ ಐನ್ ಒತ್ತೊಂಡೆರ್ ಎಡ್ಡೆ ನಮುನೆದ ಗೌರವ ಉಂಡು ಎಡ್ಡೆ ಪುದರ್ಲ ಉಂಡು ನಂಕುಲ ಐಟ್ ಎಡ್ಡೆ ಫಲ ಉಂಡು ಅಂಚಾದ್ ಯಾನ್ ನೆನ್ ಅನುಭವಿಸಿದಿನಿ ನೆನ್ ಮಾತ ಕಷ್ಟೊನು ಮಾತ ಅನುಭವಿಸಿದಿನಿ ಇತ್ತೆ ಸುಖಲ ದೇವೆರ್ ಕೊರ್ತೆರ್ ಅಂಚಾದ್ ಪನ್ನಗ ಇತ್ತೆ ದಾಲ ನೇಮದ ವಿಷಯಡ್ ದಾಲ ಒಂಜಿ ನಮುನೆದ ಓಲ್ಲ ತೊಂದರೆ ಎಡ್ಡೆ ಗೌರವ ಉಂಡು ಎಡ್ಡೆ ಪುದರ್ ಉಂಡು ಮಸ್ತ್ ದಿಕ್ಕಡ್ ಎಂಕ್ ಸನ್ಮಾನ ದುಂಬು ದಾಯೆ ಪಂಡ ದುಂಬುದ ನೆಟೆ ಬಲೆ ಮಾತ ದೀಪುನಂಚ ಅಕ್ ಉಂದು ಬಲೆ ದೀಪುನಂಚಿನ ಎಂಕುಲ ಅಂಚನೆ ಮಸ್ತ್ ದಿಕ್ಕಡ್ ಮಾತ ಗೌರವ ಕೊರ್ತೆರ್ ಬಂಗಾರ್ ಕೊರ್ತೆರ್ ಮಸ್ತ್ ನಾನಾ ರೂಪದ ವಸ್ತುನ್ ಮಾತ ಪೆತ್ತ ಕಂಜಿ ಕೊರ್ತೆರ್ ಬೊಕ ಮಾತ ವಿಷಯಡ್ ಎಂಕ್ ಐಕುಲ ಒಂಜಿ ನಮುನೆದ ಎನ್ನ ಊರುದಕುಲು ಅರವುದಕುಲು ಯಾನ್ ಓಲು ಮಾತ ವಾ ವಾ ಕುಟುಂಬದ ನೇಮ ಕಟ್ಟುದೆನ ಅಕುಲು ಮಾತ ಎಂಕ್ ಗೌರವ ಮಾತ ಕೊರ್ತೆರ್. ಅಂಚಾದ್ ಉಪ್ಪುನಗ ಬೊಕ ಎನ್ನ ಎಂಕ್ ಮಾತ ಸೊತ್ತುಲು ಮಾತ ಈತ್ ಮಾತ ಕೊರ್ತೆರ್ ಅವು ಆಡಂಬರಗ್ ಯಾನ್ ದಾಲ ಮಲ್ಪಾದ್ ಪಾಡುದು ಅವು ಮಾತ ಅತ್ತ್. ಬೊಕ ಆಡಂಬರ ದೀವೊಂದು ಉಪ್ಪುಂಡ ದಾಯೆ ಪಂಡ ಕೊರ್ಪುನಂಚಿನ ಪ್ರೀತಿಡ್ ಕೊರ್ತೆರ್ ಬೊಕ ದಾಲ ಕೇಂಡುದು ಕೊರ್ತೆ ಪ್ರೀತಿಡ್ ಎಂಕಲ್ನ ಊರುದ ಒಂಜಿ ದೈವದ ಚಾಕಿರಿ ಮನ್ಪುನಾಯೆ ಎಡ್ಡೆ ಮಲ್ತುದು ಎಂಕುಲು ಈ ಕ್ಷೇತ್ರ ಎಡ್ಡೆ ಆತುಂಡು ಐತ ವಿಷಯಡ್ ನಮ ಒಂಜಿ ಗುರುತಿಸಾವೊಡು ಪಂಡುದು ಅಕುಲು ಮಾತ ಕೆಲವು ಬಂಗಾರ್ ಕೊರ್ತೆರ್ ಎಲ್ಯ ಆವಡ್ ಮಲ್ಲ ಆವಡ್ ಮಸ್ತ್ ನೆಟ್ ಬೊಳ್ಳಿದ ಕೊರ್ತೆರ್ ದಾಯೆ ಪಂಡ ನಂಕ್ ಬಂಗಾರದ ಲೆಕನೆ ಮನಸ್ಡ್ ಬೊಳ್ಳಿ ಕೊರ್ಂಡಲ ಅವು ಬಂಗಾರೆ ಇಂದ್ ಆತುಂಡು. ಅಂಚಾದ್ ಇಪ್ಪುನಗ ಮಸ್ತ್ ಎನ್ನ ಓಲೋಲು ನೇಮ ಕಟ್ಟುವೆನ ಮಸ್ತ್ ಮಾತ ಗೌರವ ಕೊರ್ತೆರ್. ಎನ್ನ ಅಜ್ಜೆರ್ಲ ಅಂಚನೆ ಬಾರಿ ನೇಮೊಡು ಪುದರ್ ಇತ್ತಿನಾರ್ ಅಜ್ಜೆರೆಗ್ ಎನ್ನ ಅಮ್ಮೆರೆಗ್ ಮಾತ ಅಮ್ಮೆರೆಗ್ ಬಲೆ ಇತ್ತುಂಡು ಅಮ್ಮೆರೆಗ್ ಮಸ್ತ್ ಬಂಗಾರ್ ಮಾತ ಆತಿಜ್ಜಾಂಡ್ ಎನ್ನ ಅಜ್ಜೆರೆಗ್ ಮಾತ ಮುರ್ಗಿ ಬಳೆ ಮಾತ ಪಾಡ್ದೆರ್ ಮುರ್ಗಿ ಬಳೆ ಮಾತ ಎನ್ನ ಅಜ್ಜೆರ್ ಬಾರಿ ಬಾರಿ ಪುದರ್ದಾರ್ ಅಂಚ ಎಂಕಲ್ನ ವಂಶನೆ ಒಂಜಿ ನಮುನೆದ ಎಂಕಲ್ನ ಹಿರಿಯೆರ್ ಪಂಡ ಒಂಜಿ ಓಲ್ಲ ಒಂಜಿ ದುಂಬುಲ ಅಂಚನೆ ಎಡ್ಡೆ ಪುದರ್ದ ಎಂಕ್ಲೆಗ್ ಒಂಜಿ ಗೌರವ ಮಾತ ಎಂಕಲ್ನ ಜಾತಿ ಗತ ಪ್ರಕಾರಲ ಇತ್ತಿನಂಚಿನ ಬೊಕ ಎಂಕ್ಲೆಗ್ ಗುರು ಪನ್ಪುನಂಚಿತ್ತಿನ ಅವ್ವೆ ಎನ್ನ ಮೈನ್ ಎನ್ನ ದೈವ ಪಂಡ ಜನನ ದೈವ. ಬೊಕ ಯಾನ್ ಕೈ ಪತ್ತುನಂಚಿತ್ತಿನ ಎಂಕ್ ಅಧಿಕಾರ ಕೊರ್ತಿನಂಚಿತ್ತಿನ ಪಂಡ ಎನ್ನ ನಾರಾಳ್ತೆ. ಬೊಕ ಮಲ್ಲ ಮಲ್ಲ ದೇವೆರ್ ಪಂಡ ಕೊಡಮಂದಾಯ ಎನ್ನ ಜಾಸ್ತಿ ನೇಮ ಕಟ್ಟೊಂದು ಉಪ್ಪುನ ಕೊಡಮಂದಾಯ ಅವು ಮಲ್ಲೆ ಉಂದು ಎಲ್ಯ ಅತ್ತಿಜಿ ಎನ್ನೊಂಜಿ ಎಂಕಲ್ನ ಕೊಪ್ಪರಿಗೆ ಒಂಜಿ ಬೊಟ್ಟು ನೀರ್ ಬರ್ತುನ ಈ ಸ್ಥಾನ ಮಾನ ಬರವುನ ಹಿರಿಯೂರುದ ಎಂಕಲ್ನ ಜನನ ದೈವನೆ ಎಂಕ್ ಕಾರಣ ಯಾನ್ ಒರ್ಪದಿಲ್ಲ ಜನನ ದೈವ ಬೊಕ ಎನ್ನ ಕೈ ಪತ್ತುನ ದೈವ ಇತ್ತಿನಲ್ಪ ಎನ್ನ ಭೂತರಾಜೆ ನಾರಾಳ್ತೆ. ಎಂಕು ಎಂಕು ಮಂಜಿ ಉന്ಜി നേമ കത്ര ഏകോ ദേപന്ദ നേമ ഇത്തേ പന്ദ ദേപന്ദ ഇത്തേ നേമ വന്പുന ചിത്ന പന്പുജി കോല വന്പേദു ദേപന്ദ കോല വന്പുന ചിത്ന എന്ന ക്രമോട്ട് എൻകൽന മിത്തിരേട്ട് കോല വന്പുന ചിത്ന ഇച്ചി തെഞ്ചി മാത ಕೆಲವು കോല കട്ന കോല കോല കൊടമന്ദ കോല ബൈജുമാതി കോല ബൊക്ക ഉപ്പല കോല വന്പേರು. ಇಂಕು ಕೋಲ ಅನ್ಕೊಂಡ ಟಿಂಕ್ ದಾಯ್ತಾನ ಅಂಚಿನ ದೈವನ್ ദേಪಂಡ ನೇಮ ದೇಪಂಡ ಜೀವ ಉಲ ಪಂಡ I ಇಂಚಿನೇ ಕಟ್ರ ಬಡು ಓಡೆ ತೇದಿ ನಮ್ಮ ಅಮ್ಮೆ ಓಡೆ ತೇದಿ ಕೇಂದ್ರ ನೇಮ ಕಟ್ರ ಪೋತೇರು. ಅವು ಇಂಚಿನ ನೇಮನೇ ಅವಡು ಅವುಂಡ ಹಿರಿಯ ಏನೇ ಅವಡು ಇಂಚ ಅವು ಕುಲೇನೆ ಒಡಂಡ ಅಟ್ ನೇಮ ಕಟ್ರ ಪೋತೇರು. ಏರಟ ಒಂಜಿ ನಮ್ಮನೆದೊಂಜಿ ಉದಾಹರಣೆ ಇಚ್ಚಿನ ಒಂಜಿ ಮುಕ್ಕಾಲು ದಿನ ಅಕಲು ಪೋನದಲ್ಲ ದೂರ ಹೋಗ್ತೀರಿ ಆರು ನೇಮ ಹೋಗ್ತೀರಿ ದೀಪ ಕೋಲ ಹೋಗ್ತಿರೋದು ಎಲ್ಲ ಮಲ್ಪುಜೆ. ಅಂಚ ಅದು ಒಂಜಿ ಗಡಿ ಬತ್ತನ ಒಂಜಿ ಓಲೊಂಜಿ ನಮೂನೆದ ಲೆತ್ತದು ಅರೆಜಿ ಸ್ಥಾನಮಾನ ಓಡಿ ಹೋಗ್ತಿರೋದ್ರಿಂದ ನೇಮ ಹೋಗ್ತಿರೋದೇ ಪನ್ಪುನ ಇಂಚಿನಾಡು ನೇಮ ಹೋಗ್ತಿರೋದು. ಅಂಚ ಪನಗ ನೇಮ ಹೋಗ್ತಿರು ಪಂಡ ದಾಯೆ ಪಂಡ ಒಂಜಿ ಒಂಜಿ ಗುತ್ತದಾಗಲೇನು ಲೆಪ್ಪೆರ್. ಅಂಚ ಅದಕ್ಕೆ ಇಂಚಿನ ನೇಮ ಅಂಚಿನ ಕೋಲ ಪನ್ಪುನಂಚಿತ್ತಿನ ನಿಜವಾದ ಎನ್ನೊಂಜಿ ತಿಳುವಳಿಕೆ ಎನ್ನ ಬುದ್ಧಿ ತೆರಿನೆಂದೊಕ ಇಂಚಿ ಪೂರ ಮಾತ ಕೋಲ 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 ಚಿಕ್ಕಲ ಅಂತ ಬಡೆಕೆ ಯಾನಂಚಿ ಪನ್ಪುನ ಪಂಡ ಕೋಲ ಪನ್ಪುನಂಚಿತ್ತಿನ ಐನ ಪಾತೆರನು ನಮ ಕಮ್ಮಿ ಮಲ್ಪೊಡು ದಾಯೆ ಪಂಡ ನೇಮ ಅಂದ್ ಪಂಡ ನಮಕ್ ದಾಲ ಒಂಜಿ ಇಂದಿಜ್ಜಿ ದಾಲ ಇತ್ತೆ ದಾಲ ಒಂಜಿ ನಮ್ಮ ಒಂಜಿ ನೇಮ ಪಂಡ ನೇಮ ಪನ್ಪುನಂಚಿನ ಓಲ್ಲ ಒಂಜಿ ನೇಮಂದೆ ಪನ್ಪುನತ್ತಂದೆ ಅವು ಇಂಚಿನ ದೈವನೇ ಆವಡ್ ಪಂಡ ಒಂಜಿ ಹಿರಿಯ ನೇಮನ ಹಿರಿಯ ನೇಮನೇ ಕಟ್ರೆ ಅಂಚಾದ್ ನಾ ಕೋಲ ಪನ್ಪುನಂಚಿತ್ತಿನಂಚಿನ ನಮೂನೆತ ಎಂಕ್ ಆತೊಂಜಿ ನಮೂನೆದ ಸಮಾಧಾನ ಎನ್ನ ಮನಸ್ಸು ನಂಬುನ ಸಮಾಧಾನ. ನೇಮ ಅಂದ್ ಪಂಡ ಇಟ್ಟು ದಾಯ್ತಾವು ನೇಮ ಇತ್ತೆ ಎರೆ ಕಟ್ಟ ನೇಮ ನೇಮ ಅಂದ್ ಪಂಡ ಇಟ್ಟುಗ್ ಕೋಲ ಪನ್ಪುನಂಚಿನ ದಾಯ್ತ ಇಪ್ಪುಜಿ ಗೊತ್ತಾಪುಜಿ ಎಂಕ್. ರಡ್ಡ್ಲ ಒಂಜಿ ದಾಯೆ ನೇಮ ಒಂಜಿ ಕೋಲ ಒಂಜಿ ಅತ್ತಂಡ ನರ್ತನ ಸೇವೆ ಪಂಡ ಮಾತಲ ಒಂಜಿ ಆಂಡಲ ನಮ ನೇಮ ಅಂತೆ ಪಂಡ ಎಡ್ಡೆ ಆಪುಂಡು ಎನ್ನಂಜಿ ಮನಸ್ಸುದಂಚಿ ನಮೂನೆದ ಉಂತು. ಅಂಚಾದ್ ಪಂಡ ಎನ್ನಡ ಕೇನುವೆರ್ ಕೆಲವು ಇನಿ ಕಾಲೇಜ್ ದಾನೆ ಏತ್ ದಿಸ ಕಾಲೇಜ್ ಯಾನ್ ಇಂಚಿನ ಎಡ್ಡೆ ತಳಿಗೆ ಬೊಳ್ಳಿ ನೇಮ ಆಂಡ ಕೈ ದಾಂಡ ಅಂದ್ ಕೇಂಡೆರ್ ಸಮಾಧಾನ ಆವೊಡು ಅತ್ತಂಡ ನೇಮ ಇನಿ ಇಜ್ಜಾಂದಿನ ಒಂಜಿ ಸಮಾಧಾನ ಆಪುಂಡು. ಅಂಚಾದ್ ಪುನಗ ಎನ್ನಂಜಿ ಅಭಿಪ್ರಾಯ ಅಂಚ ಒಂಜಿ ಬೊಕ ರಡ್ಡನೇದ ಇಕ್ಕಲಂಜಿ ಎನ್ನಂಜಿ ಕ್ರಮ ಬೊಲ್ಪು ಲಕ್ಕುದು ಇರ್ನ ಇತ್ತೆ ದೇವೆರ್ಗ್ ಸರಿಯಾದ್ ಮುಲ್ಪ ನಡಪೊಡಾಪುಂಡು ದೇವೆರ್ ಸರಿಯಾದ್ ಮಿತ್ತೆ ದೇವೆರ್ ಚಾಕಿರಿನ್ ಸೇವೆನ್ ಮಾತ ಇತ್ತಿನೆಡ್ದಾವರ ಒಂಜಿ ಧರ್ಮರಸಿ ಧರ್ಮದರ್ಶನ ಉಪ್ಪುನಂಚಿನ ವಿಷಯಡ್ ಮುಲ್ಪ ಆಯನ ನಿತ್ಯ ಮಾತ ಉಪ್ಪೊಡು. ಬೊಕ ನೇಮದಡೆ ಪೋಪುನಂಚಿನ ಕ್ರಮ ಪಂಡ ಇನಿತ ಒಂಜಿ ನೇಮ ಒವ್ವೆ ಒಂಜಿ ನೇಮ ಉಪ್ಪಡ್ ಅವು ಕೊಡಮಂದಾಯ ಉಪ್ಪಡ್ ಎಂಕಲ್ನ ಒವು ಒಂಜಿ ಜನನ ದೇವಗ್ ನೇಮ ಆಪುಂಡ ದುಂಬುದಕುಲು ಪೂರ ಒಂಜಿ ತಿಂಗೊಲುದ ಒಂಜಿ ನಮೂನೆದ ವ್ರತ. ಒಂಜಿ ತಿಂಗೊಲುದ ಪಂಡ ಆಯೆ ಇಲ್ಲದೋಲಯಿ ಜೆಪ್ಪರೆ ಇಜ್ಜಿ ಇಲ್ಲದೋಲಯಿ ಪಿದಯಿಡ್ದ್ ಜೆಪ್ಪುಡು ಅವ್ಲು ಬಜ್ಜಿ ಮಡಲ್ ಇತ್ತಿನ ಜನನ ದೇವದ ದುಂಬುದಕುಲು ಉಂಡು. ಅಯೆ ಜನನ ಒಂಜಿ ತಿಂಗೊಲ್ಡು ಜನನ ದೇವರಕ್ನೆ ಒಂಜಿ ತಿಂಗೊಲ್ಡು ಅವು ದಾಯೆ ಪಂಡ ಪಡಿಯರಿ ಬತ್ತವು ಒಂಜಿ ತಿಂಗೊಲು ದುಂಬೆ ಪೋದು ಜನನ ದೇವು ಪಡಿಯರಿ ಬತ್ತವು ಪಾಲೆ ಪಡಿಯರಿ ಪತ್ತುನಂಚಿನ ಕ್ರಮ. ಪಾಲೆ ಪಡಿಯರಿ ಪನ್ಪುನಂಚಿತ್ತಿನ ದಾಯೆ ಪಂಡ ಅವು ಒಂಜಿ ತುಂಡು ಪಾಲೆಲ ಅವ್ಲು ನೆಲಕ್ ಬೂರುಜಿ ಅವೇ ಪಾ ನಿನ್ನೆ ಆ ಮುಡಿಕ್ ದೀಪುನಂಚಿನ ಕ್ರಮ ಇಜ್ಜಿಂಡ ನಾಲಾಯಿಗ್ ದೀಪುನಂಚಿನ ನಾಲಾಯಿ ಮಾತ ಮಲ್ಪುನು ಐಕ್ ಮಲ್ಪುನಂಚಿನ ಕ್ರಮ ಸುರೂತ ಪಾಲೆನ್ ಇತ್ತೆಲ ಅಂಚನೆ ಕ್ರಮ. ಆಂಡ ಬೊಲ್ಪುಗು ಲಕ್ಕುದು ಆನಿ ಆಯೆ ತರೆ ಕಮಿ ಕಮಿಯೆರ್ ಆತನೇಟ ಮುಟ್ಟ ಒವ್ವಾಯಿ ಮೀಯಂಡಲ ಆನಿ ಚೌಲ್ನೀರ್ ದೀವೊಡು ದಾಯೆ ಪಂಡ ಎಂಕಲ್ನ ಜನನ ದೈವದ ಎನ್ನ ಇತ್ತೆ ಮಲ್ಪುನಂಚ ಆಯೆ ಬೊಲ್ಪುಗು ಚೌಲ್ನೀರೇ ಮೀಯೊಡು ಚೌಲ್ನೀರೇ ಮೀದ್ ಎಂಕ್ಲೆ ದಾಯೆ ಪಂಡ ನಂದ ಪಾಡೊಡು ನಂದ ಪಾಡ್ದ್ ಬೊಕ್ಕ ಆಯೆ ಇಲ್ಲಲ್ ಇಂಚಿನ ಇತ್ತಿನ ತಿನೊಡು ಬೊಲ್ಪುಗು. ಬೊಕ್ಕ ಮಧ್ಯಾಹ್ನ ಒಂಜೇ ಉನ್ಪುನ ಒಂಜಿ ವನಸ್ ಮಲ್ಪುನಂಚಿನ ಕ್ರಮ ಒಂಜೇ ವನಸ್ ಅವು ಒಲ್ಪ ಪಾಲೆ ನೀರ್ಡ್ ಪಾಡ್ದ್ ಪಾಲೆದ ಬೇಲೆ ಮಾತ ಮನ್ಪುನಗ ಪ್ರತಿಯೊಂಜಿ ಇಲ್ಲಡೆಗ್ಲ ದುಂಬುದ ಪಂಡ ಒಂಜಿ ಇಲ್ಲ್ ಒಂಜಿ ಸೇರು ಬಾರ್ ಪತ್ತ್ ಒಕ್ಕೆಲ್ ಒರ ಒರ ಪತ್ತ್ ಒಕ್ಕೆಲ್ ಒಂಜಿ ಸೇರು ಬಾರ್ದ ಲೆಕ್ಕ ಕೊರ್ಪೆರ್ ಬೊಕ್ಕ ಪಾಲೆ ಬಡಿ ಪತ್ತುನಗ ಪ್ರತಿ ಒಂಜಿ ಸಾಮಾನ್ ಮಾತ ದೀಯೊಡು ಐಕ್ ವಸ್ತು ಎಂಚಿನ ಕಜಿಪುದ ಸಾಮಾನ್ ತರಕಾರಿ ಬೊಕ್ಕ ಎಂಚಿನ ಮುಂಚಿ ಮಂಜ ಪ್ರತಿ ಒಂಜಿ ಸೊತ್ತುಲ ದೀದ್ ಎಣ್ಣೆ ಆಯೆ ಒಂಜಿ ತಿಂಗೊಲು ಬೋಡುತ್ತಿನಂಚಿನ ಸೊತ್ತು ಮಾತ ದೀದ್ ಚಾವಡಿದಲ್ಪ ಪಡೆಯೆರ್ ದುಂಬುದ ಅವು ಕಡೆಸ್ವರಲ ಅಂಚನೆ ಎಂಕಲ್ನ ಬೊಕ್ಕ ಇತ್ತೆ ಎಲ್ಯೆರುಡ್ಲ ಎಂಕ್ಲೆಗ್ ಅವೇ ಕ್ರಮ ಇತ್ತೆ ಇತ್ತೆ ಸಮಿತಿ ಗುತ್ತುದಕುಲು ಮಾತ ಇತ್ತೆ ಸಮಿತಿ ಮಾತ ಸಮಿತಿದಕುಲ್ಲ ಎಲ್ಯದ ಜನನ್ ಬಾರಿ ಒಂಜಿ ಕ್ರಮೊಟು ಎಂಕಲ್ನ ಎಲ್ಯದ ಎಂಕಲ್ನ ಇಷ್ಟ ಮೂರ್ತಿ ದೇವಸ್ಥಾನದ ಸಮಿತಿದಕುಲು ಆಡಳಿತದಕುಲು ಉಲ್ಲೆರ್ ಅಕುಲು ಕ್ರಮವಾದ್ ಒಂಜಿ ತೂರ್ರೆ ತಪ್ಪಂದಿಲಕ ಐಕ್ ಮೂರ್ತನಂಚಿನ ಒಂಜಿ ತಿಂಗೊಲು ಅತ್ ಎಂಚಿನ ಬುಡ್ಂಡ ಕಮ್ಮಿ ಆವೊಂದು ಮಾತ ವಿಷಯಲ ಇತ್ತೆಲ ಮಲ್ತೊಂದುಲ್ಲೆರ್. ಆ ದುಂಬುಲ ಅಂಚೆ ದುಂಬು ದಾಯೆ ಪಂಡ ಇಲ್ಲಡೆ ಪೋದು ಪೋದು ಕೊಂಡು ಬರ್ಪುನ ಇತ್ತೆ ಇಲ್ಲಡೆ ಎಂಕ್ ಪಾಲೆ ಮಾತ ಇಲ್ಲಡೆ ಕೊನೊತೆರ್ ಬೊಕ್ಕ ಅಲ್ಪ ಮೂರ್ತ ಸುತ್ತುನು ಮಾತ ಎಂಕ್ಲೆಗ್ ಕೊರ್ಪೆರ್. ಎಂಕುಲು ಜನಂದೆದ ಚಾಕಿರಿ ಪಂಡ ಎಂಕುಲು ಸಂಬಳ ಕೊರೊಚಿ ಎಂಕ್ಲೆಗ್ ಪಂಡ ದುಂಬು ಉಂಬೊಲಿ ಇತ್ತ್ಂಡ್ ಎಂಕ್ಲೆಗ್ ಸಂಬಳ ಇಜ್ಜಿ ಬೊಕ ಬೆಗರ್ ಸಂಬಳ ಪಂದ್ ಕೊರ್ಪೆರ್ ದುಂಬು ಬಾರಿ ದುಂಬು ದುಂಬು ಒಂಜಿ ಮುಕ್ಕಾಲ್ ರಡ್ಡ್ ಮುಕ್ಕಾಲ್ ಐರ್ದ್ ಬೊಕ ಒಂಜಿ ರಡ್ಡ್ ಇಂಚ ಇತ್ತ್ಂಡ್. ಐರ್ದ್ ಬೊಕ ಎನ್ನ ಅಮ್ಮೆರ್ನ ಕಾಲೊಗು ಆನಗ ನೂದು ರೂಪಾಯಿ ಐವ ರೂಪಾಯಿ ಐವ ರೂಪಾಯಿ ಇತ್ತ್ಂಡ್ಗೆ. ಆತೆ ಇತ್ತೆ ಸಂಬಳ ಎಂಕಲ್ನ ಸಂಬಳ ಇಜ್ಜಿ ಅವು ಎಂಕ್ಲೆ ದಾಯೆ ಪಂಡ ದುಂಬುಡು ಎಂಕ್ಲೆ ಜೋಕುಲು ಇಜ್ಜಂದಿನೆಟ್ ಪರಕೆಡೆ ಪುಟ್ಟುದಿನಂಚಿನ ವಂಶ ಪನ್ಪೆರ್ ಎಂಕ್ಲೆ ಎಂಕ್ಲೆ ಸ್ವಂತ ಐಟ್ ದೈವದ ಚಾಕಿರಿ ಎಂಕುಲು ಮನ್ಪರೆ ಇತ್ತಿನಕುಲು. ಬೊಕ ಐಟ್ ಬೊಕ ನೇಮಗ್ ಇತ್ತೆ ಪೋಪುನಂಚಿತ್ತಿನ ಕ್ರಮ ಉಪ್ಪುಂಡು ಅಕಲ್ನಕಲ್ನ ಕ್ರಮ ಬೇತೆ ಬೇತೆ ಇಪ್ಪು. ಎನ್ನ ಕ್ರಮ ಎಂಚಿನ ಪಂಡ ಇನಿತ ಒಂಜಿ ಕೊಡಮಂದಾಯ ನೇಮ ಇತ್ತ್ಂಡ ಬೊಲ್ಪುಗು ಲಕ್ಕ್ ದ್ ತರೆಕ್ ಮೈಕ್ ಮೀದ್ ನಿತ್ಯ ಕರ್ಮ ಮಾತ ಮಲ್ತ್ ದ್ ಐರ್ದ್ ಬೊಕ ಮದ್ಯಾನ ಮಾತ ವನಸ್ ಆದ್ ಪೋಪುನಂಚ ಕ್ರಮ. ಅಡೆಗ್ ನೇಮದಡೆ ಪೋಯಿನೆರ್ದ್ ಬೊಕ ಬಾಕಿ ಇತ್ತೆ ಮಾತ ದಾಯೆ ಪಂಡ ಒಂಜಿ ಒಂಜಿ ಕ್ಷೇತ್ರ ಸಂಬಂಧ ಇತ್ತಿನೆರ್ದಾವರ ವಾ ಜಾತಿದಕುಲು ವಾ ನೆತ್ತಕುಲು ಏತ್ ಮನೆತನದಕುಲು ಒಂಜಿ ಗೌರವ ಕೊರ್ಪೆರ್ ಎಡ್ಡೆ ಗೌರವ ದೇಜಪ್ಪ ಪೋಯಿಲೆಕನೆ ಕುಲ್ದು ಕುರ್ಸು ಕೊರ್ದು. ಆಂಡ ನೇಮದಡೆ ಪೋನಗ ಅಕುಲು ಗೌರವ ಕೊರ್ಪುನ ಸರಿ ಆಂಡ ಯಾನ್ ಐನ್ ಸ್ವೀಕಾರ ಮನ್ಪುನ ಸರಿ ಆಂಡ ಯಾನ್ ನೇಮದಡೆ ಪೋನಗ ದಾಯೆ ಪಂಡ ಯಾನ್ ನೇಮದ ಕ್ರಮಟ್ ಯಾನ್ ಪೋಪುನ. ಯಾನ್ ಬಾಕಿದ ವಿಷಯ ಬೇತೆ ನೇಮದಡೆ ಪೋನಗ ಎಂಕ್ ಪೋಯಿನೆಗ್ ಯಾನ್ ಓಲ್ಲ ಕುರ್ಸುಡ್ಲ ಕುಲ್ಲುದೆ ದಾಯೆ ಪಂಡ ಇತ್ತೆ ಮಾತ ಕಾರ್ ಗಂಟ್ ಬೇನೆ ಕುರ್ಸುಡು ಕುಲ್ಲು ಕುಲ್ಲುನು ಅಂಚಾದ್ ಉಪ್ಪುನಗ ದಾಯೆ ಪಂಡ ನೆಲಟೆ ಕುಲ್ಲುನು ನೆಲಟ್ ಪಂಡ ಪಜೆ ಕೊರ್ಪೆರ್ ಬೊಳ್ಳೆರ್ ಪಜೆ ಕೊರ್ಪೆರ್. ದುಂಬುದ ಕ್ರಮಟ್ ದಾಯೆ ಪಂಡ ಒಳಿತ ಪಜೆ ದುಂಬು ಎಂಚಿನ ಪಂಡ ಒಳಿತ ಪಜೆನೆ ಕಟ್ಟುನಾಯೆ ಕೊರ್ಪುನ ಕ್ರಮ ಒಳಿತ ಪಜೆಟೆ ಕುಲ್ಲೊಡಾಯೆ ಉಂದು ಕ್ರಮ. ಬೊಕ್ಕ ದುಂಬು ಬೈಲೆಕನೆ ದಾಯೆ ಪಂಡ ದುಂಬುದ ನೆಟ್ ಎನ್ನ ಬುದ್ಧಿಡ್ ಒಳಿತ ಪಜೆ ಬೊಕ ತಟ್ಟಿ ದುಂಬು ಎಂಕ್ಲೆಗ್ ಪಂಡ ಪಜ್ಜಿ ಮಡಲ್ ಅವ್ಲು ಉಣುಗುದ ಮಡಲ್ ಅತ್ತ್ ತಟ್ಟಿ ಪಂಡ ಉಂಗುನ ಮಡಲ್ ಲ ಆಪುಜಿ ಲೆಕ ಅವು ತಟ್ಟಿ ದಾಯೆ ಪಂಡ ದುಂಬು ತಟ್ಟಿ ತಟ್ಟಿಡ್ ಕುಲ್ಲುನಂಚ ಪಜ್ಜಿ ಪಜ್ಜಿ ಮಡಲ್ ಪಂದ್ ಲೆಕ್ಕ ಐಟ್ ಕುಲ್ಲುನಂಚಿನ ಕ್ರಮ. ಇತ್ತೆ ದಾಯೆ ಪಂಡ ಪೋಯಿಲೆಕನೆ ಪಜೆ ಕೊರ್ಪೆರ್ ಪಜೆಟ್ ಯಾನ್ ಕುಲ್ಲುನ ಬೊಕ ಬಣ್ಣ ಪಾಡುನ ಅಂಚನೆ ನೆಲಟ್ ಕುಲ್ಲುದು ಯಾನ್ ಬಣ್ಣ ಪಾಡುನಂಚಿನ ಕ್ರಮ. ಬಣ್ಣ ಪಾಡುನಂಚಿನ ಎನ್ನ ದುಂಬುದ ಕ್ರಮಟ್ ಎನ್ನ ಬಣ್ಣಲ ಪಾಡುನು. ಪ್ರತಿ ಒಂಜಿ ತುತ್ತೈತ ಎನ್ನ ಬಣ್ಣ ಮಾತ ದುಂಬು ಎನ್ನ ಅಮ್ಮೆರ್ ಇತ್ತೆ ಮಂತೆರ್ ಅವೆನೆ ಯಾನ್ ಇತ್ತೆಲ ಐನ್ ಪಾಲಿತೊಂದು ಉಲ್ಲೆ ಯಾನ್. ಎಂಕ್ ಎಂಕ್ ಒಂಜಿ ಸಮಾಧಾನ ಬಾಕಿದಕ್ಲೆಗ್ ಎಂಚಿನ ಬಣ್ಣ ಎನ್ನ ರೂಪದ ತೂನಕ್ಲೆಗ್ ಒಂಜಿ ಪೊರ್ಲು ಆಯಿಜುಂಡ ಎನ್ನ ಮನಸ್ ಎನ್ನ ದುಂಬುದಕ್ಲ್ನ ಒಂಜಿ ಬಣ್ಣನೆ ದೈವಗ್ ಪೊರ್ಲು ಪನ್ಪುನಂಚ ಕೇಪುಲ್ದ ಪೂಲ ಅಂಚನೆ ಯಾನ್ ಕೇಪುಲ್ದ ಪೂ ಇಜ್ಜಂದೆ ಇತ್ತೆ ಪಂಡ ಕೇಪುಲ್ದ ಪೂ ಪಂಡ ಇತ್ತೆ ಕಸಿತ ಮಾತ ಉಂಡು. ಶಾಸ್ತ್ರಡ್ ಎಂಕಲ್ನ ಅಮ್ಮ ಒರ್ತಿ ಇತ್ತೆರ್ ಎನ್ನ ಅಪ್ಪೆ ಆರ್ ದಿನ ನಿಚ್ಚಲ ಕೇಪುಲ್ದ ಪೂ ಪಿಜಿದ್ ಕೊನೊದಿತ್ತೆರ್ ಗುಡ್ಡೆಗ್ ಎಲ್ಲೆ ನೇಮ ಇನಿ ನೇಮ ಇತ್ತ್ಂಡ ಬೊಲ್ಪುಗು ಪಿದಾಡ್ದ್ ಪೋದಾಂಡ್ ಮದ್ಯಾನ ಕೊಂಡೊಪೆರ್ ಐನ್ ಕಟ್ಟುದು ಮಾತ ಕೊರ್ಪೆರ್ ಕೈಕುಲ ತರೆಕುಲ ಉಂದು ಕೇಪುಲ್ದ ಪೂ ಈತನೇಟಲ ಯಾನ್ ತರೆಕುಲ ಕೈಕುಲ ಯಾನ್ ಈತನೇಟಲ ಕೇಪುಲ್ದ ಪೂನೆ ಉಪಯೋಗ ಮಲ್ತೊಂದುಲ್ಲೆ. ಬೊಕ ಡ್ರೆಸ್ ಮಾತ ಪಾಡುನಂಚಿನ ಡ್ರೆಸ್ ಪಾಡುನಂಚಿನ ಇತ್ತೆ ದಾಯೆ ಪಂಡ ದುಂಬುದಂಚಿನ ಡ್ರೆಸ್ ಪಂಡ ಕಟ್ಟುನೈನ್ ಪೊರ್ಲು ಆವೊಡು ಅಪಗ ಪೊಲ್ಲುನಕುಲು ಮಾತ ಎಡ್ಡೆ ಪೊಲ್ಲುನಕುಲು ಇಜ್ಜಾಂಡ್ ಅಕ್ಲೆಗ್ ದುಂಬುದ ಕ್ರಮತ ಐಕ್ ಮಾತ ದೀದ್ ನೆರಿ ಅದು ಇತ್ತೆ ಮಾತ ಪೊಲ್ಲುನಕುಲು ಕೆಂಪುದನೆ ಅಂಗೀಕಾರ ಮಾತ ಕೆಂಪುದನೆ ಐನ್ ಪೊರ್ಲು ಮಲ್ಪುನ ಒಲ್ಲ ದೈವನ್ ಮಾತ ಒಂಜಿ ಪೊರ್ಲು ಮಲ್ಪುನ ಪೂರ ಡ್ರೆಸ್ ಆಂಡ ಕೆಂಪುದ ಡ್ರೆಸ್ ಬೇತೆ ಬೇತೆ ಉಂದು ಅತ್ ಪೊರ್ಲು ಮಲ್ಪುನ ಬೊಕ ಬಣ್ಣಲ ಅಂಚನೆ ಇತ್ತೆ ಅಕುಲು ಬೋಡಾಯಿನಂಚಿನ ಬಣ್ಣ ಮಾತ ಪಾಡುವೆರ್ ಎನ್ನ ಎನ್ನೊಂಜಿ ಕ್ರಮ ಎನ್ನೊಂಜಿ ಬಣ್ಣ ಎನ್ನದ ಎನ್ನ ಕ್ರಮಟ್ ಯಾನ್ ಪಾಡುನ ನೇಮದಲ್ ಕೊಂದು ಪೋಪಿನಂಚಿನ ಕ್ರಮ ಬೊಕ ಗಗ್ಗರ ಆಡವುನಂಚಿನ ಕ್ರಮ ಪೂರ ಎನ್ನ ಉಂದು ಮಾತ್ರ ಬೊಕ ಬಾಕಿದ ಐನ್ ಎಂಕ್ ಬಾಕಿದ ಇತ್ತೆ ಗೊತ್ತುಲ ಇಜ್ಜಿ ಎಂಕ್ ಮಾತ್ರ ಎಂಕ್ ಬರವುಲ ಇಜ್ಜಿ ಅಂಚ ಮನ್ಪರೆಲ ಇಜ್ಜಿ ಬೊಕ ಲೆಪ್ಪುನಂಚಿನ ಅಂಚನೆ ಒಂಜಿ ಲೆಪ್ಪುನಂಚಿನ ಕ್ರಮ ಉಂಡು ಒಟ್ಟಾರೆ ಲೆಪ್ಪರೆಲ ಇಜ್ಜಿ ಲೆತ್ತುದಾದ್ ಇಂಚ ಇಂಚನೆ ಒಂಜಿ ನುಡಿಕಟ್ಟ್ ಮನ್ಪೊಡು ಇಂಚ ಇಂಚನೆ ಈತ್ ಪೊರ್ತು ಇಂಚಿನ ಲೆಪ್ಪೊಡು ಆತ್ ಆಯಿನೆರ್ದ್ ಬೊಕ ಇಂಚಿನ ಲೆಪ್ಪೊಡು ಪನ್ಪುನಂಚಿನ ಕ್ರಮ ಉಂಡು. ಐಕ್ ಆತ್ ಆತ್ ಆಯನನೆಟ್ ಬೋಡೆ ಅವು ಐಡ್ದ್ ಬೊಕ ದೈವಗ್ ಯಾನ್ ಕೊರಿ ಪ್ರಕಾರ ಪಾತೆರ ಪೋಪುಂಡು. ಬೊಕ ಸುರುಟು ಲೆಪ್ಪುನಂಚಿತ್ತಿನ ಕ್ರಮ ದಾಯೆ ಪಂಡ ಏರೆನ್ ಲೆಪ್ಪೊಡು ಆ ಊರುಗು ಸಂಬಂಧ ಏರೆನ್ ಲೆಪ್ಪೊಡು ಅಕಲ್ನ್ ಲೆತ್ತುದು ಕೇನುನಂಚಿನ ಕ್ರಮ ಮಾತ ಉಂಡು ಅವೆನೆ ಕೇನೊಡು ಐಡ್ದ್ ಬೊಕ ಬೇತೆ ಹೆಚ್ಚಿನ ಐನೆ ಕೇನೊಡು ಐಡ್ದ್ ಬೊಕ ವಿಚಾರ ದೈವ ಯಾನ್ ಪ್ರಕಾರ ಇಂಚ ಇಂಚ ಆ ಪ್ರಕಾರ ನುಡಿಕಟ್ಟ್ ಮನ್ಪುನಂಚಿನ ಕ್ರಮ. ಬೊಕ ನೇಮದಲ್ಪ ಎಂಕ್ಲೆಗ್ ಎಣ್ಣೆ ಕೂಲಿ ಪಡಿಯಾರಿ ಎಣ್ಣೆ ಪಡಿಯಾರಿ ಬತ್ತುದು ಎಣ್ಣೆ ಸುರುಟು ಪಡಿಯಾರಿ ಬತ್ತುದು ಪಡಿಯಾರಿ ಬತ್ತುದು ಅಲ್ಪ ಒಂಜಿ ನಮೂನೆದ ಎಂಕುಲು ಪನರ ಉಂಡು ಪಡಿಯಾರಿ ಬತ್ತುದು ಖಾಲಿ ಪಡಿಯಾರಿ ಬತ್ತುದು ಕೇನುದು ಪಡಿಯಾರಿ ಬತ್ತುದು ಬರ್ಪುನತ ಪಡಿಯಾರಿ ಬತ್ತುದು ಐತ ಕಟ್ಲೆ ಪನರ ಐಟ್ ಮಾತ ಅಲ್ಪ ಏತನೇಟ ಪನೊಡು ಪಂಡ ದಾಯೆ ಪಂಡ ಪಡಿಯಾರಿ ಮುಟ ಪನೊಡು ಪಂಡುದು ಅರಿವಾರದ್. ದೆತೊಂದು ಬರ್ಪ. ಐಟ್ ಬೊಕ ಎಣ್ಣೆ ಬೂಲ್ಯ, ಎಣ್ಣೆ ಬೂಲ್ಯ ಒತ್ತಾಯಡ್ ಬೊಕ ಪೂ ಅಡಿಕ್ ಕಡೆ ಪಂಡ ಪತೊಂದೆ ಪೂಜುನಂಚ ಎನ್ನ ಕ್ರಮ. ಪತೊಂದೆ ಪೂಜಾರಿ ನೆಲಟ್ ದೀಯೆರೆ ನೆಲಟ್ ಆಯನನೆ ಮುಂಡಾಸ್ ದೆತುದು ದೀದ್ ಐಟ್ ಎಣ್ಣೆ ಪೂಜಿ. ಎಣ್ಣೆ ಪೂಜಿದಾಯಿನೆರ್ದ್ ಬೊಕ ಮೀಯೊಂದು ಬರೊಡು. ಮೀಯೊಂದು ಬತ್ತುದು ಆಯಿನೆರ್ದ್ ಬೊಕ ಎಂಕುಲು ಪನ್ಪುನಂಚಿನ ದಾಯೆ ಪಂಡ ಬೀರ ಪನ್ಪುನ ದಾಯೆ ಪಂಡ ಎಂಕಲ್ನ ನೆಟ್ ನೇಮ ಕಟ್ಟುಂಡ ಐಕ್ ತೆಂಬರೆ ಬಗ್ಗೆಲ್ ಪಾಡ್ದ್ ಬೀರ ಪನ್ಪುನ ಉಂಡು. ಬೀರ ಪಂದ್ ಬೀರ ಬೀರ ಪನೊಡುಂದಾಂಡ ಅಲ್ಪ ಸುತ್ತಿಗೆ ದೀವೊಡು. ಸುತ್ತಿಗೆ ದೀದ್ ಬೀರ ಪಂದ್ ಬೀರ ಪಂದ್ ಆಯಿನೆರ್ದ್ ಬೊಕ ಬೀರ ಪಂಡುದು ಒವು ಸುರುಟು ನೇಮ ಲೆಕ್ಕೆಸಿರಿ, ಲೆಕ್ಕೆಸಿರಿನ ಬೀರನೆ ಪಂದ್ ಆಂಜೊವುನ ಲೆಕ್ಕೆಸಿರಿನ ಬೀರ ಪಂದ್ ಬತ್ತುಂಡ ಐಡ್ದ್ ಬೊಕ ಅಲ್ಪ ಕೇಂದ್ರ ಯಾನ್ ಐದಿನ ಇಂಚಿನ ದೈವಗ್ ಲೆಕ್ಕೆಸಿರಿ ಲೆಕ್ಕೆಸಿರಿ ಕೊಡಮಂದಾಯ ಕೊಡಮಂದಾಯಗ್ ಯಾನ್ ಐತಾಬೆ ಅಂದ್ ಕೇನ್ನ ಎಂಕಲ್ನ ಮುಲ್ಪ. ಕೆಲವು ದಿಕ್ಕುಡು ಅನ್ಯರ ಬುಲೆ ಪತ್ತುನಂಚಿನ ಕ್ರಮ ಉಂಡು. ಅನ್ಯರ ಬುಲೆ ಪಂಡ ಯಾನ್ ಐತಾಪೆ ಅಂದ್ ಅವ್ಲು ಮಾತ ಮಾತೆರ್ಲ ಕೇನರೆ ಅನ್ಯರ ಬುಲೆ ಪಂದ್. ಅನ್ಯರ ಬುಲೆ ಪತ್ತುಂಡ ಕೇಂಡುದಾದ್ ಐತಾಬೆ ಅಂದ್ ಐತಾಬೆ ಅಂದೆ. ಅಪಗ ಐಕ್ ದುಂಬು ಕೆಲವು ದಿಕ್ಕುಡು ದಾಯೆ ಪಂಡ ಎಂಕಲ್ನ ಊರುಡು ಎನ್ನ ಕುಟುಂಬ ಕೆಲವು ದಿಕ್ಕುಡು ಉಂಡು ಲೆಪ್ಪರೆ ಅವು ಇತ್ತೆ ಲೆಪ್ಪರೆ ಪಂಡ ಬೀರ ಪಂಡುದು ಬೊಕ ಬೀರ ಪತ್ತಿನೆರ್ದ್ ಬೊಕ ಕುಡ ಲೆಪ್ಪುವೆರ್ ಗುತ್ತುದಾರ್ ಐಕ್ ಸಂಬಂಧ ಪಟ್ಟಿನ ಗುರ್ಕಾರೆ ಲೆಪ್ಪುವೆರ್. ಅಂಚಾದ್ ಉಪ್ಪುನಗ ಎಂಕ್ ಹಿರಿಯಕ್ಲ್ನ ಪುದರ್ ಲೆಪ್ಪುವೆರ್ ಎನ್ನ ಅಜ್ಜೆರ್ನ ಪುದರ್ ಪಂಡ ಲೆಪ್ಪುನ ಪರಕಂತು ಮಾಗಣೆ ಅರ್ದಲ ಪನ್ಪೆರ್. ಬೊಕ ಗ್ರಾಮಂಡ ಪರಕಂತು ಗ್ರಾಮದಿಕ್ಕುನು ಅರ್ದಲ ಬರ್ಪೆರ್ ಯಾನ್ ಪನ್ಪೆರ್ ಗ್ರಾಮದಕ್ಲೆನ್ ಅರ್ದಲ ಪೋದು ಕೇಂದ್ ಮಾಗಣೆ ಸಭೆತ ಈ ಕೊಡಮಂದಾಯೆರ್ಡ ಕೊಡಮಂದಾಯೆರ್ ಲೆಕ್ಕೆಸಿರಿಡ ಲೆಕ್ಕೆಸಿರಿ ಜುಮಾದಿಗಾಂಡ ಜುಮಾದಿ ಯಾನ್ ಅರ್ದಲ ಪಾಡ್ವೆ. ಅವು ಒಂಜಿ ಐಲ್ ಬೊಕ ಕೆಲವು ದಿಕ್ಕುಡು ಅನ್ಯಾರ ಬುಲೆ ಬತ್ತುದು ಅನ್ಯಾರ ಬುಲೆ ಅವ್ಲು ಐತಾಪೆಂದ್ ಕೇನುನ ಅಲ್ಪ ಅನ್ಯಾರ ಬೂಲ್ಯ ಅವು ಬೂಲ್ಯ ಕೊರೊಡು ಮಾತೆರ್ಲ ಬೂಲ್ಯ ಕೊರೊಡು ಯಾನ್ ಅನ್ಯಾರ ಬೂಲ್ಯ ಬೂಲ್ಯ ಬತ್ತುದು ಐತ ಆಂಡ್. ಐತ ಆದಿಪ್ಪುನಗ ಮೋನೆಗ್ ಅರ್ದಲ ಪಾಡೊಡು. ಅರ್ದಲ ಪಾಡ್ನಗ ಮುಲ್ಪ ಪೊಂಜೊನಕ್ಲೆನ ಸಂಧಿ ಮಾತ್ರ ಉಂಡು. ಕೊಡಮಂದಾಯನ ಕೊಡಮಂದಾಯನ ಸಂಧಿ ಪನ್ಪೆರ್ ಪೊಂಜೊನಕ್ಲ್. ಬೊಕ ಜುಮಾದಿಗಾಂಡ ಜುಮಾದಿನ ಸಂಧಿ ಪನ್ಪೆರ್ ಅವು ಅರ್ದಲ ಪಾಡ್ನಗ ಪೊಂಜೊನಕ್ಲ್ ಆಯನ ಪುಡೆಕಿ ಎನ್ನ ಬುಡೆದಿ ಪನ್ಪಲ್ ಆಯೆ ಅರ್ದಲ ಪಾಡ್ನಗ ಸಂಧಿ ಪನ್ಪುನ ಸಂಧಿ ಪಂಡ್ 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 ದಾದ್ ಲಾಸ್ಟ್ ಗ್ ತಲೆಪಟ್ಟ ಕಟ್ರಾನ ಸಂಧಿಗ್ ಇದಾವುಂಡು. ತಲೆಪಟ್ಟ ಪೂರ ಡ್ರೆಸ್ ಮಾತ ಆದ್ ತಲೆಪಟ್ಟ ಕಟ್ ತಲೆಪಟ್ಟ ಕಟ್ಟೊಡುಂದಾಂಡಲ ಅಲ್ಪ ಜೀಟಿಗೆ ಪತ್ತೊಡು. ಜೀಟಿಗೆ ಪತ್ತಂದೆ ಮೂಲು ತಲೆಪಟ್ಟ ಕಟ್ಟರೆ ಬಲ್ಲಿ ಇಂದ್ ಲೆಕ್ಕ. ಅವು ಎಂಚ ಪಂಡ ಅಲ್ಪಲ ಪೂರ ಡ್ರೆಸ್ ಆದ್ ಆಯಿನೆರ್ದ್ ಬೊಕ ಅಲ್ಪ ಅಕಲ್ನ ಪೂರ ಬಲಿ ಸುತ್ತಿಗೆ ಮಾತ ದೀಪೆರ್ ಬಲಿ ಸುತ್ತಿಗೆ ಮಾತ ದೀದ್ ಆಯಿನೆರ್ದ್ ಬೊಕ ಮುಕ್ಕಾಲ್ದಿನಕಲ್ನ ಬೇಲೆ ಮಾತ ಆಯಿನೆರ್ದ್ ಬೊಕ ಆಂಡ ಅಂದ್ ಕೇಂಟ ಆಂಡ ಅಂದ್ ಕೇಂದ್ ಐತ ಉದಾರ್ಮೆ ಕೊಡಮಂದಾಯ. ಕೊಡಮಂದಾಯಗ್ ಅಲ್ಪ ಒಂಜಿ ಒಂಜಿ ಕೋಡಿ ಜೀಟಿಗೆ ಅಂಚಿ ಸುರುಟು ಕೋಡಿ ಜೀಟಿಗೆ ಪತ್ತೊಡು ಆಂಡ ಕೋಡಿ ಜೀಟಿಗೆ ಒಂಜಿ ಒಂಜಿ ಜೀಟಿಗೆ ಒಂಜಿ ಜೀಟಿಗೆ ಪತ್ತಾಯಿನ ಪತ್ತುನ ತಲೆಪಟ್ಟ ಕಟ್ಟುನು. ತಲೆಪಟ್ಟ ಕಟ್ಟುನಗ ಈ ಸಂಧಿ ಪನ್ಪುನ ಉಂಡು ಕೊಡಮಂದಾಯಗ್ ಒವ್ವ್ ಆಂಡಲ ಸಂಧಿ ಒಂಜಿ ವರ್ಷದ ಸಂಧಿ ಪಟ್ಟುನು. ಅವು ಸಂಧಿ ಪಟ್ಟುನಗ ಅಪಗಲ ತಲೆಪಟ್ಟ ಕಟ್ಟುದು ಆಯಿನ ಅಪಗನೆ ತಲೆಪಟ್ಟ ಕಟ್ಟುನ ರಡ್ಡ್ ಮೂಜಿ ಅಕ್ಷರ ಸಂಧಿ ಮನ್ಪೊಡು. ಸಂಧಿ ಮಂತುದು ಅಪಗ ಉಂದು ಮಾತ ಎನ್ನ ಅಜ್ಜೆ ಅಮ್ಮೆರ್ ಬಾರಿ ಗ್ರಾಮಡ್ ಪೋನಗನೆ ಇತ್ತೆಲ ಪನ್ಪೆರ್ ಕೆಲವುದಕುಲು ದಾಯ್ತ ದುಂಬುದ ಒಂಜಿ ಲಕೊಂದು ಬನ್ನಗನೆ ಕೊಡಮಂದಾಯೆ ಲಕೊಂದು ಬನ್ನಗ ನರಮನಿ ಆತ್ ದಪ್ಪು ಪಾರ್ದಿಜೆರ್ ಲಕೊಂದು ಅಬತಾರದ ರೂಪ ನೆಟ್ ಅಬತಾರ ತೋಜುನತ್ ಪೋನಗನೆ ಒಂಜಿ ಒಂಜಿ ಕೊಡಮಂದಾಯ ತಲೆಪಟ್ಟ ಕಟ್ಟುನ ಒಂಜಿ ಕೊಡಮಂದಾಯ ಆಕರ್ಷಣೆ ಅತಂಡ ಪಂಜುರ್ಲಿ ಪಂಜುರ್ಲಿ ಆಕರ್ಷಣೆ ಅಂಚ ಪೋದು ತಲ ಉಂತುದು ಐಡ್ದ್ ಬೊಕ ಗಗ್ಗರದ ಬೂಲ್ಯ, ಗಗ್ಗರದ ಬೂಲ್ಯ ಅಲ್ಪ ಇತ್ತೆ ನನ ಗಗ್ಗರದ ಬೂಲ್ಯ ಪತ್ತುನಗ ಇಡೀ ಇತ್ತಿನೈಟ್ ಪೂರ ಮಾತ ಮುಟ್ಟಾವುಂಡು ಅಲ್ಪ ಕಲಟ್ ಐಕ್ ಸಂಬಂಧ ಪಟ್ಟಿನಕ್ಲೆಗ್ ಮಾತ್ರ ಮುಟ್ಟಾವುನ ಕ್ರಮ ಅಲ್ಪ ಆ ಗುರ್ಕಾರನಕುಲು ಇಪ್ಪುವೆರ್ ಐಕ್ ಮಾತ ಸಂಬಂಧ ಪಟ್ಟುದು. ಗಗ್ಗರದ ಬೂಲ್ಯ ಪಂಡ ಐಕ್ ಆತ್ ಒಂಜಿ ಪವರ್ ಉಂಡು. ಗಗ್ಗರದ ಬೂಲ್ಯ ಪಂಡ ಮಾತೆರೆಗ್ ಅಂಚ ಇತ್ತಿನ ಕುಟುಂಬದಕುಲು ಕುಟುಂಬಗ್ ಸಂಬಂಧ ಪಟ್ಟಿನ ಆ ಗಗ್ಗರದ ಬೂಲ್ಯನ್ ಮಾತ ಅಕ್ಲೆಗ್ ಮುಟ್ಟಂದ್ ಐಕ್ ಸಂಬಂಧ ಪಟ್ಟ ಆ ನಾಲ್ ಕಂಬದ ಉಲಾಯಿ ಮುಟ್ಟಂದ್ ಗಗ್ಗರದ ಬೂಲ್ಯ ಕೊರ್ಪೆರ್ ಮುಕ್ಕಾಲ್ದಿಗ್ ಗಗ್ಗರದ ಬೂಲ್ಯ. ಅಪ ಗಗ್ಗರದ ಬೂಲ್ಯ ಪತ್ತುವೆ ಪನ್ನಗ ವಾದ್ಯ ಮಾತ ಮನ್ಪರೆ ಇಜ್ಜಿ ಲಕ್ಕೊಂದು ಪೋನಗಲ ವಾದ್ಯ ಮನ್ಪರೆ ಇಜ್ಜಿ ಅವು ದಾಯೆ ಪಂಡ ಗಗ್ಗರ ದೀವರೆ ಲಕ್ಕೊಂದು ಪೋನಗ ವಾದ್ಯ ಮನ್ಪರೆ ಇಜ್ಜಿ. ವಾದ್ಯ ಮನ್ಪರೆ ಉಂಡು ಒಯ್ಕ್ ಉಂಡು ಪಂಡ ಪಂಜುರ್ಲಿಗ್ ಮಾತ ಅವು ಲೆಕ್ಕೆಸಿರಿಗ್ ಉಂಡು. ಲೆಕ್ಕೆಸಿರಿ ಪಂಡ ವಾದ್ಯ ಮನ್ಪರೆ ಉಂಡು. ಪಂಜುರ್ಲಿಗ್ ದಾಯೆ ಪಂಡ ಪಂಜುರ್ಲಿಗ್ಲ ಅಂಚೆನೆ ಅಪಗ ಲಕ್ಕೊಂದು ಪೋನಗ ವಾದ್ಯ ಮನ್ಪರೆ ಇಜ್ಜಿ. ಕೊಡಮಂದಾಯಗ್ ಏತ್ ವಾದ್ಯ ಮನ್ಪರೆ ಇಜ್ಜಿ ಸುರುಟು. ಲಕ್ಕೊಂದು ಗಗ್ಗರದ ಐತಲ್ ಉಂತುದು ಗಗ್ಗರ ದೀಪೆಂದ್ ಗಗ್ಗರದ ಬೂಲ್ಯ ಪತ್ತುವೆ ಕೇನುನೆ. ಗಗ್ಗರದ ಬೂಲ್ಯ ಪತ್ತುವೆ ಕೇನಿನೆರ್ದ್ ಬೊಕ ಅಲ್ಪ ವಾದ್ಯ ಮನ್ಪೊಡಾಯೆ ವಾದ್ಯ ಮನ್ಪುನ ಐಕ್ ವಾದ್ಯ ಒರಿಪುನಡ ಒಟಾರ ಇರ್ಪರೆ ಒರಿಪಾಯಿ ಐಕೆ ಸಾಲ. ಗಗ್ಗರ ಮಾತ ಆಡ್ ಮಾತ ಆಡೋದು ಮಾತ ಚೇಂಬುದ ಮಾತೆರ್ ಕೈತಲೆ ಪೋದು ಬತ್ತುದು ಗಗ್ಗರದ ಇರೆತ ಕೈತಲೆ ಬತ್ತ್ ಉಂತವು. ಒಂಜಿ ಸುತ್ತು ಬತ್ತುದು ದಾರ ಇರೆತ ಕೈತಲೆ ಉಂತೊಡು. ಇರೆತ ಕೈತಲೆ ಉಂತುದಾಗ ಗಗ್ಗರ ಗೆಲ್ಪುನ ಪನ್ಪುನು ಗಗ್ಗರ ದೀಪೆಂದ್ ಗಗ್ಗರ ಗೆಲ್ಪುವೆ ಅಪಂಡ ಪಾತೆರೊಗು ಬೊಕ ಕೇನುನ ಗಗ್ಗರ ದೀಪೆ ಗಗ್ಗರದ ಗೆಲ್ಪುವೆ ಅಪಗ ಆ ಕೇನ್ ಅಪ ಕೇಂದ್ ಮಾತೆರ್ಡ ಕೇಂದ್ ಮಾತೆರ್ಡ ಕೇಂದ್ ದಾದ ಮೂಜಿ ಸರ್ತಿ ಕೇನ್ನಗ ವಾದ್ಯ ಬೊಕ ಅಕಲ್ನ ಖುಷಿಟ್ ವಾದ್ಯ ಇರ್ಪೆರ್. ಅಪ ವಾದ್ಯ ವಾದ್ಯ ಐನೆಡ್ ಬೊಕ ವಾದ್ಯ ಕಟ್ಟುದು ಐಡ್ದ್ ಬೊಕ ಕಟ್ಟುದು ಐನೆಡ್ ಎಂಕಲ್ನ ಊರುಡು ಗಗ್ಗರ ಕಟ್ಟುದು ಆಯಿನೆಟ ವಾದ್ಯ ಕಟ್ಟುನು ಉಂದು ಮಲ್ತುಂಡ ಐಡ್ದ್ ಬೊಕ ಅನ್ಪನೆ ಉಂತುನ ಬೊಕ ಸಿರಿ ಒಯ್ದು ಮಾತ ಆಯಿನೆಡ್ದ್ ಬೊಕ ಗಗ್ಗರಗ್ ಉಂತುನ ಅಪಗ ವಾದ್ಯ ಉಂತಾವ. ಬೊಕ್ಕ ಕೆಲವು ದಿಕ್ಕುಡು ದಾಯೆ ಪಂಡ ಗಗ್ಗರ ಕಟ್ಟುದು ಒಂಜಿ ನಲಿಕೆ ಉಂಡು ಒಂಜಿ ಅವು ಸಿರಿ ನಲಿಕೆ ಸವಾರಿ ನಲಿಕೆ ಅತ್ತ್ ಸಿರಿ ನಲಿಕೆ ಪನ್ಪುನು ಸಿರಿ ನಲಿಕೆ ಮಲ್ತ ಒಂಜಿ ಒಂಜಿ ಮಲ್ತುದು ಐಡ್ದ್ ಬೊಕ ಉಂತುನು ಐಡ್ದ್ ಬೊಕ ಭೂತ ಮಾಲೆ ಪಾಡುದು ಐಡ್ದ್ ಬೊಕ ಬಂಡೊನ್ವೆರ್ ಬಂಡೊದಾದ್ ದರ್ಶನ ಮಲ್ತೊಂದು ದರ್ಶನ ಮಲ್ತ್ ಮೂಜಿ ಸರ್ತಿ ಅರಬಾಯಿ ಮೂಜಿ ಸರ್ತಿ ಅರಬಾಯಿಲ್ ಲಾಗಿತುನು ಲಾಗಿತ್ತುದು ಸುರುಟು ಬಲತ ಕೈಟ್ ಪಂಚೆ ಚೀಟಿ ಪತ್ತುವ ಬಲತ ಕೈಟ್ ಬಲತ ಕೈಟ್ ಪಂಚೆ ಚೀಟಿ ಕೆಲವು ಸುರುಟು ಕೋರಿ ಚೀಟಿ ದೆಪ್ಪುನು ಕೋರಿ ಚೀಟಿ ಬಲತ ಕೈಯೇ ಪಾಡುನು ಸುರುಟು ಎಡತ ಕೈ ಪಾಡ್ರೆ ಬಲತ ಕೈ ಪಾಡುನು ಬೊಕ ಐಡ್ದ್ ಬೊಕ ಎಡತ ಕೈಟ್ ಕೋರಿ ಚೀಟಿ ಬಲತ ಕೈಟ್ ಪಂಚೆ ಚೀಟಿ ಕೆಲವೆರ್ ರಡ್ಡ್ ಪಂಚೆ ಚೀಟಿ ಇಪ್ಪುಂಡು ಪಂಚೆ ಚೀಟಿ ಒರ ಪಂಚೆ ಚೀಟಿ ಕೋರಿ ಚೀಟಿ ತೂವೊಡು ಕುಡ ಪಂಚೆ ಚೀಟಿ ಕೋರಿ ಚೀಟಿ ತೂದು ಬೊಕ ಪೂರ ತೂದು ಬೊಕ ಬುಡ್ರೊಡು ಬುಡ್ದು ಬೊಕ ಸುಡೊಂಡ್ರೆ ಇಜ್ಜಿ ಸುಡೊಂಡ ದೀವೊಂಡ ಸುಡೊಂಡ್ರೆ ಇಜ್ಜಿ ಐಡ್ದ್ ಬೊಕ ಸವಾರಿ ನಲಿಕೆ ಇಂದ್ ಉಂಡು ಸವಾರಿ ನಲಿಕೆ ಸವಾರಿ ನಲಿಕೆಲ ಅಂಚ ಸಿರಿ ನಲಿಕೆ ಮೂಜಿ ಮೂಜಿ ಸರ್ತಿ ಮನ್ಪುವೆರ್ ಇತ್ತೆ ರಡ್ಡ್ ಸರ್ತಿ ಮಾತ ಮನ್ಪೊಡು ಪೊರ್ತು ಆಪುಂಡು ಅಂಚ ಮೂಜಿ ಸರ್ತಿ ಮೂಜಿ ನಾಲ್ ಮೂಜಿ ಸರ್ತಿ ಮಂತುದು ಐಡ್ದ್ ಬೊಕ ಮಸ್ತ್ ನಾಟ್ಯ ಮಸ್ತ್ ಆಡಂಬರದ ಕ್ರಮ ಗತ್ತುದ ಮಾತ ನಾಟ್ಯ ಮಂತ್ ಐಡ್ದ್ ಬೊಕ ಕುಡ ಚೀಟಿ ದೆತ್ತೊನು ಕುಡ ಚೀಟಿ ದೆತ್ತೊಂದು ಪೋಡು ಮಂಚದಡಿಗ್ ಓಲು ಸುರುಟು ಪೋಪುನೆ ಮಂಚದಡಿಗ್ ಪೋಪುನ ಸಾನಂಡ ಸಾನದ ಎದುರಿಗೆ ಪೋಪ ಪೋದು ತೂದು ಐಡ್ದ್ ಬೊಕ ಮೂಡಾಯಿ ತೂಂಡ ಇಂಚ ಮಾತ ತೂಪುನಂಚಿನ ಕ್ರಮ ಮಾತ ಬುಡ್ದುಂಡು ಬುಡ್ದು ಬೊಕ ಬೊಕ ಸುಡೋಣ ಅಂಚಿ ದೆತ್ತೊಂದು ಅಂಚಿ ದೆತ್ತೊಂದು ಸುಡೋಡು ಮಾತೆರ್ ಸುಡೋಣ ಅವ್ಲು ಮಾತೆರ್ ಪಂಚೆ ಚೀಟಿಗ್ ಅಂಚಿನ ಮಾತೆರ್ ಸುಡೊಂಡ್ರೆ ಇಜ್ಜಿ ದಾಯೆ ಪಂಡ ಐಕ್ ಗಡಿ ಪತ್ತುನಕುಲು ಬೊಕ ಐಕ್ ಸಂಬಂಧ ಗಡಿ ಪತ್ತುನಕುಲೆಗ್ ಮಾತ ಸುಡೊಂಡಂಚ ಎಂಕಲ್ನ ಎಂಕಲ್ನ ಊರುದ ಎಂಕಲ್ನ ಊರುದ ಬೊಕ ಒಂಜಿ ವೇಳೆ ಏರ್ಲ ಗಡಿ ಪತ್ತುನಕುಲು ಇಜ್ಜೆರ್ಂಡ ಅಕಲ್ನ ಇಲ್ಲದ ಮರ್ಯಾದಿಲ ಒಂಜಾವುನೆನ ಅತ್ತ್ ಏರಾಂಡ ಉಪ್ಪೆರ್ ಇಲ್ಲದ ಮರ್ಯಾದಿ ಅಕಲ್ನ ಇಲ್ಲ ಅಕಲ್ನ ಮೋನೆ ತೂಕುನ ಮಂಚ ಸುಡೊಂಡಂಚ ಕ್ರಮ ಉಪ್ಪುಂಡು. ಬೊಕ ಗಡಿ ಪತ್ತುನಕುಲು ಇತ್ತೆರ್ಂಡ ಏತ್ ನಾಲ್ ಗುತ್ತದಕುಲು ಅಕಲ್ನ ಮೋನೆ ತೂದು ಗಡಿ ಪತ್ತುನ ಸುಡೊಂಡಂಚಿನ ಕ್ರಮಲ ಉಪ್ಪುಂಡು. ಇತ್ತೆ ಪಂಡ ದಾಯೆ ಪಂಡ ಅಕಲ್ನ ಇಲ್ಲದ ಮರ್ಯಾದಿ ಅಕಲೆಗೆ ಸಂದಾವುನಂಚಿನ ಕ್ರಮಲ ಅವು ಬೇತೆ ದಾಯೆ ಪಂಡ ಏರ್ ಇಲ್ಲದ ಗುತ್ತದಕುಲು ಉಲ್ಲೆರ ಅಕಲೆನ್ ತೂದು ಅಕಲೆಗೆ ಸುಡೊಂಡಂಚಿನ ಕ್ರಮ ಪಂಚೆ ಚೀಟಿಗ್ ಒಂಜಿ ಪಂಚೆ ಚೀಟಿ ಪತ್ತುನಾಯಗ್ ಪಟ್ಟಿ ಆವೊಡು ಪಂಚೆ ಚೀಟಿಗ್ ಒಂಜಿ ಆತ್ ಒಂಜಿ ಮಹತ್ವ ಉಂಡು. ಬೊಕ ಗಗ್ಗರದೆಚ್ಚಿದ ನೇಮೊಡು ಬಚ್ಚಿರೆ ಐಟ್ ಬೊಕ ಮುಗೇರ್ನ ಬಂಚೇರಿ ಒತ್ತಾಯ ಉಂಡು. ಮುಗ ಜೈನೆರ್ದ್ ಬೊಕ ಮುಗತ ನಂಬಿಕೆ ಒಂಜಿ ಆಯೆರೆ ಉಂಡು ಐಕ್ ಪಂಚೆ ಚೀಟಿ ಪಂಚೆ ಚೀಟಿ ಒಂಜಿ ತೆಕ್ಕಾವುನಂಚಿನ ಕ್ರಮ. ಬೊಕ ಏತ್ ಪೊರ್ತುಡು ಪಂಚೆ ಚೀಟಿ ಪತ್ತರೆಲ ಇಜ್ಜಿ ದೆತ್ತೊನೆಲ ಇಜ್ಜಿ ತೂವೆರೆಲ ಇಜ್ಜಿ ಐಕ್ಲ ಒಂಜಿ ನಮೂನೆದ ಶಿಸ್ತ್ ಆತುಂಡು ಕ್ರಮ ದುಂಬುದ. ಬೊಕ ಪಂಚೆ ಚೀಟಿ ಪನ್ಪುನಂಚಿತ್ತಿನ ಆತೆ ಮಾತ ನಮೂನೆದ ಮಾತಲ ಕೋಡಿ ಚೀಟಿ ಪನ್ಪುನಂಚಿತ್ತಿನ ಅವು ದಾಯೆ ಪಂಡ ಈ ಕೋಡಿ ಚೀಟಿಗ್ ಮಾತೆರ್ಲ ಸುಡೊಡು ಅವು ದಾಯೆ ಪಂಡ ಮಾತೆರ್ನ ತೂಪುನು ಮಾತೆರ್ಲ ಸುಡೊಡುನಂಚಿನ ಕ್ರಮ. ಐಕ್ ದಾಯೆ ಪಂಡ ಬಲ್ಯ ಸುಡುಂಡ ಬಲ್ಯ ಸುಡೊಡು ಆಂಡ ಐಕ್ ದಾಯೆ ಪಂಡ ಅಕಲ್ನಕಲ್ನ ಒಂಜಿ ಸ್ಥಾನ ಮಾನದ ಮರ್ಯಾದಿ ಸಂದಾವುನಂಚಿತ್ತಿನ ಕ್ರಮ ಐಕ್ ಒಂಜಿ ಪಂಚೆ ಚೀಟಿದ ಅತೊಂಜಿ ಉಂದು ಒಂಜಿ ಮನೆತನದ ಮರ್ಯಾದಿ ಗುತ್ತುದಾರ್ ಇತ್ತೆರ್ಂಡ ಅರೆನ್ ತೂದು ಮಂಚ ಸುಡೊಡುನಂಚ ಕ್ರಮ. ಬೊಕ ಇತ್ತೆ ಅಕಲ್ನ ಸುಡೊಂಡು ಕೆಲವು ದಿಕ್ಕುಡು ಊರುಗೊಂಜಿ ರಡ್ಡ್ ಮಾತೆರ್ಲ ಕೆಲವು ದಿಕ್ಕುಡು ಅವ್ವೆ ಕಟ್ಲೆಲ ಉಂಡು ಇತ್ತೆಲ ಕಟ್ಲೆನ್ ನಡತೊಂದುಂಡು. ಬೊಕ ಲೆಪ್ಪುನೆಡ್ಲ ಮಾತ ಕ್ರಮೊಲು ಮಾತ ಬೊಕ ಅಂಚ ದುಂಬುದ ಇತ್ತೆ ದುಂಬುದನೆ ಕ್ರಮ ಕಟ್ಲೆನ್ ಮಾತ ಅಂಚನೆ ಉಂಡು. ಬೊಕ ಇತ್ತೆಗ್ ಸರಿಯಾದ್ ಒಂತೆ ಮಾತ ನಮ ಇತ್ತೆಗ್ ಸರಿಯಾದ್ ನಡತೊನೊಡು ಅವು. ಬೊಕ ದಾಯೆ ಪಂಡ ಸಂಧಿ ಪನ್ಪುನಂಚಿನ ದಾಯೆ ಪಂಡ ಲಕ್ಕೊಂದು ಪೋನ ಸಂಧಿ ಅತ್ತುಂಡ ನೇಮ ಕಟ್ಟುನಂಚಿನ ಗೊತ್ತಿಜ್ಜಂದ್ ಗೊತ್ತುಂಡು ಪರವೆಲ ಗೊತ್ತುಂಡು ನೇಮ ಕಟ್ಟುನ ಮಾತೆರ್ಲ ಸಂಧಿ ವಿಷಯ ಗೊತ್ತುಂಡು. ಆಂಡ ಅಲ್ಪ ಮಸ್ತ್ ದೈವೊಲು ಉಲ್ಲ ಅಪಗ ಪೊರ್ತು ಆಪುಂಡು ಒಂಜಿ ವೇಳೆ ಇತ್ತೆ ಎಂಕುಲು ಸಂಧಿ ಪನೊಂದು ವಾದ್ಯದಕುಲು ಇಪ್ಪುವೆರ್ ವಾದ್ಯದಕುಲು ಅಕುಲು ಎಂಕಲ್ನ ಸಂಧಿ ಪನೊಂದು ವಾದ್ಯ ಬೊಟ್ಟುಂಡ ಸಂಧಿ ಪಂಡರ ಆಪುನ ಅಂಚಾದ್ ಇಪ್ಪುನ ಐತ ಉದ್ದೇಶಡ್ ವಾದ್ಯ ಮಂತುದು ಎಂಕಲೆ ಸಂಧಿ ಪಂಡರ ದಾಯೆಗ್ ಪನ್ಪುನ ಅಂಚ ಅವು ಎಂಕುಲೆ ಪನೊಂದಿತ್ತುಂಡ ಐಕ್ ದಾಲ ಇಜ್ಜಿ ಅಂಚಾದ್ ಇಪ್ಪುನಗ ದುಂಬು ಸಂಧಿ ಓಲ್ಲೆರ್ ಏರ್ ಪನ್ಪುಜೆರ್ ಸಂಧಿ ಪನ್ಪೆರ್ ಅಪಗ ಸಂಧಿ ಪನ್ಪೆರ್ ಬೊಕ ಅಕ್ಲೆಗ್ಲ ಅಂಚೆನೆ ಕೆಲವು ಪೊಂಜೊನಕ್ಲೆಗ್ ಎನ್ನ ಬುಡೆದಿಲ ಅಂಚನೆ ಸಂಧಿ ಪನ್ನಗ ಸಂಧಿಗ್ ಪನ್ಪುನಂಚಿನ ಒಂಜಿ ಗೌರವ ಕೊರ್ಪೆರ್. ಆಯನ ಕಟ್ಟ್ ನಿನ್ನ ಬೊಡೆದಿ ಉಲ್ಲಲ್ಯ ಲೆಪ್ಪೋಂಡ ಅಯಗ್ ಸೀರೆ ಬಚ್ಚಿರೆ ದೀದ್ ತುಂಟು ಮಾತ ದೀದ್ ತಾರೀಕುಡು ಇತ್ತೆಲ ಕೊರ್ಪೆರ್ ಲೆಪ್ಪೋಂಡುದು. ಅಂಚಾದ್ ಇಪ್ಪುನ ಅಕ್ಲೆಗ್ಲ ಒಂಜಿ ಸಂಧಿ ಪನ್ನಕ್ಲೆಗ್ ಒಂಜಿ ಗೌರವ ಕೊರ್ಪೆರ್ ದುಂಬುಲ ಕೊರೊಂದಿತ್ತೆರ್ ದುಂಬು ಒಂಜಿ ರೂಪಾಯಿ ದುಡ್ಡುಲ ಸೀರೆಲ ಒಂಜಿ ದೀದ್ ಕೊರ್ಪುನಂಚಿತ್ತಿನ ಉಂದುಲ ಇತ್ತುಂಡು. ಸದ್ಯ ಇತ್ತೆಲ ಸಂಧಿ ಪಂಡ್ರೆ ಗೊತ್ತಿಜ್ಜಿ ಸಂಧಿ ಉಂಡು ಇತ್ತೆ ದಾಯೆ ಪಂಡ ಮನರಾಣೆರ್ ಸದ್ಯ ಪನ್ಪುಜೆರ್ ಇತ್ತೆ ಸಂಧಿ ಸಂಧಿ ಪಂಡ್ರೆ ಅಲ್ಪ ಪೊರ್ತು ಇಜ್ಜಿ ಪೊರ್ತು ಪಂಡ ವಾದ್ಯದಕುಲು ಒಂಜಿ ಮೈಟ್ ವಾದ್ಯ ಒಂಜಿ ಮೈಟ್ ಬ್ಯಾಂಡ್ ದಕುಲು ಪೊರ್ತು ಕೊಪೆರ್ ಬೊಕ ಎಂಕುಲು ಒಡೆ ಸಂಧಿ ಪನ್ಪುನ ಸಂಧಿ ಪಂಡಲ ಇಜ್ಜಿ. ಅಂಚಾದ್ ಪಂಡ ಸಂಧಿ ಅಂಚ ಇತ್ತೆ ಸಂಧಿ ಮಾತ ಕಮ್ಮಿ ಆತುಂಡು ಆಂಡ ಯಾನ್ ಸಾಸ್ರೋಡು ಪನಂದೆ ಜೇತ್ ಪಂಡ ಅವ್ ಉರ್ತೊಂದು ಉಪ್ಪಡ್ ಎಂಕ್ ದಾಯೆ ಪಂಡ ಒಂಜಿ ರಡ್ಡ್ ಸಂಧಿ ಪಂಡಿಜಿಂಡ ಎಂಕ್ ಆತ್ ಸಮಾಧಾನ ಮನ್ಪುನ ಬೊರ್ಚಿ ರಡ್ಡನೆ ಕಟ್ಲೆ ಐತ ಪನೊಡು ಇಂದ್. ಬೊಕ ಕೆಲವು ದಿಕ್ಕುಡು ಬೇಗ ಬೇಗ ಆವಡ್ ಬೇಗ ಬೇಗ ಈತ್ ಪೊರ್ತು ಈತ್ ಪೊರ್ತು ಮುಗಿದಾವಡ್ ಪನ್ಪೆರ್ ಅಂಚಾದ್ ಪನ್ನಗ ಸಂಧಿ ಪನೊಂದು ಕುಲ್ಲುನ ಐಕ್ ಪೊರ್ತು ಇಜ್ಜಿ ಪಂಡುದು ಒಂಜಿ ಅಪವಾದಲ ಬರ್ಪುಂಡು. ಅಂಚ ಬೊರ್ಚಿ ಪಂಡ ಅಂಚ ಸಂಧಿ ಪೂರ ಗೊತ್ತಿಪ್ಪರೆ ಉಂಡು. ದುಂಬು ಮಾತ ಒಂಜಿ ನೇಮ ಕಟ್ರ ಪೋಪುನಂಚಿತ್ತಿನ ಒಂಜಿ ಪೊರ್ತು ಅವ್ವು ಆನಿ ಇನಿತ ನೇಮ ಇತ್ತಿನಾಂಡ ಇನಿ ನೇಮ ಉಂಡು ಪನ್ಪುನಂಚಿತ್ತಿನ ಮಾತ ರದೇಯಾದ್ ಮಾತ ಬೊಲ್ಪುಗು ತಯಾರಾದ್ ಮಧ್ಯಾಹ್ನಡೆ ಪೋದು ನೇಮ ದ ಇಲ್ಲಡೆ ಇತ್ತುವೆ. ಮಧ್ಯಾಹ್ನಡೆ ಪೋದು ಆಯಿ ನೇಮದ ಇಲ್ಲಲ್ ಇತ್ತುದು ಆಯಿ ಪೊರ್ತುನಂಚಿತ್ತಿನ ಮಾತ ಆಯಿಡ್ ಬಂಜಿ ಪೊರ್ತುನ ಆತನ ನೇಮದ ಮಾತ ಕೆಲವು ಬೀಜಡ್ ಮನ್ಪುನಂಚಿತ್ತಿನ ಬೇಗ ಸುರು ಮಲ್ತ್ ಮನ್ಪುವೆರ್ ಆಂಡ ನೇಮ ಪಿರುನ ಮಾತ್ರ ಮನದಾನಿ 10 ಗಂಟೆಲ ಆಪುಂಡು ಅತ್ತುಂಡ ಒಂಜಿ ಬೊಲ್ಪುಗು ಒರ್ಂಬ ಗಂಟೆಲ ಆಪುಂಡು ನೇಮ. ದಾಯೆ ಪಂಡ ದುಂಬು ನೇಮ ಕಟ್ಟುನೆಕ್ ದುಂಬು ಬರವೇ ಆಯೆ ಮಸ್ತ್ ಒಂಜಿ ನಮುನೆದ ಎನ್ನ ಬುದ್ಧಿ ತೆರಿನೆಟ್ ಎನ್ನ ಅಮ್ಮೆರ್ ಪೋನಗ ಮಾತ ಒಂಜಿ ನಮುನೆದ ಬಾರಿ ಒಂಜಿ ನಮುನೆದ ಒಂಜಿ ನೇಮ ನೇಮ ಕಟ್ಟುನೆರ್ದ್ ಬೊಕ ದೈವಗ್ ಬಾರಿ ಗೌರವ ಇಪ್ಪುನ ದೈವ ಆಯೆ ಬೋಡಾಂಡ ಇಚ್ಚನೆ ಕಟ್ಟುದು ಬುಡುಂಡ ಆಯೆ ಪರೊಂದೆ ಪೋದು ಇಚ್ಛನೆ ಮನ್ಪೊಡು ಅವು ಎಂಕಲ್ನ ದೈವ ಎಂಕಲ್ನ ಪಡಮಂದೆ ಎಂಕಲ್ನ ಪಂಜುರ್ಲಿ ಎಂಕಲ್ನ ಜುಮಾದಿ ಆಯೆ ಎಂಚಿನ ತೆರಿದ್ ತಪ್ಪು ಮಲ್ತೆಂಡಲ ತೆರಿಯಂದೆ ತಪ್ಪು ಮಲ್ತೆಂಡಲ ಐಕ್ ಒಂಜಿ ನಮುನೆದ ಅವು ಎಂಕಲ್ನ ದೈವ ದೈವ ಪನ್ಪುನ ಇತ್ತೆ. ಇತ್ತೆ ದಾಯೆ ಪಂಡ ತೆರಿಯಂದೆ ಒಂಜಿ ವೇಳೆ ತಪ್ಪಾಂಡಲ ಅವು ಅವು ಆಯೆ ಬೋಡುಂದೆ ಮಂತೆ ಅತ್ತುಂಡ ಆಯೆ ಇಂಚ ಮಂತೆ ಅಂಚ ಮಂತೆ ಪನ್ಪುನಂಚಿನ ವಿಷಯ ತೆರಿಯಂದೆ ಒಂಜಿ ವೇಳೆ ದಾನೆಂಡ ಪಾತೆರುನೆಟ ಅತ್ತ್ಂಡ ಎಂಚಿನ ದಾಲ ಒಂಜಿ ನಮುನೆದ ಕೈ ತಪ್ಪು ಬಾಯಿ ತಪ್ಪುಡುಂಡ ಆಯೆ ಬೋಡುಂದೆ ಮಂತೆ ಪನ್ಪುನಂಚಿನ ವಿಷಯ ಇತ್ತೆ ಬರು. ದುಂಬು ಆಯೆ ತೆರಿದ್ ಒಂಜಿ ವೇಳೆ ತಪ್ಪು ಮಂತೆಂಡ ದುಂಬುದಕುಲು ದಾಯೆ ಪಂಡ ಎಂಕಲ್ನ ದೈವ ಇಜ್ಜಪ್ಪ ಅವು ಅವು ದೈವ ಪಂಡ ಸರಿ ಪನ್ಪುನಂಚಿನ. ಇತ್ತೆ ದಾಯೆ ಪಂಡ ಅವ್ವೊಂಜಿ ಅಂಚ ಇತ್ತೆ ಪಂಡ ಇತ್ತೆದ ಸಂದರ್ಬೊಡು ಈ ನೇಮ ಕಟ್ಟುನಕ್ಲೆಗ್ ಬಾರಿ ಗೌರವ ಕೊರ್ಪೆರ್ ದಾಯೆ ಪಂಡ ಒಂಜಿ ದೈವದ ನೇಮದಡೆಗ್ ಪೋನಗ ಒಂಜಿ ಇಲ್ಲದಕುಲು ಆದಿಪ್ಪು ಅತ್ತ್ಂಡ ಕುಟುಂಬದಕುಲು ಆದಿಪ್ಪು ಅತ್ತ್ಂಡ ಒಂಜಿ ಗ್ರಾಮದಕುಲು ಗುತ್ತುದಕುಲು ಬಾರಿ ಗೌರವ ಕೊರ್ಪೆರ್ ಎಂಕಲ್ನ ನೇಮ ಕಟ್ಟುನೆ ಎಂಕಲ್ನ ಜನ ಎಂಕಲ್ನ ನೇಮ ಕಟ್ಟುನೆ ಪಂಡುದು ಬಾರಿ ಗೌರವ ಕೊರ್ಪೆರ್. ಅಂಚಾದ್ ಪನ್ನಗ ಗೌರವದ ಮಟ್ಟುಡು ದುಂಬುದೆರ್ಲ ಇತ್ತೆ ಬಾರಿ ಎಡ್ಡೆ ಮನ್ಪುನಂಚಿತ್ತಿನ ವಿಷಯ. ಬೊಕ ದೈವದ ಮಿತ್ತ್ ನಂಬಿಕೆಲ ಅಂಚನೆ ಇತ್ತೆದಕ್ಲೆಗ್ ಬಾರಿ ನಂಬಿಕೆಲ ಉಂಡು ಬಾರಿ ಭಕ್ತಿ ಏತ್ ದೈವನ್ ಒಂಜಿ ನಮುನೆದ ಅಕುಲು ನಂಬಿಕೆ ಭಕ್ತಿ ದೀಪೆರ ಆತೆ ಕಟ್ಟುನಯನ ಮಿತ್ತ್ ಆತ್ ಪ್ರೀತಿ ಆತ್ ಮೋಕೆ ಮನ್ಪುನಂಚಿತ್ತಿನ ಉಂಡು. ಆಂಡ ಇತ್ತೆದ ನೆಟ್ಟ್ ಎಂಚಿನ ಪಂಡ ನೇಮ ಕಟ್ಟುದು ದಾನೆ ಆಂಡಲ ಎತ್ವಾಸಿ ದಾನೆ ಆಂಡಲ ಪಾತೆರ್ನೆಟ ಅತ್ತುಂಡ ನುಡಿಕಟ್ಟ್ ಮನ್ಪುನೆಟ ಅತ್ತುಂಡ ಆಯನ ಡ್ರೆಸ್ಸ್ ದ ನೆಟ ಅತ್ತುಂಡ ಆಯನ ಮೋನೆಗ್ ಬಣ್ಣದ ನೆಟ ದಾನೆ ಆಂಡಲ ಒಂಜಿ ನಮುನೆದ ಒಂಜಿ ಒಂಜಿ ಪೊರ್ಲಾವೊಡು ಪಂದ್ ಮಲ್ತುದುಪ್ಪಿ ಅತ್ತುಂಡ ದಾನೆ ಆಂಡ ತೆರಿಯಂದೆ ದಾನೆ ಆಂಡ ಒಂಜಿ ಆಂಡ ಆ ಪಾತೆರ್ನೆಟ್ ದುಂಬುದಕಲ್ನ ಪಾತೆರ್ನ ದಾಯೆ ಪಂಡ ಕನ್ನಡಲ ಬರ್ಪುಂಡು ಐಟ್ ದಾಯೆ ಪಂಡ ಒಂಜಿ ಪಂಜುರ್ಲಿ ದಾಯೆ ಪಂಡ ಒಂಜಿ ಎರ್ಲೆಗ್ ಬೊಟ್ಟುನಗ ದಪ್ಪರೆ ಎಂಕ್ಲೆಗ್ ಎರಡ್ ಎರು ಇಜ್ಜಿ ಪನ್ಪುನಂಚಿನ ಪಾತೆರ ಬರ್ಪುಂಡು ಎರಡು ಎರು ಇಜ್ಜಿಂಡ ಅವು ಕನ್ನಡ ಅಂಚಾದ್ ಎಂಕ್ಲೆಗ್ ಕನ್ನಡ ಬತ್ತುಂಡ ಗೊತ್ತಾವುಂಡು ಇಂಗ್ಲೀಷ್ ದ ಶಬ್ದಲ ಬರು ಪಾತೆರ್ನಗ ದುಂಬು ಏತ್ಲಾ ಪಾತೆರ್ನ ಇತ್ತೆ ಎಡ್ಡೆ ಕಲ್ತಿನಕುಲು ದಾಯೆ ಪಂಡ ಪೂತ ಇಂಗ್ಲೀಷ್ ಪಾತೆರ್ನು ಪನ್ಪುನಂಚಿನ ವಿಷಯಲ ಬರ್ಪುಂಡು ಅಲ್ಪ ಅವು ತೆರಿಯಂದೆ ದಾನೆ ಆಂಡ ಪಾತೆರಿಯೆರ್ಡ ಅವು ಅಂಚನೆ ಗೊತ್ತಿತ್ತಿನಾಯಗ್ ದಾನೆಂಡ ಗೊತ್ತುಂಡು ಗೊತ್ತಿಜ್ಜಂದಿನಾಯಗ್ ಪೂತ ಇಂಗ್ಲೀಷ್ ಪಾತೆರ್ನು ಪನ್ಪೆರ್ ಅಂಚಾದ್ ಪನ್ನಗ ಇತ್ತೆದ ನೆಟ್ಟ್ ಒಂಜಿ ರೂಪೊಡು ಬಾರಿ ನಂಬಿಕೆದ ಮಿತ್ತ್ ಬಾರಿ ಎಡ್ಡೆ. ಬೊಕ ಒರಿಯನ ಗೌರವ ತೂಪುನೆಟ್ ಗೌರವದ ಮಟ್ಟ್ ತೂಪುನೆಟ್ಲ ಕೊರ್ಪುನೆಟ್ಲ ಮಾತೆಟ್ಲ ಎಡ್ಡೆ. ಬೊಕ ಪಾತೆರ್ನ ನೇಮ ಕಟ್ಟುನಗ ಮಾತ್ರ ಬಾರಿ ಜಾಗ್ರತೆ ಬೋಡಾಪುಂಡು ಇತ್ತೆ. ಇತ್ತೆದ ಕಾಲಟ್ ದೈವದ ಕಾಲಟ್ ಜಾಗ್ರತೆ ಮನ್ಪೊಡುಂದಾಂಡ ಅವು ಕಟ್ಟುನಯರ್ದ್ ದರಿಪುನೆ ಪ್ರತಿ ಒರಿಯಗ್ಲ ಬತ್ತುಂಡು ಮಾತೆರೆಗ್ಲ ಅವು ಬತ್ತುಂಡು. ದಾಯೆ ಪಂಡ ಕೆಲವುದಕುಲು ಇತ್ತೆ ಒಂಜಿ ನೇಮ ಕಟ್ಟುದು ಐತ ದಾನ ಒಂಜಿ ಪಟ ದೆಪ್ಪುನಂಚಿತ್ತಿನ ಕೆಲವುದಕುಲು ಎಂಕೊಂಜಿ ದೇಶಭಕ್ತೆರ್ನ ನೇಮದ ಒಂಜಿ ಪಟ ದೆಪ್ಪೊಡು ಪಂಡುದು ಐತ ಆಯಿನೆರ್ದ್ ಬೊಕ ದೆಪ್ಪುನಕುಲ್ಲ ಉಲ್ಲೆರ್. ಅಪಗ ಎಂಕುಲು ಐಕ್ ಇಂದೇ ಒಂಜಿ ನಮುನೆದ ದೆಪ್ಪುಲೆ ಪನ್ಪುನಂಚಿನ ವಿಚಾರ ಇಜ್ಜಿಲ ತೆರಿಯಂದೆ ಐತ ಪೂತ ಪಟ ದೆಪ್ಪುನು. ಅಂಚ ಎನ್ನ ಕೆಬಿಡ್ಲ ಕೇಂದಲ ಭೂತೊಲ್ಲ ಪಟ ದೆಪ್ಪವೊಂದುಲ್ಲೆ ಅಂಚಲ ಒಂಜಿ ನಮೂನೆದ ಬಾರಿ ಒಂಜಿ ನಮೂನೆದ ಅಂಚ ತೆರಿದ್ ಮಂತುಂಡಲ ಒಂಜಿ ತಪ್ಪೆ ತೆರಿಯಂದೆ ಮಲ್ತುಂಡ ಆಯೆ ಪೋಡುಂದೆ ಮಲ್ತಿನ ವಿಷಯ ಬಕ್ಕು ಐತ ವಿಷಯಡ್ ಮಾತ್ರ ಅಂಚಾದ್ ಪನ್ನಗ ದೈವಗ್ ಸರಿಯಾದ್ ಭಕ್ತಿ ನಿಷ್ಠೆ ದೈವದ ಚಾಕಿರಿ ಮಾತೆರ್ಲ ಮನ್ಪೊಡು ಪನ್ಪುನಂಚಿನ ಎನ್ನಚಿ ಎಲ್ಯ ಒಂಜಿ ಪಾತೆರಗ್ ಆತೆ. ದೈವ ಪನ್ಪುನಂಚಿನ ದಾಯೆ ಪಂಡ ಆಯೆ ಗಗ್ಗರದ ಇರೆತ ಕೈತಡೆ ಪೋದು ಗಗ್ಗರ ಒಂಜಿ ನಮುನೆದ ಕಟ್ಟುದು ಆಯೆ ಪಿರಿಕುಲೆ ಪತ್ತುನೇಜ್ ಮುಟ್ಟಲ ದೈವನೆ. ಆಯೆ ಏತ್ ಪೊರ್ತು ಆಯನ ಸರ್ವೊಡು ದೈವ ಆಕರ್ಷಣೆ ಆಪುಂಡು ಅತ ದೈವ ಆಯನ ಏತ್ ಪೊರ್ತು ಉಂಡು ಪನ್ಪುನಂಚಿತ್ತಿನ ಏರೆಗ್ಲಾ ಐತ ವಿಷಯಡ್ ಗೊತ್ತಿಜ್ಜಿ. ಆಯೆ ಕಟ್ಟುನಾಯಗ್ ಪೂರ ಗೊತ್ತಿಜ್ಜಿ ಆಯನ ಸರ್ವೊಡು ಏತ್ ಪೊರ್ತು ದೈವ ಉಪ್ಪುಂಡು ಆಯೆ ಏತ್ ಪೊರ್ತು ಆಯನ ಸರ್ವೊಡು ಉಂಡು ಪನ್ಪುನಂಚಿನ ವಿಷಯ. ಇತ್ತೆ ಯಾನೆ ಒಂಜಿ ನೇಮ ಕಟ್ಟುನೆ ನೇಮ ಕಟ್ಟುನೆ ಯಾನೆ ನೇಮ ಕಟ್ಟುನೆ ಎನ್ನ ಸರ್ವೊಡು ಒಂಜಿ ಕುಜಲ್ದ ಕುಜಲ್ದ ಒಂಜಿ ಪಂತೊಂದು ಅತ್ತಂಡ ಒಂಜಿ ಸಿರಿಲ ಒಂಜಿ ನಮುನೆ ಪಂತೊಂದು ಆಯೆ ಪಿರಿಬುಲೆ ಪತ್ತನಾಡೆಗ್ ಮುಟ್ಟ ಅರ್ಧ ಬಾವರದಾನಿ ಪಂಡ ಗಗ್ಗರದೆಚ್ಚಿದ ನೇಮ ಆದ್ ಅರ್ಧ ಕುಲ್ಲುನಂಚಿತ್ತಿನ ಜನೊಲು ಅರ್ಧ ಕುಲ್ಲುನು ಅವೆಡ್ದ್ ಬೊಕ ಆಯೆ ಬಾಕಿದಕಲ್ನ ಪಾತೆರೊಂದು ಉಪ್ಪುವೆ ಅತ್ತಂಡ ಒಂಜಿ ಬಚ್ಚಿರೋಡು ಆಂಡ ಆಯನ ಸರ್ವೊಡು ದೈವ ಪನ್ಪುನಂಚಿತ್ತಿನ ಒಂಜಿ ಆಕರ್ಷಣೆ ಉಂಡೆ ಅವು ಕುಂಬಾರಡ್ ಒಂದಿಜ್ಜಿ ದರ್ಶನ ಕೊರೊಡು ಒಂದಿಜ್ಜಿ ಆಯಡ ಪತ್ತ್ ಜನ ಒಂಜಿ ಕೈ ಮುಗ್ಗಿದ್ ಆಯನ ಒಂಜಿ ಆಕರ್ಷಣೆ ಮನ್ಪುನಂಚಿತ್ತಿನ ಒಂಜಿ ಪವರ್ ಆಯಡ ಉಂಡು. ಎಂಚ ಉಂಡು ಪಂಡ ಆಯನ ಸರ್ವೊಡು ತಲೆಪಟ್ಟ ಉಪ್ಪು ಆಯನ ಒಂಜಿ ಬೊಳ್ಳಿ ಬಂಗಾರ್ ಉಪ್ಪು ದೈವಗ್ ಸಂಬಂಧ ಪಟ್ಟಿನಂಚಿನ ವಸ್ತು ಆಯನ ಸರ್ವೊಡು ಓಲಾಂಡ ಒಂಜಿ ಸರ್ವೊಡು ದೈವ ಆಕರ್ಷಣೆ ಆದ್ ಉಪ್ಪುಂಡು ಆಯಡ. ಅಂಚಾದ್ ಪನ್ನಗ ಆಯೆ ನೇಮ ಪಿರಿನ ಪಿರಿಮುಲೆ ಪತ್ತನಾಡೆಗ್ ಮುಟ್ಟ ಅವು ದೈವನೆ ಆಯೆ ದೇಜಪ್ಪೆಲತ್ ಆಯೆ ನಲಿಕೆದಯೆಲತ್ ಪರವೆಲತ್ ಪೊಂಬದೆರೆ ಕಟ್ಟುನಾಯೆ ಸಮಕಾರಿ ಆತೆ ಅತ್ತಂದೆ ಅವು ಅಕಲ್ನ ದೈವ. ಮಾತೆರ್ಲ ಇತ್ತೆ ಕೆಲವು ದಿಕ್ಕುಡು ದಾಯೆ ಪಂಡ ಉದಾಹರಣೆ ಒಂಜಿ ತೋಡಾರ್ದ ಒಂಜಿ ಕೊಡಮಂದಾಯ ಅವು ತರೆಮುಡಿ ಕೊರ್ಪುನ ಕ್ರಮ ವಿಶೇಷ. ತರೆಮುಡಿ ಆಯನ ಪಿರಿಪುನಾಡೆ ಮುಟ್ಟ ಬಿರಿಕುಲೆ ಪತ್ತನಾಡೆ ಮುಟ್ಟ ಅವು ಆಯೆ ಕೊಡಮಂದಾಯೆ. ಕೊಡಮಂದಾಯೆ ಪಂಡುದು ಕಟ್ಟುದು ಅರ್ಧ ನೇಮ ಆಯಿನೆರ್ದ್ ಬೊಕ ಏತಾ ಜನ ಇತ್ತೆದ ದಿನಟ್ ನಂಬಿಕೆ ಆತ್ ಭಕ್ತಿಲು ಅಟ ಬುಲ್ಲೆರ್ ಕಾರ ಬಪ್ಪುದೆರ್ ಮಸ್ತ್ ಜನ ಇತ್ತೆ ಬೈದೆರ್ರೆ ಬೈದೆರ್ಲು ತೂಲೆ ಇತ್ತೆ ಬೈದೆರ್ಲೆನ ನೇಮ ಆದ್ ಅರ್ಧ ನೇಮ ಆದ್ ಬಾಕಿದ ದುಡ್ಡು ಕೊರ್ಪೆರ್ ಮಾತ ಐಟ್ ಐಟೆ ಪೋಪೆರ್ ಅವು ಬೈದ್ಯೆರ್ಲೆಕನೆ ಅಯ್ ಕಟ್ಟುನಾಯೆ ಪನ್ಪುನಂಚಿನ ವಿಷಯ ಇಜ್ಜಿ ಅಲ್ಪ. ಅಲ್ಪ ಮಾತೆರ್ಲ ಅಕ್ಲೆಗ್ ಆ ಕೋಟಿ ಚೆನ್ನಯೆರ್ ನಿಕಲ್ನ ಬೈದ್ಯೆರ್ಲು ಪಂಡುದು ಮಾತೆರ್ಲ ಅಕುಲು ಬಾಕಿದಕುಲು ಮಾತ ಪೋವೊಂದಿಪ್ಪೆರ್ ಜೆತ್ತೊಂದಿಪ್ಪೆರ್ ಮಾತ ಇಪ್ಪೆರ್ ಆಂಡ ಅವು ಎಂಚಿನ ದೈವ. ಪಾತೆರುನ ಅಂಚನೆ ದೈವ ಅಪಗ ಪಾತೆರುನಂಚಿನ ವಿಷಯ ದಾಯೆ ಪಂಡ ಒಂಜಿ ಸಂಬಂಧಕ್ಕುಲ್ನ ಪಾತೆರ ಅಪಗ ಎನ್ನ ಬಾವೆ ದಾನೆ ಬಾವ ಕೇಂಡ್ರೆ ಇಜ್ಜಿ ಅತ್ತುಂಡ ಎನ್ನ ಬುಡೆದಿ ದಾಯೆ ಪನ್ಪುನ ಕೇಂಡ್ರೆ ಇಜ್ಜಿ ನಮ ದೈವ ಕಟ್ಟುನೆರ್ದ್ ಬೊಕ ನಮ ದೈವ. ಎನ್ನ ಅಜ್ಜೆರ್ಲ ಅಂಚನೆ ದಾಯೆ ಪಂಡ ಒಂಜಿ ಗಂಧ ತರಿಪುನ ಜನನ್ ಗಂಧ ತರಿನಗ ಅರ್ಧ ನೇಮ ಆದ್ ಕುಲ್ಲುದಿಪ್ಪುನಗ ಅಪಗ ಆರ್ ಇಚಲ ಅಕಲ್ನ ಪುದರ್ ಅಪ್ಪು ಪಂಡುದು ಅಪ್ಪು ಐತು ಪಂಡುದು ಅಪಗ ಬತ್ತ್ ಕೇಂಡೆರ್ ಕಾಂತು ಉಂದು ಗಂಧ ಯಾರು ಅಂದ್ ಅರ್ಧ ನೇಮ ಆತುಂಡು ತಲೆಪಟವಾದ ಇಚ ಅರ್ಧ ನೇಮ ಆದ್ ಕೇಂಡೆರ್ ಕಾಂತು ಗಂಧ ಯಾವು ಅಂದ್ ಅಪಗ ನೇಮೊಡು ದೈವ ಕೇಂಡೆಗೆ ಯಾನ್ ಕಾಂತು ಅತ್ತ್ ನಿಕಲ್ನ ಜನನ್ ದೈವನ ಅಪಗ ಆ ದೈವ ಪಂಡುಗೆ ಎನ್ನ ಅಜ್ಜೆರ್ ಕತೆ ಪಂಡೆರ್ ನಿಕಲೆಗ್ ನನಲ ಬುದ್ಧಿ ಬತ್ತ್ ನನಲ ನಿಕಲೆಗ್ ವಾ ಕೋಡಿಪ್ಪುಲೆಗ್ ಎನ್ಮ ದಿನತಾಗ ಅಕುಲು ಮರಣ ಮಟ್ಟಗ್ ಪೋತುನಂಚಿನ ವಿಷಯ ಆಯಿನಂಚಿನ ವಿಷಯ. ಅಂಚಾದ್ ಪನ್ನಗ ಅರ್ಧ ನೇಮ ಆದ್ ಕೆಲವು ಬತ್ತ್ ಎನಡಲ ಕೇನುವೆರ್ ದಾನೆ ದೇಜಪ್ಪ ಅಂದ್ ಕೇನುವೆರ್ ಯಾನ್ ಐಕ್ ಮಣಿಪುನ ಅಂದೆಚ್ ದಾಯೆ ಪಂಡ ಅಲ್ಪ ದೈವ. ಎಂಕುಲು ಲೆಕ್ಕೆಸಿರಿ ಕಟುದು ಭಾವನ ಅಂದ್ ಎನ್ನ ಬಾವೆನೆ ಭಾವನ ಕಟ್ಟುವೆ ಎನ್ನ ಮಗೆ ಕಟ್ಟುವೆ ಎನ್ನ ಮಗೆ ಪನ್ಪುನಂಚಿನ ಭಾವನೆ ಅಲ್ಪ ನೇಮ ಕಟ್ಟುದು ಬರವಲ್ಲಿ ಅಲ್ಪ ಅವು ಭಾವನ ಕಟ್ಟುನಾಯೆ ಅವು ಬೊಕ ಲೆಕ್ಕೆಸಿರಿ ಅವು ಲೆಕ್ಕೆಸಿರಿ ದಾಯೆ ಪಾತೆರೊಡು ಅಮ್ಮೆರೆ ಪಂಡುದು ಪಾತೆರ್ಲ ಇಜ್ಜಿ ಅಮ್ಮೆರೆ ಪಂದ್ ದಾನೆ ಅಮ್ಮೆರೆ ಕೇಂದ್ರ ಇಜ್ಜಿ ಅಮ್ಮೆರೆ ಯಾನ್ ನನ ದಾನೆ ಅನ್ಪುಂಡು ಕೇಂದ್ರ ಇಜ್ಜಿ. ಅಂಚಾದ್ ಪನ್ನಗ ಎಲ್ಯ ವಿಷಯ ಪಂಡ ಎನ್ನ ಮಗಕ್ ಇತ್ತೆ ನೇಮ ಕಟ್ಟುನಾಯಗ್ ಮದ್ದಾರ್ಕ ಒಂಜಿ ಸ್ಥಾನದಲ್ಪ ಅರ್ಧ ನೇಮ ಆದ್ ಉಪ್ಪುನಗ ಎನ್ನ ಮಗೆ ಸಾದಿ ಮಾರ್ಗ ಅಡ್ಡ ಆಕ್ಸಿಡೆಂಟ್ ಆಯೆ. ಆಕ್ಸಿಡೆಂಟ್ ಆದ್ ಮಾತೆರ್ಲ ಬತ್ತ್ ಪಂಡೆರ್ ಎಂಕ್ ಅರ್ಧ ನೇಮ ಆದ್ ಯಾನ್ ಕುಲ್ಲೊಂದು ಎನ್ನ ಮಗೆ ಅತೆ ಅಪಗ ಏತೊಂಜಿ ನಮೂನೆದ ಅನುಭವ ಅಂದ್ ಅಂಚಾದ್ ಗಾಡಿ ಎಡ್ಡೆ ಪೋತುಂಡು ಗಾಡಿ ಅವು ಖಾಲಿ ಆತುಂಡು ಐಕ್ ವ್ಯವಸ್ಥೆ ಮಂತ್ ಸೀದಾ ಆಸ್ಪತ್ರೆಗ್ ಕೊನೊತೆರ್. ಅಪಗ ಎಂಕ್ ಮಾತೆರ್ಲ ಪಂಡ ಇಜ್ಜಿ ಇಚಾರಿ ಮಗೆ ಈಚ ಈಚ ಆತುಂಡು ಈರ್ ಪೋಲೆ ಪಂಡೆರ್. ಅವು ಅಲ್ಪ ಯಾನ್ ಕಟ್ಟುದಿನ ಕೊಡಮಂದಾಯ ಯಾನ್ ಕೊಡಮಂದಾಯಗ್ ಅಲ್ಪ ನಿಷ್ಠೆಯನ್ನ ಭಕ್ತಿಯನ್ನ ಕೊಡಮಂದಾಯಗ್ ಯಾನ್ ಕಟ್ಟುದೆ ಅಂದುಂಡಾಂಡ ಎನ್ನಲ್ಪ ದೈವದ ಸೇವೆ ಅಂದ್ ಆ ಜೀವ ಒಪ್ಪಿಗೆ ಆತುಂಡಾಂಡ ಎನ್ನ ಮಗನ ದೈವ ಬರಬುದೆ. ಎನ್ನೊಂಜಿ ಮನಸ್ಸು ಪಂಡ ಎನ್ನ ಇಂಚಿನ ತಕಲೆ ಉಡ್ಡ ಎನ್ನ ಯಾನ್ ಅಕುಲು ನಿನ್ನ ಮಕ್ಕಳು ಇಂಚ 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 ಉಂಡೆ ಯಾನ್ ಐಕ್ ವಾ ಉತ್ತರ ಕೊರ್ಚಿ ಕೊಡಮಂದಾಯ ಕೊಡಮ ಇತ್ತೆ ಎನ್ನ ನೇಮ ಒಣ್ಣ ಪಾಡ್ದೆ ಎನ್ನ ಸರ್ಗುಡು ತಲೆ ಪಟ ಪಟ್ಟುಡು ಉಂಡು. ಎನ್ನ ಬಾಲೆ ಬಿರ್ಚಂಡಿ ನಡತಿ ಐರ್ದ ಬೊಕ್ಕ ಎನ್ನ ಇಂಚಿನ ಊರುದಕ್ಲೆ ಸರಿ ಆ ಗುತ್ತು ಸರಿ ಅಕುಲು ಮಾತ ಬೇಗ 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 ಪಂಡೆರ್ ಅಂಚಾದ್ ಪನ್ನಗ ನಿಕ್ಲೆಗ್ ಒಂಜಿ ಮನಸ್ಸುಡು ಮಾತ್ರ ದೈವನೆ ಪಂದ್ ನಿಕ್ಲೆಗ್ ಮನಸ್ಸುಡು ಗೊತ್ತುಂಡು ದಾಯೆ ಪನ್ನಗ ಅಂಚನೆ ಪಂಡುದ ಅಯನ ಬಾಲೆನ್ ಇಂಚ ಇಂಚ ಆತುಂಡು ಅಯನ ಬಾಲೆನಿ ಇಂಚ ಇಂಚ ಆತುಂಡು ಪಂದ ಐನ್ ಒರಿಪೊಂಚ ಶಕ್ತಿ ಎಂಕ್ ಅತ್ ಎನ್ನ ಚಾಕಿರಿ ಮಲ್ತೊಂದು ಎನ್ನನೆ ಯಾನೆ ಕಟ್ಟುದು ಎನ್ನ ಬಾಲೆನ್ ಗೊತ್ತುಜ ದೈವ ನಾಡು ಅಂಚಾದ್ ಎನ್ನ ಎಂಚಿನಲ್ಪ ಉಂಡುಡ ಸಂಬಳ ದೆತೊಂದುಜಿ ಹೆಚ್ಚಿನ ಕಿರಿಪುಲಿ ಬರ್ತುಂಡು ಮೋನೆದ ಬಣ್ಣ ದೆತ್ತ್ ದೈವ ಅಡ್ಡ ಕೊರ್ದು ಯಾನ್ ಪೋತೆ ಅಡೆಗ್ ಒಂಜಿ ದಿವಸ ಆವೊಲಿ ಪಂಡ ಆ ನೇಮ ಕಟ್ಟುನ ಪಿರಿಪುನ ಬಿರಿಬುಲಿ ಪತ್ತುನ ಮುಟ ಈ ದೈವ ಪಾತೆರುನಂಚಿನ ವಿಷಯ ಪಾತೆರುನಂಚಿನ ವಿಷಯ ಪಂಡ ದುಂಬುಡ್ಲ ಪಾತೆರ್ನಗ ಕನ್ನಡಲ ಬರ್ಪುಂಡು ಇಂಗ್ಲೀಷ್ ಪನ್ಪುನಂಚಿನ ಪಾತೆರ ಎಂಕ್ ಬರವು ಇಜ್ಜಿ ಎಂಕ್ ಕನ್ನಡ ಅಂಚ ಐಟ್ ಬರ್ಪುಂಡು ಪಾತೆರದ ವಿಷಯಡ್ ನುಡಿಕಟ್ಟ್ ಮನ್ಪುನಗ ಬರ್ಪುಂಡು ಆ ಬತ್ತುನ ವೈಟ್ ದಾಯೆ ಪಂಡ ದುಂಬುದಕುಲು ಐನ್ ಮಾತ ಕೇನುಜೆರ್ ಒವು ದುಂಬುದಕುಲು ದೈವ ಕನ್ನಡ ಪಾತೆರ್ಂಡ ತುಳು ಕನ್ನಡ ಪಾತೆರ್ಂಡ ಉಂಡು ದೈವ ಕೆಲವು ಕನ್ನಡಲ ಪಾತೆರ್ನ ಉಂಡು ಮಲಯಾಳಿ ಪಾತೆರ್ನ ಉಂಡು ಇತ್ತೆ ಎಂಕುಲ್ಲ ಉಳ್ಳಾಗುಲೆ ಕಟ್ಟುಂಡ ಅಕುಲು ಬಾಸೆ ಬಾಸೆ ಕಲ್ತೆರ್ ದೇಸೆ ದೇಸೆ ಕಲ್ತೆರ್ ಮಲಯಾಳಿ ಪಾತೆರು ಉರ್ದು ಪಾತೆರು ಕನ್ನಡ ಪಾತೆರು ಪ್ರತಿ ಒಂಜಿ ಬಾಸೆಲ ಅಕುಲು ಬಾಸೆ ಕಲ್ಪರೆ ಉಂಡು ನಲ್ವೇರು ಶೆಟ್ಟಿನ ಕಾರ್ಯಡ್ ಉಲ್ಲಾಲ್ಪುನೆಟ್ ಐಟ್ ಕನ್ನಡ ಕನ್ನಡ ಸುರುಟು ಬಿರುಸುಡು ಐನ ಒಟ್ಟುಗು ಬಾಯಿ ಜಪ್ಪುನೆ ಇಂಗ್ಲೀಷ್ ಕನ್ನಡ ಉರ್ದು ಬೇಲೆಗ್ ಮಲಯಾಳಿ ಒಟ್ಟು ಮಲ್ತುದು ಪಾತೆರುನು ನಾಲ್ ಮೂಜಿ ವಾಕ್ಯ ಪಾತೆರುನು ಇತ್ತೆಲ ಪಾತೆರುನು ಏರ್ಲ ಪಾತೆರುಂಡು ಅಂಚ ಆ ಬಾಸೆಲ ಉಂಡು ಅತ್ ಬಾಸೆ ಬಾಸೆ ಕಲ್ತೆರ್ ಕನ್ನಡ ಪಾತೆರುನಂಚಿನ ಕುಸರೆರ್ನ ಕನ್ನಡ ಪಾತೆರುನು ಐಟ್ ಕಾಮಿಕಲ್ ಉಂಡು ಪೂರ ಐಟ್ ಪಾತೆರ್ನ ಕ್ರಮ ಉಂಡು. ಬೊಕ್ಕ ಈ ನುಡಿಕಟ್ಟ್ ಮನ್ಪುನಂಚ ಎನಡ್ ಯಾನೆ ಪಾತೆರ್ನಗ ಐಟ್ ಕೆಲವು ನಮೂನೆದ ಇಂಗ್ಲೀಷ್ ಲ ಬರ್ಪುಂಡು ಬರಂದ್ ಪಂಡರ ಆಪುಜಿ. ಅಂಚಾದ್ ಪನ್ನಗ ಇತ್ತೆ ಮಾತ ಕೆಲವು ಕೇನುವೆರ್ ಅತೆ ಅತ್ತ ಕೆಲವು ನಿಕುಲು ಎಡ್ಡೆ ಕಲ್ತೆರ್ ಅಂಡ ಕಲ್ತಿನಕುಲು ಕೇನುವೆರ್ ಎನಡನೆ ಕೇಂದೆರ್ ಎನ್ನ ಒಟ್ಟುಗು ಕೆಲಸ ನೇಮ ದಾಯ್ತ ಮಾರ್ರೆ ಅಲ ಆಯೆ ಕಟ್ಟುದು ಇಂಗ್ಲೀಷ್ ಪಾತೆರಿಯೆ ಎನಡನೆ ಪಂತೆರ್ ಎನಡ ಎಚ್ಚಿನ ಪಾತೆರ್ನ ಮಾತ ಅಂಚಿನ ಮಾತ ಎಂಕ್ ಗೊತ್ತುಂಡು. ಇತ್ತೆ ದಸ್ಕತ್ ದುಂಬುದ ಮಲ್ಲ ದೈವ ಯಾನ್ ಮುಲ್ಪ ಕುಲ್ಲುದಿನ ಪಟ್ಟ ಮಾತ್ರ ನಡತಿನ ಪಟ್ಟ ಪಿಲಿಚಾಂಡಿಗ್ ದಾಯೆ ಪಂಡ ಯಾನ್ ಮುಲ್ಪ ದಾಯೆ ಪಂಡ ಅರಸು ದೈವ ಆಯೆ ಪ್ರಧಾನಿ ದೈವ ಯಾನ್ ನೆಕ್ಕ್ ಆಯೆ ಮೋರ ಯಾನ್ ಮೋರ ಪಾಡುನ ಮಾತ್ರ ಪೂರ ಬೇಲೆ ಆಯೆ ಐಕ್ ಕೆಲವು ಇತ್ತಿನ ನುಡಿಕಟ್ಟುಲ ಸೈನ್ ಉಂಟು ಸೈನ್ ಪಂಡ ಇಂಗ್ಲೀಷ್ ಅತೆ ಇಂಗ್ಲೀಷ್ ಅಂಚ ಕೆಲವು ಸೈನ್ ಪಾಡುನ ಎನ್ನ ಸೈನ್ ಮಾತ್ರ ಆದ್ ಪನ್ಪೆರ್ ಅಕಲ್ನ ಮಾತ ಎನ್ನ ಕುಲ್ಲುದಿನ ಎನ್ನ ಸೈನ್ ಮಾತ್ರ ಅಂದ್ ಪನ್ಪೆರ್ ಅಂಚಲ ಕೆಲವು ಪಾತೆರ್ನಂಚಿನ ವಿಷಯ ಅವು ಇಂಗ್ಲೀಷ್ ಗೆ ಅಂಚಿನ ಮಾತ ಕೆಲವು ಮಾತ ಅಂಚ ಇತ್ತೆ ಮಾತ ಅವು ನಿಜವಾದ್ ಪಾತೆರ್ರೆ ಬಲ್ಲಿ ಪಾತೆರ್ರೆ ಗೊತ್ತಿತ್ತುಂಡೇ ಪಾತೆರ್ರೆ ಬಲ್ಲಿ ಗೊತ್ತಿಜ್ಜಂಡ ದಾಯೆ ಪಾತೆರುನು ಅಂಚ ದೈವಗ್ ಸಂಬಂಧ ಪಟ್ಟುದು ಎಂಚ ಉಂಡು ಅವೇ ಪಾತೆರೊಡು ಅತ್ತಂದೆ ಕೆಲವು ಇಚ್ಛೆ ಮಾತ ಪಾತೆರ್ನಗ ಆಲೋಚನೆ ಮಂತ್ ಪಾತೆರೊಡು ಉಂದು ಮಾತ ದೈವದ ನೆಟ್ ವಾಕ್ಯೊಡು ತುಳು ಪಾತೆರುನ ಪೂತ ಕೆಲವು ನಮೂನೆದ ಕನ್ನಡಲ ಕನ್ನಡ ಪೂತೊರುಲ ಮಲಯಾಳಿ ಪೂತೊರುಲ ಇಂಚ ಕೆಲವು ಬೊಬ್ಬರ್ಯ ಉಪ್ಪುಂಡು ಇಂಚಿನ ಮಾತ ಕೆಲವು ಬೊಬ್ಬರ್ಯ ಪಾಡುದು ಪನರೆ ಉಂಡು ಉಳ್ಳಾಲ ಪಲ್ಲಿದ ಮುಕ್ಕುರಿ ಕಾಜೂರು ಬಳ್ಳಿದ ಮುಕ್ಕುರಿ ಮುಲ್ಕಿ ಪಲ್ಲಿದ ಮುಕ್ಕುರಿ ಈತ್ ಬಲ್ಲಿದಕುಲು ಬಾರಿ ಅಂದಲ ಸಂದಿಡ್ ಮಾತ ಕೆಲವು ಕೆಲವು ಮಾತ ಉಪ್ಪುನು ಅಂಚ ಇಂಚ ಬೇತೆ ಬೇತೆ ಬಾಸೆದಲ ಪೂತೊರು ಮಾತ. ಎಂಕ್ ಪಂಡ ಇತ್ತೆ ಮುಲ್ಪ ಎನ್ನ ಊರುದಕುಲು ಬೊಕ್ಕ ತರೊಲುದಕುಲ್ಲ ಬಾರಿ ಮಾತ ಅಂಚಿನ ಪುಡದ ಎಲ್ಲಿ ಪ್ರಯಡು ಒಂಜಿ 5 ವರ್ಸ ಪ್ರಯಡು ಮೋನೆ ಮಣ್ಣ ಪಾಡ್ದು ದೈವದ ಚಾಕಿರಿ ಮಾತ ಎಂಕುಲು ಕಣ್ಣು ಎದುರುಡೆ ತೂಯಿನ ಅಂಚಿತ್ತಿನ ಒಂಜಿ ಬರವ ಸಮಾಜೊ ದೈಜತೆ ಬೊಕ್ಕ ಎನ್ನ ಅರಿ ಅಮ್ಮೆರ್ನ ಇಶಯಾಲ ಎಂಕಲೆ ಗೊತ್ತುಂಡು ಅಂಚಾದ್ ಪನಗ ಮಸ್ತ್ ನೆಟ್ ಇತ್ತಿದ ಸರಕಾರ ದುಂಬುದಾಲಜಿ ಸರಕಾರ ಸಮ ಓಡಿತನಾತ್ ಎನ್ನಡನೆ ಪನ್ಪೆರ್ ದೇಜಪ್ಪೆರ್ ಓಡಿತನಾತ್ ಸನ್ಮಾನ ಮಾತ ಎಂಕಲ್ನ ಕಣ್ಣು ತೂರುಡು ತೂಯಿಲೆಕ್ಕನೆ ದೇಜಪ್ಪೆರ್ ಮಸ್ತ್ ಊರುದಕುಲು ಪರವೂರುದಕುಲು ಬಾರಿ ಗೌರವ ಬೊಳ್ಳಿ ಬಂಗಾರ ಮಸ್ತ್ ಕೊರ್ತೆರ್ ಅಡೇಗೆ ಮಾತೆರ್ಲ ಕೇನುವೆರ್ ಸರಕಾರಡ್ ದಾನೆಲ ತಿಕ್ಕುಂಡ ಸರಕಾರದಂಚಿನ ಟಿವಿ ಛನ್ನಲ್ ದಕುಲ್ಲ ಬತ್ತ್ ಎನಡ ಕೇನುನಂಚಿನ ವಿಷಯ ಉಂಡು ದೇಜಪ್ಪೆರೆ ಈತ್ ಮಾತ ಮಸ್ತ್ ಇರೆಗ್ ಬುದಾರ್ ಉಂಡು ಒಂಜಿ ಐಟ್ ದೈವ ಆರಾಧನೆದ ವಿಷಯಡ್ ದೈವದ ಚಾಕಿರಿದ ವಿಷಯಡ್ ಒಂಜಿ ಮೈಟ್ ಧಾರ್ಮಿಕ ಸಂಬಂಧ ಪಟ್ನಂಚಿನ ಈ ಕ್ಷೇತ್ರದ ಬಗ್ಗೆಟ್ ಮುಲ್ಪ ಒಂಜಿ ಕಾಡ್ ಗುಡ್ಡೆ ಇತ್ತಿನಂಚಿನ ಈ ಕ್ಷೇತ್ರ ಮಾತ ಈತ್ ಮಾತ ಗಾವರ ಇರನೆಟ್ ಮಾತ ದೇವೆರ್ ಮಲ್ಪಾದೆರ್ ಅಂಚನೆ ನೆಟ್ ದಾಲ ಸರಕಾರ ದಾನೆಲ ಇರೆಗ್ ತಿಕ್ಕುಂಡ ಪಂಡುದು ಪುಣ್ಯ ಆಪೆರ್ ಮಸ್ತ್ ಜನ ಕೇಂದೆರ್. ಅಂಚಾದ್ ಇಪ್ಪುನಗ ಸರಕಾರದ ವಿಷಯಡ್ ಏನಾಯ್ತು ವಿಷಯಡ್ ದಾಲ ಒಂಜಿ ನಮೂನೆದ ಪೋತುಜಿ ಬೊಕ ಎನ್ನ ಜೋಕುಲು ಮಾತ ಬುದ್ಧಿ ಏರ್ನೆರ್ದ್ ಬೊಕ ಸರಕಾರದ ವಿಷಯಡ್ ಒಂಜಿ ರಾಜ್ಯ ಪ್ರಶಸ್ತಿ ಅತ್ತ್ಂಡ ಜಿಲ್ಲಾ ಪ್ರಶಸ್ತಿ ಅನೇಕ ಮಾತ ತಿಕ್ಕೊಡು ಪುನಚಿನ ಬಾರಿ ಮಾತ ಪ್ರಯತ್ನ ಮಲ್ತೆರ್. ಕರ್ನ ಸತಿ തോദര്ദ കേലൌ പന്ഥു മല്പുരു അദുനഗു അപഗ ഉപ്രയ അതിജി അജിപോര്സ അവദു ഐദുദു ബുക്ക വന്ദു വിശയ ബഥുന്ദു। ഭുക്ക അജിപോര്സ അവദു ഇപു ആപിജുന്ദു। ഐദുദു ബുക്ക കര്ന സഭ്യല മത നേതു മാതേശല്ദേ പന്ന സരകരഗല ഇഥ ഇര്ന വിശയ മത കേലൌ മാത രജകദ വിശയ ഇല്ല തകലിഗല സരകര സമ്ബന്ദത മാത രജകദ കേല ഗോഥോദു। ദേജ പേരു ವಾ രജകേല ഇജ്ജേരു രജകേല വിശയ ഇജ്ജേരു ധര്മികദ നേതു മാത രജകദ കേല ബഥുന്ദു। ദേവദസനി ജോഗുല പോപേരു ധര്മിക ക്ശേത്രോല പോപേരു ബുക്ക ഇ ക്ശേത്രോല മാത നേതകല സേവല മല്പേരു മല്കോന്ദു രുദേരു। അന്ഛാദി വിരേഗ ദനേല രജ പ്രസത്സ അദില്ല പ്രസത്സ ഇദല പ്രയത്ന മല്ഥു ജന। അദായതേ ഏന്ന ഏന്ന അന്ജി മനസു ദേവേരി അമുര്തുലു ഏന്ന ദേവേരി ഇല്ല ഗോഥുനു। ബുക്ക ഓദക് ലേവി അന്തു ഗോഥുനു പരവ്ദക് ലേല ഗോഥുനു ദേജ പേഇന്ഛ വഗുനു। ഏകുമി സമയ ബന്നഗ അന്ജി ദേവേരി സഥുജി പദു പരുവനു പുനന്ഛന। മാതേല കേനു മാത പ്രസത്സ ഏന്ന ഏകുമി അന്ജി ഏത്ത ഏന്ദു ബോന്ദു। ദേവേരി സരകരദ ലേകുലുന്ജി രജ പ്രസത്സ അദില്ല പ്രസത്സ അന്ജി അന്ജി കലവിദേ അന്ജി കലവിദേ ഇവദന്। തിക്കുദുനു ഗേമ പുനന്ഛിതന അന്ജി മാതേരു അന്ജി ഏക്കല അന്ദു നോന്ദു। അദായതേ ഇശയദല ഗോഥുജി തിക്കു അന്ജി സമയ ഇപ്പോ സരകരദ നേകു തിക്കു കമാത ദേവേരി അദഗാദു ഗോഥേരി। ഭുക്ക ഇഥിനേത ദേവദ ഛാകിരുല അന്ഛേന ഉരുദാദു പരവുരു। തേരിദു വന് പുനന്ഛിതന ഉവേതന ദൈഅനന്ജി അതനന്ജി പാഥ്യരുന ഇശയദാദു। തേരിദു വന് പുനന്ഛിതന വവിശയദ നമ ദേവദ ഛാകിരുദു। അതനന്ജി ദേവദ കലതു പുനന്ഛിതന ഏന്ന ദേവ വന് പുനന്ഛിതന ഛാകിരി। ഭുക്ക ഏന്കലുന്ജി കൈകരസിഗു തിക്കു ഏദ്ദ ദിക്കുദു ഇ ക്ശേത്രോദു ക്ശേത്രല ഇ ജാഗല ഇ കുതുമല ഏദ്ദ ഓര്മോന്ദു। ഏന്ന സുരുതു ഏന്നദ ബുഗ്ഗുനഗനേ വ കുതുമദ ആദിപു അതന ജാഗേദ ആദിപു ഗ്രമദ ആദിപു। ഏന്നദ ഉഫോജേദുക ആ ദേവദ ഏന്ന ജന ആ ദേവദ ഛാകിരുദു। അന്ഛാദുഗന ഐക സരിയദു തേരിദു ഏന്ന ഉവേവിന്ജിനമേനേദ ഇഥിനേത മുത്ത। ഏന്ന ഛാകിരുദു ഇശയദു മിസ്തികു അതനന്ദ പാഥ്യരുന ഇശയദു അതന ഓരി പന്ദിലേക പാഥ്യരുന അതന്ദ ഓരിയഗു സരിയദു ആയഗാപുരേ പാഥ്യരുന അന്ഛന അന്ദുലൈഛി। ഭുക്ക തേരിയന്ദ ദനേഅല്ല പാഥ്യരുന ഇത്ത ദനേഅല്ല ഏത്വസില മന്നരമനേതേ। അന്ഛാദുഗന തേരിയന്ദ പാഥ്യരുന ഇത്ത ദനേഅല്ല ഏത്വസില ആദു। തേരിദു വന്മേഛിത ഉല ഇഥിനേത ദമേതേ ദേവരേഛ। ഇത്ത നമ്മ തുലുനാദു। തുമ്മുദേ പന്ദ നമ്മ തുലുനാദു ദേവദ ദേവദ ആരാധനേ അഥന ദേവദ സാനിധ്യുരു മാത വിശേഷ വായനേഛിതന സാനിധ്യുരു മാത। ഉദാരനേ ദേവന്ദ പുന്ജി രാജന്ദേ യുഗാദതി ബാകിദേകു മാത ആപനഛിന നേമ വര്ഷുദ। വര്ഷുദോര നേമ ആപുന। ഭോക്ക ബുദ്ധാര്ധനിഛി, കമുല്ദപുരി, ബോക്ക ദോമ്പദവദി, കുദിരുദ ആപനഛിന ഏനദ്ദ മാത ദേവോദേക ആപനഛിതന സ। തുമ്മുദേ പന്ദ മാ ആദ് വിശേഷ വായനേഛിതന നേത്തി ഏന്കന നേത്തി। ഭാരി കമ്മി നേമ ഏന്ന അമ്മേരേഗു വര്ഷുദോന്ജി ദാദോജി ഊര്ദോലൈദേക്കന മുല്പ കദേശ്വാല ഉത്ന സരപാദി। സരപാദി കദേശ്വാരിയ ബോക്കന്ജി കക്കേബദവു ബോക്കന്ജി കക്കേബദവു। നേത്തി ഏനന്ഗി നമന്ദേത ഏക്കല ഗ്രാമദ പുത്തില। ജമതനി ഗ്രാമരോജി ഛാനദന ഓജി പത്തു। ഏന്ന അമ്മേരേ ഏന്ന ബുദ്ധിദിരുന അപ്പഗ ഏന്ന അമ്മേരേഗു നേമ അപ്പ ഈ പത്തു നേമ ആതേ। ഒന്ജി പത്തു നേമ ഒന്ജി പത്തു പദ്ദേനെ തോലൈ। ഇല്ലേഛിത നേമ ഒന്ജി പദ്ദേനെ തോലൈ। അന്ഛിനല്പ ഏന്ന ബുദ്ധിദിരേദുക ഏന്കു ഒന്ജി വത്തൈനാന്ദു അയ്യുവാന്ദു സോപേലേകനേ നൂദാന്ദു। കരുണ സര്തി നൂത സോന്പ നേമ കരുണ സര്തി കത്തദേ। നൂത സേമ് സോന്പ നേമ കരുണ സര്തി കത്തദേ। ഇയോദ് ഒന്ജി ഇരുനൂദ് നേമ കത്തദേ। ഇരുനൂദ് നേമ വിന്ജില്ലലു കത്തുജിഅ। അന്ഛാദ പനഗ ഉപയേജന്ദ കേലവദികുദു ഒന്ജി നേമ അരുദ ജപ്പേനേ കത്തുദു വന്നദി। അന്ഛ കത്തദേ। വിന്ജില്ലലു കുതുമദേത്തു। സുരുത് ഒന്ജി മല്ലദിവു കത്തദു। ഒന്ജി ജുമദിഗ ബോല്പു। ജപ്പേനേ കത്തുദു വന്നദി। അന്ഛ കത്തദ വന്ദു। അന്ഛ ഇരുനൂദ് നേമ ಮಸ್ತ್ ನೇಮ ಇತ್ತೆ ಜಾಸ್ತಿ ಪ್ರತಿ ಅಪಂಡ ಎಂಕೇ ಇಂಜಿ ಇರೋದು ನೇಮ ಏನ್ ಕಟ್ಟುಜೆಂದಾತ. ಅಪಂಡ ಬಾಕಿ ಎನ್ನ ಲೆಕ್ಕನೆ ಬಾಕಿದಕುಲು ಮಾತ ಮಸ್ತ್ ನೇಮ ಕಟ್ಟುವೆರ್ ಪರ್ವೆಗ್ ಕೊಂಬದೆಗ್ ಮಸ್ತ್ ಜನಕುಲು ಮಾತ ನೇಮ ಕಟ್ಟುವೆರ್ ಅಪಂಡ ಅಕ್ಲೆಗ್ ಏತ್ ಆದಿಪ್ಪು. ಎಂಕಲ್ನ ಮುಲ್ಪ ಅಲ್ಲೀಲ ಉಂಡು ಈತನೆಟ್ ಎಂಕಲ್ನ ಮುಲ್ಪ ಎಂಕಲ್ನ ಊರುದಂದತ್ ಪರ ಊರುದ ಮಾತ ಮಸ್ತ್ ಒಂಜಿ ಇರ್ನೂದು ನೇಮ ಇತ್ತೆ ಎನಡ ಆತ್ ನೇಮ ಆತುಂಡು ಕರ್ನಸತ ಒತ್ತು ಸೊನ್ಪನೆ ಐಕ್ ದುಂಬು ಐರ್ದಲ ಕಮ್ಮಿ ಅಪಂಡ ಆ ಕೊರೊನದ ಮಾತ ಒಂತೆ ನೇಮಲ ಕಟ್ಟು ಕಟ್ಲೆ ಆಪುನ ನೇಮ ಬೇಗ ಆತುಂಡೆ ಎಂಕಲೆ ಕಟ್ಟು ಕಟ್ಲೆ ಆತುಂಡ ಬೊಕ ಕೆಲವು ಪೊಸತ್ ನೇಮಲ ಕೆಲವು ಬೇಗ ಆತುಂಡು ಅಂಚಿತ್ತಿನ ಆಂಡಲ ದೈವೊಲೆಗ್ ಪಂಡ ನರಮನಿ ಮಸ್ತ್ ನೆಟ್ ದೈವೊನು ಎಡ್ಡೆ ಮಲ್ಪುವ ಬೊಕ ವಿದ್ಯೆ ಕಲ್ತುದು ಮಾತ ಪರೋಡು ಪೋಯಿನಕುಲು ಇತ್ತೆರ್ ಮಾತ ಕೆಲವು ವಿದ್ಯೆ ಕಲ್ತಿನಕುಲು ದುಂಬುದ ಒಂಜಿ ನಮುನೆದ ಸಂಪ್ರದಾಯ ದುಂಬುದ ಒಂಜಿ ಕಟ್ಟು ಕಟ್ಲೆ ಎನಡ ಮಾತ ಕೇನ್ಪೆರ್ ದೇಜಪ್ಪೆರೆ ಈರ್ ಮಾತ ಎಂಕಲೆಗ್ ದುಂಬುದ ಮಾತ ಪನ್ಲೆ ಉಂದು ಮಾತ ನಮಕ್ ದೇವೆರ್ ದಾಯೆ ಪಂಡ ಇತ್ತೆ ಜಾಸ್ತಿ ಇಲ್ಲಲ್ ಮಾತ ದೇವೆರ್ನ ಸಂದಿಡ್ ಮಾತ ಪನ್ನುಂಡ ಎಂಕುಲು ಕೆಲವು ತಿಕುಡು ಟಿವಿ ಗ್ಲಾ ಪೋವೊಂದುಲ ಇತ್ತ ಅರ್ಧಂಬರ್ಧ ಪನ್ಪುನು ಅವು ಮಾತ ಪೂರ ಒಂಜಿ ಬೊಕ ಯಾನ್ ಪನ್ನವು ಅಂಚಾಂಡ್ ಇಂಚಾಂಡ್ ಆಪುಂಡು ಐಕ್ ಸಲುವಾದ್ ನಮ ನೇಮದ ಕಲಟ್ ಆಂಡ ಪೂರ ವಿಷಯ ಎಂಕುಲು ಪನ್ಪ ಅವು ಪಂಡ ಆ ಜಾಗ್ ಸಂಬಂಧ ಸಂದಿಡ್ ಪನ್ಪ ಬೊಕ ಎಂಚಿನ ಬೋಡಾಂಡಲ ಎಂಕುಲು ಅಲ್ಪ ಕಟ್ಲೆನ್ ಎಂಕುಲು ತಯಾರಾದ್ ಐಕ್ ಬೊಕ ಇಲ್ಲಡೆ ಬತ್ತ್ ಕೇಂದ್ ಒಂಜಿ ದೈವದ ಕಟ್ಲೆ ಎಂಕುಲು ಊರುದ ನೆನ್ ಪನ್ಪ ಎಂಕಲ್ನ ಇಲ್ಲದ ದೈವದ ಅತ್ ಎಂಕುಲು ಬೊಕೊಂಜಿ ಇಲ್ಲದ ದೈವದ ಕಟ್ಲೆಡ್ ಪನ್ಪ ಅವು ಬೊಕ ದಾಯೆ ಪಂಡ ಅಂಚ ಇಂಚ ಉಪ್ಪುಂಡು ಅಲ್ಪದ ಒಂಜಿ ಕಟ್ಲೆ ಅಡೆಗ್ ದೈವ ಇಂಚ ಬತ್ತುಂಡು ಇತ್ತೆ ಎಂಕಲ್ನ ಜಾನದೇವೆರ್ ಇಂಚ ಬತ್ತುಂಡು ಪನ್ಪಿನಂಚ ವಿಷಯ ಎಂಕ್ಲೆಗ್ ಗೊತ್ತುಂಡು ಒಲ್ಪ ನೆನ್ ಪನೊಲಿ ಜಾನಂದ ದೈವ ಇಲ್ಲೇ ಎಂಚ ಬತ್ತುಂಡು ಐತ ವಿಷಯನ್ ಪನೊಲಿ. ಇತ್ತೆ ಬಾಕಿ ದಿಕ್ಕುಡು ಒಂಜಿ ನಮೂನೆದ ಒಂಜಿ ಕೊಡಮಂದಾಯೆ ಬಾಕಿ ದಿಕ್ಕುಡು ಒಂಜಿ ಕೊಡಮಂದಾಯೆ ಒವುದಿಪ್ಪುನಡೆ ಅಡೆಗ್ ಪೋದಾನ ಪರವೂರು ಪರವೂರು ಎಂಕಲ್ನ ಊರು ಕೊಡಮಂದಾಯೆ ಎಂಚ ಬತ್ತೆ ಒಲ್ಪರ್ದ್ ಬತ್ತೆ ವಿಷಯ ಎಂಕ್ಲೆಗ್ ಗೊತ್ತುಂಡು. ಅಡೆಗ್ ಪೋನಗ ಒಂಜಿ ಬೇತೆ ವಿಷಯ ಉಪ್ಪುಂಡು ಅಲ್ಪ ಅಲ್ಪ ಒಂಜಿ ವಿಶೇಷವಾಯಿನಂಚಿತ್ತಿನ ಒಂಜಿ ಕಂಬುಲಡ್ ಒಂಜಿ ಕೆಲವು ನಮೂನೆದ ಕಲ್ಲ್ ಆದಿಪ್ಪುಂಡು ಅತ್ತ್ಂಡ ಕೆಲವು ಬಸವೆ ಆದಿಪ್ಪುಂಡು ಬೊಕ ಬಸವನ್ ಮಯಕ ಮಲ್ತಿನ ಇತಿಹಾಸ ಮಾತ ಉಪ್ಪುಂಡು. ಎಂಕುಲು ಐನ್ ಪಂಡಲ ಅಲ್ಪ ಅವು ವ್ಯತ್ಯಾಸ ಒಂಜಿ ಊರುಗೊಂಜಿ ಒಂಜಿ ಕಟ್ಟ್ ದೇಶಗೊಂಜಿ ಬಾಸೆಂದ್ ಉಪ್ಪುಂಡು ಕೆಲವು ಪಿಲಿ ಚಾಮುಂಡಿ ಉಪ್ಪುಂಡು ಮೂಜಿಲ ಬಡಂಗಾಯಿರ್ದ್ ಬತ್ತುಂಡಲ ಆ ಬೊಕೊಂಜಿ ಊರುಗು ಪೋನಗ ಅಲ್ಪ ಒಂಜಿ ಇತಿಹಾಸ ಬೇತೆ ಉಪ್ಪುಂಡು ಅಲ್ಪ ಅಡೆಗ್ ಆಯನ ಶಕ್ತಿ ಆಯನ ಒಂಜಿ ಲೆಕ್ಕೆಸಿರಿಲ ಉಪ್ಪುಂಡು ಅಂಚ. ಇಂಚ ನೇಮೊಲು ಮಾತ ಇತ್ತೆ ಜಾಸ್ತಿ ಇತ್ತೆ ಮಾತ ನೇಮೊಲು ಮಾತ ವಿಶೇಷವಾಯಿನಂಚಿತ್ತಿನ ಮಾತ ನೇಮೊಲು ಮಾತ. ನಮ್ಮ ದಾಯೆ ಪಂಡ ದೈವದ ಒಂಜಿ ಎಟ್ಟಿ ಉಂಡು ದಾಯೆ ಪಂಡ ಮೂಡಾಯಿ ಬೆಟ್ಟದ ಬಳಿ ಪಂಟಾಯಿ ಕಡಲದ ಬಳಿ ಬಡಕಾಯಿ ಬಾರ್ಕೋದ ಬಳಿ ತೆನ್ಕಾಯಿ ನೀಲೇಶ್ವರದ ಈ ತೀರ್ಥ ಉಲಾಯಿ ನಮ್ಮ ದೈವಾರಾಧನೆ ಮನ್ಪುನಂಚಿತ್ತಿನ ಉಪ್ಪುನಂಚಿತ್ತಿನ ಒಂಜಿ ದೈವದ ಒಂಜಿ ಕಟ್ಲೆ ಎಂಕುಲು ಪನ್ಪುನಂಚಿನಂಡ ಘಟ್ಟ ಜತ್ತುದು ಬೊಟ್ಟ ತಿರ್ಗವುನಂಚಿನ ವಿಷಯ ದೈವ ಘಟ್ಟದ ಜತ್ತ ದೈವಗು ಮಾತೆಕ್ಲ ಪನ್ಪುಜಿ ಕೆಲವು ಅಂಚಾದ್ ಉಪ್ಪುನಗ ಪೆರಿಯ ಬಡೆಕಾಯಿ ಗಂಗೆ ಪನ್ಪುನಂಚಿತ್ತಿನ ಪೆರಿಯ ಬಡೆಕಾಯಿ ಗಂಗೆ ಪಂಡ ನಮ್ಮ ಕಾಸಿದ ಉಂದು ಪೆರಿಯ ಬಡೆಕಾಯಿ ಪಂಡ ಉಪ್ಪಿನಂಗಡಿ ಅಲ್ಪ ದಾಯೆ ಪಂಡ ಬಾರಿ ಇತ್ತೆಲ ಗೊತ್ತಿತ್ತಿನಂಚಿನ ದುಂಬು ದೈವೊಲೆನ್ ಪನೊಂತಿನಂಚ ಪೋತುನಂಚಿತ್ತಿನ ದೈವೊಲೆನ್ ಕೊನೊತಿನಂಚಿನ ಇತಿಹಾಸ ಕೆಲವು ದೈವೊಲು ಮಾತ ಉಂಡು ಪೆರಿಯ ಬಡೆಕಾಯಿ ಅಪಗ ದಾಯೆ ಪಂಡ ಎಂಕಲ್ನ ಉಪ್ಪಿನಂಗಡಿ ಪನ್ಪುನಂಚಿನ ಆಲ ಪಾಪು ಮುಲ ಕೈಸಂಗ ಪನ್ಪುನ ಐಕ್ ಆನ ಸುದೆ ಪೊನ್ನ ಸುದೆ ಉಪ್ಪಿನಂಗಡಿ ಉಪ್ಪುನ ಉಬಾರ್ ಆಲ ಪಾಪು ನುಲ ಕೈಸಂಗ್ ಆಲ ಪಾಪು ಪಂಡ ದಾಯೆ ಪಂಡ ಆಲದ ಸುದ್ದದ ಒಂಜಿ ನಮೂನೆದ ಪಾಪುಗೆ ಒಂಜಿ ನರದಾನತ್ ಆಲ ಆಲ ಪಾಪು ಪಂಡ ಒಂಜಿ ಆಲದ ಸುದ್ದದ ಒಂಜಿ ನಮೂನೆದ ಅವು ಪಾಪು ಮೂರುದ ಕೈಸಂಗಪ್ಪ ಮೂರುಡು ಪಾಡ್ದನ ಆ ತಾಲುದಾತೆಗ್ ಮೂರುದ ಕೈಸಂಗ್ ಆಲ ಪಾಪುಡ ಮುಲ ಕೈಸಂಗಡ ಅಂಟ ಬಿರುಸುದ ಕಡತಿದೆ ದಾಯೆ ಪಂಡ ಸುದೆ ಕಡತಿದೆ ಈ ಎರಡುದ ಆಯೆರೆಗ್ ಪೋಯೆರ್ ದಾಯೆ ಪೋಪೆರ್ ದೈವ ಪನೊಂದು ಬರ ಅಪಗ ಆರ್ ದಾಯೆ ಪೋಪೆರ್ ಕೇಂಡ ಅಲ್ಪ ಆಯನದ ಪೋಡು ಅಂಜೆದ ಮೀನದ ಗುರ್ಬಿತ ಗಾಲಿ ತರೆದ ತೂತು ಬಜಿ ದಂಬೋಡಿ ಕೋರಿದ ಕಟ್ಟ ಮಲ್ಲೆರ್ ಉಂದು ಮಾತ ಅಲ್ಪ ಆಪುನಂಚಿತ್ತಿನ ಉಂದು ಇತ್ತೆಲ ಅಂಚೆನೆ ಅಲ್ಪ ಮಕೆ ಮೂಜಿ ದಿನತ ಮಕೆ ಐಟ್ ದಾಯೆ ಪಂಡ ನಮ ಉಬಾರುಗ್ ಪೋಡಿಜ್ಜಿಡ ನಮ ಮಕೆ ಮೀಯರ ಪೊಡಿ ಮಕೆಕ್ ಪೋಪೆರ್ ನಡು ಮಕೆ ಜಾಸ್ತಿ ನಡು ಮಕೆ ನಡು ಮಕೆ ಕಡೆ ಮಕೆಗ್ ಪೋಪುನ ಬೂತೊಲು ಮೀಪುನ ಅವು ಮಕೆ ಅಂದ್ ಲೆಕ್ಕ ಬೂತೊಲು ಮೀನುವ ಅಪಗ ದಾಯೆ ಪಂಡ ಕೆಲವು ದೈವ ಕಟ್ಲೆ ಉಂಡು. ಕೆಲವು ಪೊತ್ತು ಬಡಕಾಯಿ ಗಂಗೆಗ್ ಮಕ್ಕೆಕ್ ಬೋಡು ಕಡೆ ಮಕ್ಕೆಗ್ ಪೋತಿಯ ಕಡೆ ಮಕ್ಕೆಗ್ ಪೋಯಿನಗ ಅಲ್ಪ ದಾಯೆ ಬತ್ತರಂದ್ ಕೇನ್ನಗ ಅರ್ ಪನ್ಪೆರ್ ದಾಯೆ ಪಂಡ ಕೋಡೆ ಬತ್ತುದರ್ ಮಾತ ವಿಷಯ ಇತ್ತೆ ಇನಿ ಬತ್ತುನಾರ್ ಭೂತೊಲು ಮಾತ್ರ ಮೀಪ ಇರೆಗ್ ಎಂಚಿನ ಬೋಡು ಅಪಗ ಅರ್ ಕೇನ್ನ ಕೆಲವೆರ್ ಭೂತೊಲು ಬೋಡ್ಲೆ ಅಂಚ ದೈವೊಲು ಮಾತ ಬತ್ತುದು ಇತಿಹಾಸ ಮಾತ ಕೆಲವು ಎಂಕಲ್ನ ಸಂದಿಡ್ ಮಾತ ಉಂಡು. ಅಂಚಾದ್ ನಮ ತುಳುನಾಡ್ ಈ ಇತ್ತೆದ ವಿಷಯ ಲ ದುಂಬುದ ವಿಷಯ ತೂನಗ ಕಟ್ಲೆ ದೈವದ ಕಟ್ಲೆ ದೈವದ ಸಂದಿ ಉಂದೆನ್ ಮಾತ ದುಂಬು ಈ ನಂಬಿಕೆದ ಬಗೆಟ್ ತೂನಗ ನಂಬಿಕೆದ ಬಗೆ ಆಯೆ ನಂಬಿಕೆದ ಬಗೆಟ್ ತೂನಗ ದುಂಬುದೆಡ್ದ್ ಇತ್ತೆ ಜಾಸ್ತಿ ದುಂಬುದೆಡ್ ದುಂಬುದಕ್ಲೆಗ್ ಅಕಲ್ನ ಅಕಲ್ನ ಒಂಜಿ ನಮುನೆದ ದೈವದ ಒಂಜಿ ನಂಬಿಕೆ ಮಾತ್ರ ಎಂಕಲ್ನ ಊರುಡು ಎಂಕಲ್ನ ದೈವ. ಇತ್ತೆ ಅಂಚಿನ ಮಾತ ದೈವದ ಮಿತ್ತ್ಲ ಒಂಜಿ ನಂಬಿಕೆನ್ ಇತ್ತೆದ ಜವನೆರ್ ಮಾತ ಬಾರಿ ಒಂಜಿ ನಮುನೆದ ನಂಬಿಕೆನ್ ದೀತೆರ್ ದಾಯೆ ಪಂಡ ದೈವದ ನಂಬಿಕೆ ಪನ್ಪುನಂಚಿನ ಅವು ಪೊಟ್ಟಾಂಬುಜಿ ದೈವದ ನಂಬಿಕೆಡ್ ಅವು ದೈವ ಪಂಡಿನಂಚಿನ ಸತ್ಯ ಆತ್ಂಡಲ ಉಂಡು ಆಪುಂಡು ನಂಬಿಕೆ ಉಂಡು ಇತ್ತೆ ಜಾಸ್ತಿ ದುಂಬುದೆಡ್ದ್. ಅಂಚಾದ್ ಉಪ್ಪುನಗ ದೈವದ ನಂಬಿನಡೆ ಇಂಬು ದೈವ ಪನ್ಪುನಂಚನೆ ನಂಬಿನಡೆ ಇಂಬು ಅಪುಂಡ ದೈವೊನು ನಮ ಏತ್ ನಂಬಿಯನ ಐಟ್ ನಂಕ್ ನಿಗಂಟ್ ಐತ ಫಲ ಪನ್ಪುನಂಚಿತ್ತಿನ ಉಂಡೆ. ಅವು ಇಜ್ಜಪ್ಪ ದೇಜಪ್ಪೆ ಕಟ್ಟುದು ಪನ್ನತ ವಿಷಯ ಅತ್ತ್ಂಡ ಅವು ಅಂಚ ಇಂಚ ಪಂಡಮ ಐತ ದಾಲ ನಂಬಿಕೆ ಇಜ್ಜಿ ನಮಕ್ ನಂಬಿಕೆದ ಮಿತ್ತ್ ನಮ ದೈವ ಆವಡ್ ದೇವೆರ್ ಆವಡ್ ನಂಬಿಕೆದ ಮಿತ್ತ್ ಐನ ಮಿತ್ತ್ ಭಕ್ತಿ ಭಕ್ತಿ ದೀದ್ ನಂಬಿಕೆಯಿಂದ ಇತ್ತೆದ ಲೆಕ್ಕೊಡು ಜಾಸ್ತಿ ಮಾತ ಜವನೆರೆಗ್ ಒಂಜಿ ನಂಬಿಕೆಲ ಉಂಡು ಐತ ವಿಷಯಡ್ ವಾಸ್ತು ಒಂಜಿ ನಮುನೆದ ಒಂಜಿ ಎಡ್ಡೆ ಒಂಜಿ ನಮುನೆದ ಒಂಜಿ ಮನಸುದ ಎಡ್ಡೆ ಉಂದು. ದೈವದ ನೆಟ್ ದೈವದ ಒಂಜಿ ನೆಟ್ ನಮ ಕಟ್ಲೆಲ್ ಮಾತ ಉಪ್ಪುವ ಭೂಮಿ ತುಕ್ಕೊದ ಕನ್ಯವು ಲೆಕ್ಕೆಸಿರಿ ಪದಿನಾಜಿ ಒಂಜಿ ನಮುನೆದ ವಸಾಯ ಇಪ್ಪುಂಡು ಐಕ್ ಪದಿನಾಜಿ ವಸಾಯ ಪದಿನಾಜಿ ಬೊಂಡ ಪದಿನಾಜಿ ಕಂದು ಮಾತ ಪದಿನಾಜಿ ಪದಿನಾಜಿ ಇಪ್ಪುಂಡು ಅವು ಭೂಮಿ ತುಕ್ಕೊಂದ ಕನ್ಯವು ಲೆಕ್ಕೆಸಿರಿಗ್ ಮಾತ್ರ ಆ ಪದಿನಾಜಿ ಪನ್ಪುನಂಚಿತ್ತಿನ ದಾಯೆ ಪಂಡ ಐನ್ ಮಾತೆಕ್ಲ ಮಲ್ಪರೆ ಇಂಚಿ ದಾಯೆ ಪಂಡ ದೈವನ್ ಒಂಜಿ ಪ್ರಾರ್ಥನೆ ಮಲ್ತ್ ನಮ ಲೆಪ್ಪುವ ಒಂಜಿ ಪುರಮಂದಾಯಗ್ ಮುಜುರ ಪಡಿಂಗಾಡು ಉಪದೇಶ ಬೀಚಾಲಿ ಪನ್ಪ ಮೂಲ್ಯ ಕುಂಜಾಲಿ ಮೂಲ್ಯ ಪ್ರಣಾಳಿ ಪನ್ಪುನಂಚಿತ್ತಿನ ಉಡ್ಡಿರದ ಒಟ್ಟು ಬೆಜ್ಜದ ಕಟ್ಟು ಪಂದ್ ಬಡವಂದ ಬೊಕ ಲಾಸ್ಟ್ ಗ್ ಪೂವರೆ ಪಂಡ ಆಕಾಶ ಬುಡ್ಲ ಭೂಮಿಡ್ ಆಲ ಭೂ ಮನೆ ಮಂಚ ಬುಡ್ಲ ನಿಂಕಲೆಗ್ ಅಪವಿತ್ರ ಪದ್ನಾಜಿ ಪದ್ನಾಜಿ ಕಲೆಟ್ ಉಂಡಾಲ ಅಂದ್ ಪದ್ನಾಜಿ ಕಟ್ಲೆಡ್ ಅತ್ತ್ ಪದ್ನಾಜಿ ಅವತಾರಲ ಆಪುಂಡು ಪದ್ನಾಜಿ ಕಲೆಟ್ ಉಂಡಾಲ ಅಪ ಪದ್ನಾಜಿ ಕಟ್ಲೆ ಪನ್ಪುನತ ಐನ್ ದಾಯೆ ಮಲ್ತೆರ್ ಪಂಡ ಇತ್ತೆ ಪದ್ನಾಜಿ ಕಟ್ಲೆ ಪದ್ನಾಜಿ ಕಟ್ಲೆ ಉಪ್ಪುನ ಲೆಕ್ಕೆಸಿರಿ ಒಂಜಿ ಬುಡ್ಂಡ ಬೇತೆ ಒಯ್ಕುಲ ಇಜ್ಜಿ ದಾಯೆ ಪಂಡ ನೆಟ್ಟ್ ಇತ್ತೆ ಪದ್ನಾಜಿ ಕಟ್ಲೆ ಪನ್ಪುನಂಚಿತ್ತಿನ ಕೊಡಮಂದಾಯಗ್ಲ ಇತ್ತೆ ಪದ್ನಾಜಿ ಕಟ್ಲೆ ಪದ್ನಾಜಿ ಕಟ್ಲೆ ಕೆಲವು ತಿಕ್ಕುದು ದಾಯೆ ಪಂಡ ಪಾರಿ ಮೂಜಿ ಇಪ್ಪುಂಡು ಪದ್ನಾಜಿ ಕಟ್ಲೆ ಪಂಡ ಮೂಜಿ ಪಾರಿ ಪಂಡ ಪಂಡ್ರೆ ಉಂಡು ಮೂಜಿ ಪಾರಿ ಪಂಡ ಅಲ್ಪ ರಡ್ಡ್ ಹೆಚ್ಚಾಯ್ತು ಪದ್ನಾಜಿ ರಡ್ಡ್ ಹೆಚ್ಚು ಒಂಜಿ ಪಾರಿ ಆತು ಕೆಲವು ತಿಕ್ಕುಡು ಪಾರಿ ಪಂಡನೆ ಇಜ್ಜಿ ಪದ್ನಾಜಿ ಕಟ್ಲೆ ಒಂಜಿ ಪೋಯಿಜಿ ಅಲ್ಪ ಪಂಡೋಡ್ರನೆ ಇಜ್ಜಿ ಪನಂದಿನ ಬೂತ ಲಕ್ಕುನಂಚಿನ ಆ ಕ್ರಮ ಉಪ್ಪು ಇತ್ತೆ ಹಿರಿಯಾಗಿ ಇತ್ತೆ ಪಂಡೊಂಡ್ರನೆ ಇಜ್ಜಿ ಅಪಂಡ ಪದ್ನಾಜಿ ಕಟ್ಲೆ ಪನ್ಪುನಂಚಿತ್ತಿನ ಅತ್ತ್ ಪದ್ನಾಜಿ ಅವತಾರಡ್ ಉಂಡಾರು ಪನ್ಪುನಂಚಿತ್ತಿನ ವಿಷಯ ಮಾತ್ರ ಅತ್ತಂದೆ ಪದ್ನಾಜಿ ಕಟ್ಲೆ ಪದ್ನಾಜಿ ಕಟ್ಲೆ ಪದ್ನಾಜಿ ಕಟ್ಟೆ ಪನ್ಪುನಂಚಿತ್ತಿನ ಅವು ಎನ್ನ ನೆಟ್ಟ್ ಬತ್ತುದಿಜಿ ಎನ್ನ ಎಂಕಲ್ನ ಹಿರಿಯಾಕುಲು ಅವು ಪದ್ನಾಜಿ ಕಟ್ಲೆ ಪನ್ಪುನಂಚಿತ್ತಿನ ಪದ್ನಾಜಿ ಕಟ್ಲೆ ಲೆಕ್ಕೆಸಿರಿಗೆ ಪದ್ನಾಜಿ ಕಟ್ಲೆ ಐಡ್ದ್ ಎಚ್ಚ ಅವು ಕಲಸರ್ತೆ ಮುದ್ರ ನೂತ್ರ ಬೊಂಡ ಕಲಸರ್ತೆ ಮುದ್ರ ಮುದ್ರೆ ದೀದ್ ಬಾನುಸನ ಬೇರು ಆಕಾರಡ್ ನಿಜ ರೂಪಡ್ ದೈವನ್ ಬತ್ತುದನ ಅವು ಪದ್ನಾಜಿ ಕಟ್ಟೆ ಐಕ್ ಮಾತ ಪಂಗಿ ಪಿಂಗಾರದ ಗಿಡಿಕೆ ಬಚ್ಚಿರೆ ಉಂದು ಮಾತ ಸುಮಾರ್ ಕಟ್ಟೆ ಪದ್ನಾಜಿ ಕಟ್ಲೆ ಉಂಡು ಸಂದಿಲ ಅಂಚನೆ ಪದ್ನಾಜಿ ಕಟ್ಲೆದ ಸಂದಿಲ ಉಂಡು ವಾ ಭೂತೊಗುಲ ಇಜ್ಜಿ ಪದ್ನಾಜಿ ಕಟ್ಲೆ ಲೆಕ್ಕೆಸಿರಿ ಒಂಜಿ ಬುಡ್ಂಡ ಬೇತೆ ಒಯ್ಕುಲ ಎನ್ನ ನೆಟ್ ಬಾಕಿದ ಗೊತ್ತಿಜ್ಜಿ ಎಂಕ್ ಬೊಕ ಪದಿನಾಜಿ ಅವತಾರ ಪದಿನಾಜಿ ಅವತಾರ ಪದ್ನಾಜಿ ಕಲೆಟ್ ಉಂಡಾಲ್ ಪದ್ನಾಜಿ ಕಟ್ಲೆ ಅತ್ತ್ ಪದ್ನಾಜಿ ಕಲೆಟ್ ಉಂಡಾಲ್ ವಿಷಯ ದೈವದ ನೆಟ್ ಪಂಡೊನ್ನಕುಲು ದುಂಬುದಕುಲ್ಲ ಪಂಡೊನ್ನಕುಲು ಒಟ್ಟು ಇತ್ತೆದ ಪಂಡೊನ್ನಕುಲು ಉಲ್ಲೆರ್ ಬೊಕ ಪದಿನಾಜಿ ಕಟ್ಲೆ ಪನ್ಪುನಂಚಿತ್ತಿನ ಎನ್ನಾಜಿ ಇತ್ತೆ ಇಂಚಿ ಬುಡ್ಪಾದ್ರ ಪದಿನಾಜಿ ಕಟ್ಲೆ ಪನ್ಪುನಂಚಿತ್ತಿನ ನೆಟ್ಟ್ ಜೀಟಿಗೆ ಪತ್ತುನಕುಲು ಉಪ್ಪೆರ್ ಜೀಟಿಗೆ ಪತ್ತುನ ಪಂಚೆ ಜೀಟಿಗೆ ಪತ್ತುನಂಚ ಪಟ್ಟಿ ಆತಿನಕುಲು ಪತ್ತುನ ಉಂದೆಟ್ ಪತ್ತೊಂತೆರ್ ಇತ್ತೆ ಪಟ್ಟಿ ಆದಾಕುಲು ಇಜ್ಜೆರ್ ಆಂಡ ಕೇರಾಂಡ ಪಟ್ಟಿ ಆದಾಕುಲು ಇತ್ತೆರ್ ಆಂಡ ಅಕುಲು ಪತ್ತ್ ಪೋಪೆರ್ ಇಜ್ಜಿಂಡ ತಂತಿದಾರ ಇಜ್ಜಿಂಡ ಅಸ್ರಾನೆರ್ ಗಡಿ ಪತ್ತುನಕುಲ ಇಂಚಾದಕುಲು ಪೊತ್ತಾದ್ ಕೊರ್ಪುನಂಚ ಕ್ರಮ ಪತ್ತೊಂದು ಇತ್ತೆರ್ಡ ಬೊಕ್ಕ ಏರ್ಲ ಇಜ್ಜಿಂಡ ಮುಕ್ಕಾಲ್ದಿ ಅಲ್ಪ ನಿಲೆನ್ ಪಂಚೆ ಜೀಟಿಗೆಡ್ ದೀದ್ ಪೊತ್ತಾದ್ ಕೊರ್ಪುನಂಚ ಇತ್ತೆ ಮಾತ ಪೊತ್ತಾವೆರ್. ಅಂಚ ಕ್ರ ದುಂಬುದ ನೆಟ್ ದುಂಬುದ ನೆಟ್ ಮಾತ ಇತ್ತೆಲ ಕೆಲವು ದಿಕ್ಕುಡು ಸಂಪ್ರದಾಯ ನಡತೊಂದುಂಡು. ಕೆಲವು ದಿಕ್ಕುಡು ಪಂಚಾಯಿತಿ ಗ್ ಪೋದು ಚರಣ ಪೊತ್ತ ದೈವ ಕ್ರಮಲು ಇಂಚ ಮಾತ ಬೊಕ ಚಾಕಿರಿದಕುಲು ಅಂಚನೆ ದಾಯೆ ಪಂಡ ದೈವ ಕಟ್ಟುನಕುಲು ಮಲ್ಲ ಮಲ್ಲ ನೆಕ್ಕ್ ರಾಜೇಂದ್ರ ಕಟ್ಟುನಕುಲು ಮಾತೆರ್ಗ್ಲಾ ಮೂಜಿ ಜಾತಿಗ್ ಸಂಬಂಧ ಪಟ್ಟ ನೇಮ ಕಟ್ಟುನಕುಲು ಪ್ರತಿ ಒರಿಯಗ್ಲ ಮುಡಿ ದೀಪುನ ನೇಮ ಆವೊಡು ಪನ್ನಗ ಮದಿಮೆ ಆವೊಡು ಇಂದ್ ಮದಿಮೆ ಆವೊಡು ಉಂಡು. ಬೊಕ ಇಕ್ಕಲ ನೆಟ್ ಬೊಕ ದುಂಬುದ ನೆಟ್ ಮುಡಿ ದೀಪುನ ನೇಮ ಮುಡಿ ಪಂಡ ಮುಡಿ ಪಂಡ ಮುಗ ವಾಸೆಕರ ಉಪ್ಪುಂಡು ಮುಡಿ ಇಂದ್ ಉಪ್ಪುಂಡು ಉಳ್ಳಾಕುಲೆಗ್ ಸಿರಿಮುಡಿ ಉಲ್ಲಾಲ್ದಿಗ್ ಸಿರಿಮುಡಿ ಉಂದು ಮಾತ ಮುಡಿ ದೀಪುನ ನೇಮ. ಬೊಕ ಮುಡಿ ಪಂಡ ದಾಯೆ ಪಂಡ ಈ ಮುಗ ದೀಪುನ ಮುಡಿ ಅವು ಅತ್ತ್ ಮುಡಿ ದೀಪುನ ಕ್ರಮ ಪಂಡ ಐಕ್ ಮಲ್ಲ ಮುಡಿ ಮಾತ ಉಪ್ಪುಂಡು ಅವು ಮಾತ ಜನಂದೇವು ನಾರ್ಗೈತೆ ಉಂದು ಮಾತ ಅವು ಮುಡಿ ದೀಪುನ ನೇಮ ಪನ್ಪುನು. ಬೊಕ ಮಲ್ಲ ಮಲ್ಲ ನೇಮ ಮುಡಿ ದೀಪುನ ನೇಮ ಕುಲ್ಲಾಪುಡು ಮಾತ ಅಕ್ಲೆಗ್ ಮಾತ ಎಂಕ್ಲೆಗ್ ಮಾತ ಕ್ರಮ ಆಪುಜಿ ಎಂಚ ಪಂಡ ಪಟ್ಟ ಬೊಕ ಎಂಕುಲು ಎರ್ಲೆಗ್ ಮಾತ ಎರ್ಲೆ ಸಾಂಕೊಲಿ ಎರ್ಲೆಗ್ ಅರ್ಕಂಜಿ ಕೊರೊಡು ಪೂರ ಕೊರೊಲಿ ಅವು ದಾಯೆ ಪಂಡ ಅರ್ಕಂಜಿ ಇನಿತ ಮನದಾನಿ ಐನ್ ಅರ್ಕಂಜಿ ಮಾತ ಜಾನುವಾರು ಕೊರೆರೆ ಬಲ್ಲಿ ತೆಲಿ ಕೊರೊಡು ನೀರ್ ಕೊರೊಲಿ ಬಾಜೆಲ್ ಕೊರೊಲಿ ಅಡಪೊಲಿ ಪೂರ ಮನ್ಪೊಲಿ ಗೊಬ್ಬರ ತುಂಬರೆ ಬಲ್ಲಿ ಗೊಬ್ಬರ ದಿಂಜಾದ್ ಕೊರೊಲಿ ಗೊಬ್ಬರ ಮುಡಿ ದೀಪುನಕುಲು ಮಾತ್ರ ಗೊಬ್ಬರ ತುಂಬರೆ ಬಲ್ಲಿ. ಬೊಕ ಎಂಕಲ್ನ ನೆಟ್ ಎಂಕುಲು ಇತ್ತೆ ಯಾನ್ ಇತ್ತೆ ಈ ಒಂಜಿ ಜನಕುಲು ಮುಟ್ಟ ಶ್ರುತಿಗಾಮ ಅಕಲ್ಡ ಮೂಜಿ ದಿನ ಮುಟ ಪಾತೆರೆ ಎಂಕುಲು ಇತ್ತರ್ ಅಂಚನೆ ನಾಲ್ ಪಾತೆರುವೆರ್ ನಾಲ್ ನಾಲ್ ಬುಡೆದಿ ಆಂಡಲ ಪಾತೆರೆರೆ ಇಜ್ಜಿ ಎಂಕುಲು ಪೋಂಡ ಪಾತೆರೆರೆ ಇಜ್ಜಿ ಎಂಕುಲು ದಾನೆ ಆಪುನ ವಿಷಯ ಅಂಚ ಅಂಚ ಸುತಕಡ್ ಪಾತೆರಿಜ್ಜಿ ಪೆದ್ದುಂಡ ಎಂಕ್ಲೆನ ಮಾತ ಪೆದ್ದುಂಡ ಎಂಕ್ಲೆಟ್ ಮಾತ ಪೆದ್ದುಂಡ ಎಂಕುಲು ಬೇತೆನೆ ವ್ಯವಸ್ಥೆ ಮಂತ ಕೊಟ್ಯ ಕೊಟ್ಯ ಇಂಚ ಇಜ್ಜಿಂಡ ಪೆದ್ದುಂಡ ಕ್ರಮ ಉಂದು ಮಗಲ ಅಂಚನೆ ಇಲ್ಲಡ್ ನಿಲೆತ ಪೆದ್ದುಂಡ ಐಕ್ ವ್ಯವಸ್ಥೆ ಬೇತೆನೆ ಮನ್ಪೊಡು ಅಂಚ ಅಮೇತ ಅಮೇತ ಕೊಟ್ಯ ಬಾರಿ ಇಜ್ಜಿ ಇತ್ತೆ ದಾದ ಮನ್ಪುನು ಆಯೆ ಉಂಡು ಬೊಕ ಏರ್ಲ ಇಜ್ಜಿಂಡ ಐನೆ ಗಂಜಿ ಬೆಯ್ಪುದು ಉನೊಡು ಮುಡಿ ದೀಪುನ ಬಟ್ಟೆ ಮಾತ ಮಾತೆಟ್ಲ ಗಡಿ ಪತ್ತುನೆಟ್ ಪತ್ತುಂಡು ಬೊಕ ಜೀಟಿಗೆ ಪತ್ತುನೆಟ್ ಪತ್ತುಂಡು ಮುಕ್ಕಾಲ್ದಿನೆಟ್ ಪತ್ತುಂಡು ಬೊಕ ಮಾತೆಕ್ ದೈವಗ್ ಸಂಬಂಧ ಪಟ್ಟಿನ ಚಾಕಿರಿದಕ್ಲೆಗ್ ಉದಾಹರಣೆ ಇಂಚಿನ ವಾದ್ಯ ಇಪ್ಪುನಕ್ಲೆಗ್ ಪೂರ ಬಲೆ ದೀದ್ ಅರೆಗ್ಲಾ ಪಟ್ಯ ಆತುಂಡ ಉಂಡು ಕೆಲವು ಇತ್ತಲ ಉಂಡು ವಾದ್ಯದಕ್ಲೆಗ್ ಪೂರ ಪಟ್ಯ ಅಕುಲ್ಲ ಆತೆ ಒಂಜಿ ನಮೂನೆ ದೈವಗ್ ಸಂಬಂಧ ಆತೆ ಅಕ್ಲೆಲ ಒಂಜಿ ನಮೂನೆದ ಆತ್ ಗೌರವ ಉಂಡು ಆತ್ ಸರಸ್ವತ್ ಉಂಡು. ವಾದ್ಯ ಕೊಂಬುದಕ್ಲೆಗ್ ಕೊಂಬುದಕ್ಲೆಲ ಉಂಡು ಅಕ್ಲೆಗ್ಲ ಬಲೆ ದೀದ್ ದೈವ ಉಂದು ಇಂಚಿನ ದೈವದ ಜುಮಾದಿರ್ಡ ಜುಮಾದಿ ಕೊಡಮಂದಾಯಡ ಕೊಡಮಂದಾಯೆ ಜೀಟಿಗೆದಕ್ಲೆಗ್ಲ ಉಂಡು ಗುರ್ಕಾರೆಲ ಎಂತ ಉಂಡೆ ಅಕ್ಲೆಗ್ಲ ಈ ಅಮೆ ಶೂಟಿಗ್ ಆಚರಣೆ ಮನ್ಪುನಂಚಿತ್ತಿನ ಪದ್ಧತಿ ಕ್ರಮ ದುಂಬುದ ಕ್ರಮೊಡೆ ಇತ್ತ್. ಚಾಕಿರಿದಕುಲು ಪೂರ ಕಟ್ಟುನ ಪ್ರತಿ ಒರ ಮಾಸ ಬೋಡಿ ದೋಲು ಬೊಟ್ಟುವೆರ್ ದೋಲು ಬೊಟ್ಟುವೆರ್ ಈ ಅಕ್ಲೆಗ್ಲ ಉಂಡು ದೋಲು ಬೊಟ್ಟುನಕ್ಲೆಗ್ಲ ಅಕ್ಲೆಗ್ಲ ಒಂಜಿ ಉಂಡು ಯಜಮಾನೆ ಉಂಡು ಅಕ್ಲೆಗ್ಲ ಒಂಜಿ ಪಟ್ಯ ಉಂಡು ಅಕ್ಲೆನ ಅಕುಲು ಪೂರ ಅಮೆ ಸುತಿಗ್ ಆತ್ ಕ್ರಮಟ್ ಆಚರಣೆ ಮನ್ಪುನ ಆತ್ ಕ್ರಮ ಎನ್ನ ಅಮ್ಮೆರ್ ಮಾತ್ರ ದಾಯೆ ಪಂಡ ಪಿದಾಯಿ ಓಲ್ಲ ಪೋದಿಜ್ಜ ಹೋಟೆಲ್ ಇಂಚ ನಮ ಇತ್ತೆ ನಮ ನಮಲ ಇಜ್ಜಿ ಆಂಡ ಅಮ್ಮೆರ್ ದಾಯೆ ಪಂಡ ಅಮ್ಮೆರ್ ಸ್ವಂತ ಪತ್ತೊಂದು ಪೋಪೆದಿನ ಎಂಚಿನಲ ದುಂಬಗ್ ಗ್ಲಾಸ್ ಗ್ಲಾಸ್ ಪತ್ತೊಂದು ಪೋದು ಅರ್ನ ಗ್ಲಾಸ್ ಡೇ ಪರ್ಪೆದಿನ ಇಂಚಿನ ವಿಷಯ ಓಲ್ಲ ಏರ್ ಇಲ್ಲಲ್ದಕುಲು ಪೋಂಡಲ ಐನ್ ಐಕೆ ಮೈತ್ ಪರ್ಪುನಂಚಿತ್ತಿನ ಕ್ರಮ. ಇತ್ತೆ ಮಾತ ಮಾತ ಮನ್ಪರೆ ಆಪುಜಿ ಅಂಚಾದ್ ಪುನ ಎಂಚಿನ ದೈವದಾಯೆ ದಾಯೆ ಪಂಡ ಆ ದೈವಗ್ ನಮ ಗೌರವ ಕೊರ್ಪುನು ನರಮನ್ಯಗ್ ಅತ್ತ್ ಆಯೆ ಕೈ ಪತ್ತುನಂಚಿತ್ತಿನ ಒಂಜಿ ಜುಮಾದಿ ಆತನ ಕೊಡಮಂದಾಯನ ಒರಿ ಚಾಕಿರಿದೆ ಒಂಜಿ ಉದಾಹರಣೆ ಕೊಂಬುದ ಅರೆಗ್ ಕೊಡಮಂದಾಯನ ಒಂಜಿ ಪಟ್ಟಿ ಆತುಂಡು ಅತ ಕೊಡಮಂದಾಯನ ಕೊಂಬು ಪತ್ತುನ ಮಸ್ತ್ ಪೋಪೆರ್ ಆ ದೈವ ಕೊಡಮಂದಾಯಗ್ ಕೊರ್ಪುನಂಚಿನ ಆರ್ನ ಮುಖಾಂತರ ಗೌರವ ಕೊಡಮಂದಾಯಗ್ ಸಂದಾವ. ಅಂಚ ಇಂಚ ಮಾತ ಒಂಜಿ ಮಾತೆರ್ಲ ಬತ್ತುಂಡು ಮಾತೆರ್ಲ ಚಾಕಿರಿ ಸಂಬಂಧ ಪಟ್ಟ ಒಂಜಿ ಗೌರವ ಮನ್ಪುನಂಚಿತ್ತಿನ ಕೆಲವು ದಾಯೆ ಪಂಡ ಇತ್ತೆ ಈ ಜೀಟಿಗೆ ಪತ್ತುನಕುಲು ನಮೂನೆದ ಕಸುಬು ಉಪ್ಪುಂಡು ಜಾತಿ ಕಟ್ಟುನ ಪ್ರಕಾರ ಆಯೆ ಒಂಜಿ ಕಸುಬು ಮನ್ಪುನಂಚಿನ ಉಪ್ಪುಂಡು ಕಸುಬು ಇತ್ತೆ ಕೆಲವು ಈ ದೈವದ ದರ್ಶನ ಕೊರ್ಪುನಕುಲು ದರ್ಶನ ಪಂಡ ಕೊಡಮಂದಾಯ ಅಕುಲು ಅಡಪುವೆರ್ ಬೊಕ್ಕ ಲೆಕ್ಕ ಇಜ್ಜಿಂಡ ಮಟ ಈ ದೈವಗ್ ಭಟ್ಟಿ ಆಯಿನ ಬೊಕ ಅಕಲ್ನೊಂಜಿ ಈ ವೇಷ್ಟಿ ಕುಂಟು ತುತ್ತೊಡು ಉಂಡು ಬೊಕ ಕೆಲವು ದುಂಬು ಇತ್ತೆ ಮಾತ ಪ್ಯಾಂಟ್ ಮಾತ ಪಾಡುವೆರ್ ಪಾಡ್ಂಡ ಬಲ್ಲಿಂದಿಜ್ಜಿ ವಸ್ತ್ರನೆ ಪಾಡ್ರೆ ಇಜ್ಜಿ ಬೊಕ ಅಕ್ಲ್ನ ಕೆಲವು ಕಸುಬು ಉಪ್ಪುಂಡು ಅತೆ ಕೆಲವು ಕಸುಬು ಉಪ್ಪುಂಡು. ಈ ನೇಮ ಕಟ್ಟುನಕುಲು ನೇಮ ಕಟ್ಟುನಕುಲೆಗ್ ದಾಯೆ ಪಂಡ ಇತ್ತೆ ಮಾತ ಕೆಲವು. ಎಂಚಿನಾಂಡ ಒಂಜಿ ನೋಡುದು ವಹಿವಾಟ್ ಮಾತ ಉಪ್ಪೊಡು ಎಂಚ ವಹಿವಾಟ್ ಉಪ್ಪುನೋಡ ಕೆಲವು ಗಾಡಿಡ್ ಬೆನ್ಪೆರ್ ಕೆಲವು ದಾಲ ಬೇತೆ ವಹಿವಾಟ್ ಅಂಗಡಿ ಎಂಚಿನಾಂಡ ಒಂಜಿ ನಮೂನೆದ ಬೇಲೆ ಉಪ್ಪುಂಡು. ದುಂಬುದ ನೆಟ್ ದಾಯೆ ಪಂಡ ಆಜಿ ತಿಂಗೊಲುದ ನೇಮ ಆಯಿನೆಡ್ದ್ ಬೊಕ್ಕ ಎಂಕಲ್ನ ನೆಟ್ ಇತ್ತೆ ಪತ್ತನಾಜೆ ಮುಟ್ಟ ಮಾತ ಉಪ್ಪುಂಡು. ಪತ್ತನಾಜೆ ಮುಟ್ಟ ದಾಯೆ ಪಂಡ ಪತ್ತನಾಜೆದ ಆಟಿ ಆಟಿ ತಿಂಗೊಲು ಪನ್ಪುನಂಚಿನ ನಿಜವಾದ ಎಡ್ಡೆ ದಿನ ಅಪಗ ಈ ನೇಮಗಾಡ್ ಒವು ಮಲ್ಪರೆ ಬಂಗಾದ ಸಂದರ್ಭ ಆಟಿ ತಿಂಗೊಲು ಒವ್ವೆ ತರದ ನಮೂನೆದ ಎಡ್ಡೆ ಕೆಲಸ ಮನ್ಪುನಗ ಅನುಕೂಲ ಒಂತೆ ಕಮ್ಮಿ ಆದಿಪ್ಪೊಡು. ಬೊಕ್ಕ ಅಪಗ ಈ ಆಟಿ ಪೋದು ಸೋನ ಜೆತ್ತಿನೆಡ್ದ್ ಬೊಕ್ಕ ನೇಮ ಸುರು ಆಪುಂಡು ನೇಮ ಐತೆ ನೇಮ ಸೋನ ನೇಮ ಕೆಲಸ ಸುರು ಆಪುಂಡು. ಆತ್ನೆ ನೋಟು ದಾಯೆ ದಾತ್ ಮನ್ಪುವೆರ್ ಕೆಲವು ಕೆಲವು ಕಂಟ್ರಾಕ್ಟ್ ಕಂಟ್ರಾಕ್ಟ್ ತೋಟದ ಬೇಲೆ ಐಟ್ ಜನ ಮಲ್ತ್ ಅಂಚ ಕೆಲಸ ಕೆಲಸ ಮನ್ಪುವೆರ್. ಬೊಕ್ಕ ಕೆಲವು ಜನ ದಾಯೆ ಪಂಡ ಈ ಮರಿಯಾಲ ತೋಟದ ಬೇಲೆ ವಿಷಯದ ಒಂಜಿ ಬೇಕೆ ಬೇತೆ ಎಂಚಿನ ನಮೂನೆದ ಈ ಅಗು ದುಂಬು ಅಗ ಈ ಆಟಿಡ್ ಮಾತ ಅಗಾರ ದೆಪ್ಪುನಂಚಿನ ಉಂಡು ಎನ್ನ ಅಮ್ಮೆಲ ಅಗಾರ ಐಟ್ ಒಂತೆ ಜನ ತೂದು ಅಗಾರ ದೆಪ್ಪುನಂಚಿನ ಮರಿಯಾಲಡ್ ಮಾತ ಅಗಾರ ಮನ್ಪುನು ಬೇಲಿ ಉಂದು ಮಾತ ಆಚೆ ಮಾತ ಇತ್ತೆರ್. ಬೊಕ್ಕ ಎನ್ನ ಎಕ್ಕುಲು ಮರಿಯಾಲಡ್ ಎಂಕಲ್ನ ಎಂಕಲ್ನ ಕುಲಕಸುಬು ಉಂದು ಉಪ್ಪುಂಡು ಎಂಕಲ್ನ ಕುಲಕಸುಬು ಎಂಚಿನ ಕೆಲವೆಗ್ ಕುಡುಪು ಇತ್ತೆ ಉಂದು ಇತ್ತೆ ಕುಡುಪು ಮನ್ಪುವ ಬೊಕ್ಕ ಈ ನಡುಪಲೆದ ಉಂದು ಮಾತ ಸುತ್ತು ಮಾತ ಮರಿಯಾಲದ ಅವು ಮನ್ಪುವ ಈ ಮುರ್ಚೆದಕುಲು ಮಾತ ಬಲ್ಲ್ ಮಲ್ತ್ ಕೊರ್ಪುನ ಈ ತೊಡಂಕದ ಇತ್ತೆ ಮಾತ ತಿಕ್ಕುಂಡು ತೊಡಂಕದ ಈ ತರಕಟ್ಟಿ ಮಾತ ಕೆಲವು ತೊಡಂಕದ ಕಲ್ಲಿಕಟ್ಟ ಪಾಡ್ದ್ ಮರಿಯಾಲದ ಅವ್ವೆ ಬೇಲೆ ಈ ಕುಡುಪು ಮನ್ಪುನ ಬೊಕ್ಕ ಕಲ್ಲಿಕಟ್ಟ ಪಾಡುನ ಉಂದೆ ಕಲ್ಲಿಕಟ್ಟ ಪಾಡುನ ಇಂಚ ಒಂಜಿ ಒಂಜಿ ರಡ್ಡ್ ತಿಂಗೊಲು ಇಂಚೆನೆ ಪೋವು. ಬೊಕ್ಕ ಬಾಕಿದಕುಲು ಮಾತ ಈ ಕಟ್ಟುನೆ ಮಲ್ಲ ರಾಜನ್ ದೇವು ನೇಮ ಕಟ್ಟುನಗ ಮಾತ ಕೆಲವು ಎನ್ನ ಅಜ್ಜೆರ್ ದೇವು ಕೋಟಿ ಪಂಡ ಈ ಎಲ್ಲೆ ಮಾತ ನರಮನೆ ತಪ್ಪು ಪಾಡುವ ಇಲ್ಲ್ ಇಲ್ಲ್ ಪೋಪುನ ತಪ್ಪು ಪಾಡ್ ಪೋಪುನ ಇಂಚ ಮಾತ ಕೆಲವು ಒಂಜಿ ಇಲ್ಲಡೆ ಬರ್ಪೆ ಇನಿ ತಪ್ಪು ಪಾಡ್ ಬರ್ಪೆ ಅಂಗಾರೆ ಐತಾರ ಮಾತ ಇಂಚ ಮಾತ ಕೆಲವು ನಮೂನೆದ ಅತ್ತಂದೆ ಎಂಚಾಂಡಲ ಒಂಜಿ ರಡ್ಡ್ ತಿಂಗೊಲು ಸೋನ ಬರ್ಪುನಿ ನೇಮ ಬೊಕ ನೇಮ ಸುರು ಆಪುಂಡು. ಬೊಕ್ಕ ಎನ್ನ ಅಮ್ಮೆರ್ ಜಾಸ್ತಿ ಆದ್ ಗೋಳಿ ದೆಪ್ಪುನ ಅರೆಗಲಡ್ ಮಾತ ಕೆಲವು ನೇಮ ಇಜ್ಜಂದೆ ನೇಮ ಕಮ್ಮಿ ಆತೆ ಅವು ಗೋಳಿದ ಕಟ್ಟಡ್ ಸೊನ್ನ ಇಂಚ ಮಾತ ಕೆಲವು ನಮದ ಕಂಗದ ಗುಡ್ಡೆ ಉಂದು ಮಾತ ದುಂಬುಲ ಮನ್ಪುನಂಚ ಕೃಷಿ ಮಾತ ಚಾಕಿರಿದಕುಲ್ಲ ಒಂಜೊಂಜಿ ಕೆಲಸ ಮನ್ಪುವೆರ್. ಯಾನ್ ಇತ್ತೆ ಸಾದಾರ್ನ ಎಂಕ್ ಎನ್ನ ಬುದ್ಧಿ ತೆರಿದ್ ಎಂಕ್ ಸಾದಾರ್ನ ನೇಮ ಇತ್ತುಜಿ ಈ ಆಟಿಡ್ ಪತ್ತನಾಜೆಡ್ ಬೊಕ ಎಂಕುಲು ಕಟ್ಟುನ ನೇಮ ಅವ್ವೆಲ ಆಟಿ ಸೋನ ರಡ್ಡ್ ತಿಂಗೊಲು ಸೋನೊಡು ಕೆಲವು ಅಗತ್ಯದ ನೇಮ ಆಪುಂಡು ಯಾನ್ ದಾದ ಮನ್ಪುವೆ ಕೇಂಡ ಎಂಕುಲು ಬೀಡಿ ಕಟ್ಟೊಂದಿತ್ತ ಎನ್ನ ಅಮ್ಮಗ್ ಎನ್ನ ಅಪ್ಪೆಗ್ ಬೀಡಿ ಕಟ್ಟರೆ ಗೊಪ್ಪುಜಿ ಎನ್ನ ಪಲಿ ಬೀಡಿ ಕಟ್ಟೊಂದಿತ್ತ ಬೊಕ್ಕ ಯಾನ್ಲ ಬೀಡಿ ಕಟ್ಟೊಂದಿತ್ತೆ ಯಾನ್ ಎಂಕ್ ಇತ್ತೆಲ ಗೊತ್ತುಂಡು ಬೀಡಿ ಕಟ್ಟುನು ಎನ್ನ ಪಲಿ ಬೀಡಿ ಕಟ್ಟುನ ಇರೆ ಕತ್ತಿ ಬೊಕ ನೂಲು ಪಾಡ್ನ ಬೊಕ ಯಾನ್ಲ ಸ್ವಂತ ಬೀಡಿ ಕಟ್ಟುನ ಮಾತ ಬೊಕ ಕೆಲವು ಬೀಡಿ ಕಟ್ಟುದು ಬಯ್ಯಡ್ ಮಾತ ಬೀಡಿ ದೆಪ್ಪಡ್ಲ ಪೋಪೆರ್ ಬೀಡಿ ದೆಪ್ಪರೆ ಅಪಗ ಒಂಜಿ ಐನೂರು ರೂಪಾಯಿ ಇಂಚ ಮಾತ ಕೊರ್ಪೆರ್ ಬೊಕ ಬೀಡಿ ಕಟ್ಟೊಂದಿತ್ತ ಅಪಗ ಒಂಜಿ ಸಾವಿರ ಬೀಡಿಗ್ ಏತ್ ಪತ್ತ್ ರೂಪಾಯಿ ಆಯ್ತು ಆತೆ ಒಂಜಿ ಸಾವಿರ ಬೀಡಿಗ್ ಅಪಗ ಐನ್ ರೂಪಾಯಿ ಬೀಡಿ ಕಟ್ಟುದು ಜೀವನ ಮಲ್ತೊಂದಿತ್ತ. ಬೊಕ ಎನ್ನ ಅಮ್ಮ ಮಾತ ಕೆಲಸ ಪೋಪೆರ್ ಅತ್ತೆ ಅಮ್ಮೆರ್ ಕೆಲಸ ಬೊಕ ಆಟಿಡ್ ಅಮ್ಮೆರ್ ಅಗಾರದ ಬೇಲೆಗ್ ಪೋನಗ ದಾಯೆ ಪಂಡ ಅಲ್ಪ ಸಂಬಲ ಇಜ್ಜಿ ಗೋಧಿ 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 ಮಾತ ಮರಿಯಲಡ್ ಗೋಧಿ ಮಾತ ಇತ್ತೆ ಮಾತ ಜೀವನ ಪೋಪೆರ್. ದೈವದ ನೆಟ್ ದುಂಬುದ ಇತ್ತೆಗುಲ ದೈವೊಲೆಗ್ ನರಮಾನಿ ಎಡ್ಡೆ ಆಯಿಲೆಕನೆ ದೈವೊಲ್ಲ ಎಡ್ಡೆ ಮಲ್ಪುವೆರ್. ಯಾನ್ ತೂಪುನಂಚಿನ ಎನ್ನ ಬುದ್ಧಿ ಏರ್ನಂಚಿನ ಸಂದರ್ಭ ಮುಳಿತ ಇಲ್ಲ್ ಮುಳಿತ ಚಾವಡಿ ಮುಳಿತ ಸಾನೊಲು ಇತ್ತು ಯಾರ್ನೆ ಇತ್ತೆ ಅವೆರ್ದ್ ಬುಕ ಓಡುದ ಸಾನ ಆಂಡ್ ಓಡುದ ಇಲ್ಲ್ ಆಂಡ್ ಪೂರ ಆಂಡ್ ಯಾನ್ ಕಟ್ಟುನಂಚಿನ ಜಾಗೆಡೆ ಮಾತ ಕೆಲವು ನಮೂನೆದ ಸಾನೊಲು ಮಾತ ಓಡುದ ಆತ ಓಡುದ ಆಯಿನೆರ್ದ್ ಬೊಕ ಅಪಗ ದೈವದ ಪ್ರತಿಷ್ಠಾಪನೆ ನೇಮಲ ಆತುಂಡು. ಅವೆರ್ದ್ ಬೊಕ ಸ್ಲ್ಯಾಪ್ ದ ಸುರು ಆಂಡ್ ಸ್ಲ್ಯಾಪ್ ದ ಸಾನ ಆಂಡ್ ಸ್ಲ್ಯಾಪ್ ದ ಕೆಲವು ಬಾರಿ ವಿಜೃಂಭಣೆ ಮಲ್ತೊಂದು ಬೊಕ ಆತನಗ ಕೆಲವು ಬೊಳ್ಳಿ ಬಂಗಾರ ಮನ್ಪುನಂಚಿನ ದಾಯೆ ಪಂಡ ದುಂಬುಡು ಎನ್ನ ಬುದ್ಧಿ ಎನ್ನನೆ. ಬಂಗಾರದ ತಲೆಪಟ ಇತ್ತು. ನೆನ್ನ ಎಂಕಲ್ನ ಜನನ ದೇವಗ್ ಬಂಗಾರ ತಲೆಪಟ, ಬೊಳ್ಳಿದ ಗಗ್ಗರ, ಬೊಕ್ಕ ಬಂಗಾರದ ಗುಂಡುಸರ, ಬಂಗಾರದ ಕಿರುನವು ಮಸ್ತ್ ದುಂಬುಡೆ ಎನ್ನ ಅಜ್ಜೆ ಬೀಜ ಅಪಗನೆ ಬಂಗಾರ ಮಾತ. ಅಪಗ ಬಂಗಾರ ನಿಜವಾದ ಬಂಗಾರದನೆ ಮಾತ ಇಚ್ಚೆರ್ ಕೆಲವು. ಐತನ ಜನನ ದೇವಗ್ ಉಂಚಿನ ಮುಗೇರ್ದ ಬಂಜುರ್ಲಿ ಕೊಡವಂದೆ ಬೊಕ್ಕ ಕಡೇಶ್ವರಡ್ ಭೂತರಾಜ ನಾರಾವತೆ ಇದು ಮಾತ ಬಂಗಾರೇ ಬಂಗಾರದೆ. ಬೊಕ್ಕ ಅಂಚಿ ಗುಳಿವಾಡಿದಕಲ್ನ ಪೂರ ಅಮ್ಮ ಮೈಡ್ ಅಲ್ಪ ಬಲ ಬಂಗಾರದ ದುಂಬುದ ಐತದಾನ ಎಂಕುಲು ತೂನಗನೆ ನೊಂದು ವರ್ಷೊಡು ದುಂಬುದ ಬಂಗಾರ ತಲೆಪಟ ಇತ್ತುಂಡವು. ಎನ್ನ ಬಾವೆ ಕಟ್ಟುದೆರ್ ಮಯಟ್ ಪಂಡುದು ಪೆರ್ನೆ ಅಲ್ಪ ಬಂಗಾರದ ತಲೆಪಟ ಇತ್ತುಂಡು ಅವು ಐಕ್ 100 ವರ್ಷ ಆದ್ ಸಮಂತೇರ್ ಆತುಂಡು. ಅಪಗಲ ಬೊಳ್ಳಿ ಬಂಗಾರ ಪನ್ಪುನಂಚಿನ ದೈವಗ್ ಇತ್ತುಂಡು. ಬೊಳ್ಳಿದ ಅಣಿ ಪನ್ಪುನಂಚ ಬೊಳ್ಳಿದ ಅಷ್ಟಪ್ರಭಾಡಿ ಬೊಳ್ಳಿದ ಅಷ್ಟ ಉರಾನಿ ಪನ್ಪುನ ಅಷ್ಟ ಉರಾನಿ ಮಾತ ಐನ ಮುಗೇರ್ದ ಪಂಜುರ್ಲಿ ರಡ್ಡ್ ರಡ್ಡ್ ಉರಾನಿ ಮಾತ ಇತ್ತುಂಡು. ಅಪಗ ದಾಯೆ ಪಂಡ ಎಂಕ್ ನುತ್ತಿಯೆರ್ನಗನೆ ಆ ಬೊಳ್ಳಿದ ಸೊತ್ತು ಉಂಡಾವು. ಎನ್ನ ಅಜ್ಜೆರ್ಲ ದಾಯೆ ಪಂಡ ಎನ್ನ ಅಜ್ಜೆರ್ ಕಾಂತುವಾಡ್ ದಾರೆ ಕಟ್ಟುನಗಲ ಆತನಗೇರು ಪಂಡ 100 ವರ್ಷ. ಅಪಗ ಎನ್ನ ಅಜ್ಜೆರ್ 100 ವರ್ಷ ದುಂಬೆ ಈ ದೈವೊಲಿ ಮಾತ ಈ ಬೊಳ್ಳಿ ಬೊಳ್ಳಿ ಬೊಳ್ಳಿದ ಮುಗ ದುಂಬು ಕಂಚಿದ ಮುಗ ಐಡ್ದ್ ಬೊಳ್ಳಿದ ಮುಗ ಮಾತ ಏತ ಆತನಂಚಿತ್ತಿನ ಉಂದು ಅಂಚಾದ್ ಇತ್ತೆ ಬುಕ್ಕಲ ಜಾಸ್ತಿ. ಇತ್ತೆ ದಾಯೆ ಪಂಡ ಇತ್ತೆ ಬೊಳ್ಳಿದ ಅಣಿ ಪನ್ಪುನಂಚಿತ್ತಿನ ಆಂಡ್. ಬೊಳ್ಳಿದ ಅಣಿ ಬೊಳ್ಳಿದ ಅಣಿ ಅಂಚ ದುಂಬು ಪಾಲೆದ ಅಣಿ. ಕೊಡಮಂದಾಯಗ್ ಪಾಲೆದ ಅಣಿ ಇತ್ತುಂಡು. ಐರ್ದ್ ಬೊಕ್ಕ ಪಾಲೆದ ಪಾಲೆದ ಅಣಿ ಬೋತೆ ಎಂಕಲ್ನ ಪಾಲೆದ ಅಣಿ ಇತ್ತಲ್ಲ ಕೆಲವು ಇತ್ತೆ ಜಾತ್ರೆದ ನೇಮೊಗು ಬೊಳ್ಳಿದ ಪಾಡುನ ಬಾಕಿದನೆಕ್ ಸಿರಿತ. ದುಂಬುಡು ಪಾಲೆದ ಪಾಲೆದ ಅಣಿ ಬೊಕ್ಕ ಸಿರಿತ ಸಿರಿ ಮಲಿಕ್ಕಲ ಸಿರಿ ಅಗತ್ಯ ಸಿರಿ ಕಾತ್ ಉಂದು ಬೊಕ್ಕ ಬೊಳ್ಳಿದ ಬೊಳ್ಳಿದ ಅಣಿ ಆಂಡ ಇತ್ತೆ ಐರ್ದ್ ಬೊಕ್ಕ ವಾರತಾನಿಕೆ ಬೊಳ್ಳಿದ ಮಾತ ಮಲ್ತುದು ಮಲ್ಪೆರೆ ಮಲ್ದೆರ್. ಅಪಂಡ ನರಮನಿ ಅಕುಲು ಎಡ್ಡೆ ಎಡ್ಡೆ ಬೊಂಬಾಯಿಡ ಪಿದಯಿ ಪೂರ ಮಲ್ತುಂಡ ಮಸ್ತ್ ಎಡ್ಡೆ ಆಯಿಲೆಕ್ಕನೆ ದೈವೊಲೆನ ಬಾರಿ ಪೊರ್ಲು ಆಪುಂಡು. ಎಂಕುಲು ಪೊರ್ಲಾತ ಎಂಕಲೆ ದೇವೆರ್ ಕಮ್ಮಿ ಆತುಜೆರ್ ನಮ ಮಿಂಚಿನೆಟ್ ನಮ ದೈವೊಲೆಗ್ ಬೊಳ್ಳಿ ಬಂಗಾರ ಮಲ್ಪುವ ಪನ್ಪುನಂಚಿನ ಇತ್ತೆದ ಜವನೆರ್ ಮಾತ ಬಾರಿ ಬೊಳ್ಳಿ ಬಂಗಾರ ಮಲ್ಪುವೆರ್ ಕೆಲವು ಮಸ್ತ್ ಬೊಳ್ಳಿ ಬಂಗಾರ ಯಾನ್ ಕಟ್ಟುನಂಚಿನ ಜಾಗೆಡ್ ಒಲ್ತಲ ಬಾಡಿಗೆಡ್ ಕೊಂಡ್ರುನ ಬೊಡ್ಚಿ ನಮ್ಮ ದೈವಗ್ ನಮಕ್ ದೈವಗ್ ಅನುಕೂಲ ಕೊರ್ಪುನ ನಮ ಕುಟುಂಬದಕುಲು ಪೂರ ಒಂಜೊಂಜಿ ಸೊತ್ತು ದೈವೊಲೆಗ್ ಒರಿ ಕತ್ತಲೆ ಒರಿ ಕಲೆಪಟ ಒರಿ ಕಲೆಮಣಿ ಒರಿ ಕೆಬಿನವು ಇಂಚಿನ ಮಾತ ಒಂಜೊಂಜಿ ನಮುನೆ ಸೊತ್ತುಲು ಮಾತ ದೈವೊಲೆಗ್ ಬೋಡಿತ್ತಿನಾತ್ ಸೊತ್ತುಲು ಆಪ. ಅಂಚಾದ್ ಮಾತ ಇಚ್ಛೆ ಪಂಡ ದೈವೊಲು ಕಾಲಿ ಪಾಲೆದ ಪಾಲೆದನಿಲ ಉಂಡು ಕೆಲವು ದಿಕ್ಕುಡು ಪಾಲೆದನಿ ಕಟ್ಟು ಕಟ್ಟಿ ಕಟ್ಟು ಕಟ್ಟುನ ನೇಮ ಉಪ್ಪುಂಡು ಕೆಲವು ಐಕ್ ಪಾಲೆದನಿ ಬೋಡು. ಮಲ್ಲ ನೇಮಗ್ ಮಾತ ಎಡ್ಡೆ ಬೊಳ್ಳಿ ಬಂಗಾರ ದೀದ್ ಆಪುನಂಚಿತ್ತಿನ ಅಂಚಾದ್ ಇತ್ತೆ ಊರಿರ್ದ್ ಮಸ್ತ್ ದೈವೊಲೆಡ್ ಮಾತ ಪೊರ್ಲು ಮಲ್ತ್ ದೈವೊಲೆಗ್ ಬೊಳ್ಳಿ ಬಂಗಾರಲ ಬೋಡಾದ್ ಮಲ್ಪುವೆರ್. ದುಂಬು ಪಂಡ ದಾಯೆ ಪಂಡ ನೇಮ ಆತುನ ಸಂದರ್ಭ ಎನ್ನ ಬುದ್ಧಿ ತೆರಿನಾಗ ಗ್ಯಾಸ್ ಲೈಟ್ ಇತ್ತು. ಗ್ಯಾಸ್ ಲೈಟ್ ನೇಮ ಆತುಂಡಲ ಇತ್ತುಂಡು ಎಂಕುಲು ನೇಮ ಮುಗಿತುದು ಎಂಕುಲು ಬನ್ನಗ ಲಾಟಾನ್ ಲ್ಯಾಂಪ್ ಪಂಡ ಬುಕ್ಕ ಆಯ್ತು ಲಾಟಾನ್ ಪತೊಂದು ಎಂಕುಲು ನೇಮದ ಅತ್ತು ಬಸ್ಪ ಎಂಕುಲು ಐಕನ ಮುಗಿಯಡ್ ಒಂಜಿ ನೇಮ ಬೇಗ ನಡತ್ ಬರೊಡು ಮುಟ್ಟ ಎಂಕಲೆಗ್ ಲಾಟಾನ್ ಪತೊಂದು ಬತ್ತುವ ಲಾಟಾನ್. ಐರ್ದ್ ಬೊಕ್ಕ ದಾಯೆ ಪಂಡ ಲ್ಯಾಂಪ್ ಲ್ಯಾಂಪ್ ಎಂಕುಲು ಬೀಡಿ ಮಾತ ಕಟ್ಟುನಗ ಲ್ಯಾಂಪ್ ದೀದೇ ಕಟ್ಟುನ ಬೀಡಿ ಕಟ್ಟುನ ಲ್ಯಾಂಪ್ ದೀದ್ ಚಿಮಿನಿ ಐರ್ದ್ ಐಕ್ ಚಿಮಿನಿಡ್ ಉಂಡೆ ಅಂಚ ಬಟ್ಟೆ ಪ್ರಕಾಶ ಪವರ್ ಪೂಜೊನುನತ ಲ್ಯಾಂಪ್ ಅವು ಕುಕ್ಕಿ ಮಾತ ದಿನ ದಿನ ದಿಕ್ಕುದು ಅವು ಅರ್ಧ ಕರಿ ಬಸ್ಸು ಅಡೆ ಕೈ ಹೋಗಿ ಬೊಕ್ಕ ಕೆಲವು ಮಲ್ಲ ಕುಕ್ಕಿದಾದ್ರು ಐಟ್ ಒಂಜಿ ರಡ್ಡ್ ಮೂಜಿ ನಾಲ್ ಜನ ಒಟ್ಟು ಹೋಗುದು ಬೀಡಿ ಕಟ್ಟುನ ಅಂಚ ಲ್ಯಾಂಪ್ ದೀದ್ ದುಂಬು ಎನ್ನ ಬುದ್ಧಿ ದಾಯೆ ಪಂಡ ಉಂದು ಲಾಟಾನ್ ಇತ್ತುಂಡು ಐಕ್ ಬಲೆ ಉಂದು ಲಾಟಾನ್ ಬೊಕ್ಕ gas light on. Gas light ಐನೆಡ್ದ್ ಬೊಕ್ಕ ಅಲ್ಪ ಅಲ್ಪ ಕೆಲವು ನಮೂನೆದ ಗ್ಯಾಸ್ ಲೈಟ್ ಬೊಕ್ಕ ಮಾತ ಇತ್ತೆ ಮಾತ ಬತ್ತುಂಡು ಐಟ್ ಗೊತ್ತುಂಡೆ ಮಾತೆರ್ಲ ಮಾತ ಎಡ್ಡೆ ಎಡ್ಡೆ ಲೈಟ್ ಮಾತ ಆಂಡ್. ಆಂಡ ದೈವದ ನೆಟ್ ಕೆಲವು ದುಂಬುಡು ಎಂಚಿನ ಪಂಡ ದೊಂದಿ ಅತ್ ದಂಡ ಶಿಲಾಲಿ ದುಂಬು ದಂಡ ಶಿಲಾದ್ ಆಪೆರ್. ದಂಡ ಶಿಲಾಲ್ ಪಂಡ ಅವು ಇತ್ತಲೆ ಕೆಲವು ಭಂಡಾರ ಪೋಂಡ ದಂಡ ಶಿಲಾಲ್ ಉಂಡು. ಒಂಜಿ 5 ಇಂಚ ಒಂದು ಪಾಡ್ದ್ ಐದು ಚೆಂಡ್ ಪಾಡ್ ಇಂಚ ಭೂತ ವಾಸ್ ಎಣ್ಣೆ ಮೈಸೊಂದು ಉಪ್ಪ ಬೊಕ್ಕ ಅವೆಕ್ ದಂಡ ಶಿಲಾಲ್ ಮಾತ. ದಂಡ ಶಿಲಾಲ್ ನೇಮ ಉಂಡು ಐರ್ದ್ ಬೊಕ್ಕ ಇತ್ತಿನ ದೊಂದಿ ಮಾತ ಕೆಲವು ಪೊತ್ತಾಗು ಮಲ್ಪುವೆರ್ ದೊಂದಿದ ನೇಮ ದೊಂದಿದ ನೇಮ ಅಂದ್ ದೊಂದಿದ ಕೋಲ ಪೂರ ಮನ್ಪುವೆರ್ ಅಂಚ. ದಂಡ ಶಿಲಾಲ್ ಇತ್ತೆಲ ದುಂಬುದ ಅವು ಬೆದುರುದ ನೆಕ್ ಮನ್ಪುನ ದಂಡ ಶಿಲಾ ದಂಡ ಶಿಲಾದ ನೇಮ ಪನ್ಪುನ ದಂಡ ಶಿಲಾಲ್ ನೇಮ ಆತುಂಡು. ಅಪಗ ದಾಯೆ ಪಂಡ ಆತ್ ವ್ಯವಸ್ಥೆ ವ್ಯವಸ್ಥೆ ಇಜ್ಜಾಂಡ್ ಐಕ್ ಸಮ ಮಲ್ತುಜೆರ್ ಬೊಕ್ಕ ಅಪಗಲ ಉಂದು ದಂಡನೆ ಮಲ್ತುಜೆರ್. ಅಪಗ ಮಾತ ಇಜ್ಜಾಂಡ್ ಇತ್ತೆದ ವ್ಯವಸ್ಥೆ ಮಾತ ಇತ್ತಿನೆಡ್ದ್ ಬೊಕ್ಕ ದಾಯೆ ಪಂಡ ಇತ್ತೆ ದುಂಬುದ ನೆನೆಪು ಸಲಾದ್ ಮಾತ್ರ ಐನ್ ನಮ ತೋಜಿಪಾವೊಲಿ ಮನ್ಪೊಲಿ ಆತೆ ಅಂಚಾದ್ ಪನ್ನಗ ಇತ್ತೆ ದುಂಬುದ ನೆಕ್ ನೆನಪು ಸಲಾದ್ ಮಾತ್ರ ಏಪಲ ಎಣ್ಣೆ ಮಲ್ಪರ. ಇತ್ತೆ ನಮ ಇತ್ತೆ ಒಂಜಿ ಇಲ್ಲಲ್ ಇತ್ತೆ ನಮಕ್ ನೆನಪು ಸಲ ಒಂಜಿ ದಿನ ದೀಪ ಪೊತ್ತಾದ್ ತುಡರ್ ದೀದ್ ಒಂಜಿ ಎಂಕುಲು ದೀಪೊಡು ಎಂಚಿನ ಪನ್ನಗ ದೇವೆರೆಗ್ ಪೂಜೆ ಆನಗ ದೀಪೊನೆ ಪೊತ್ತಾದ್ ಒಂಜಿ ನಮ ದುಂಬುದ ಒಂಜಿ ನೆಕ್ಕ್ ದೇವೆರೆಗ್ ಪೂಜೆ ಮಲ್ತ್ ದೈವಗ್ ಒಂಜಿ ದೀಪ ಪೊತ್ತಪ ಏಪಲ ನಮ ಅವೆನೆ ಅಲ್ಪ ಬೊಲ್ಪು ಪಾಡ್ಜೆರ್ ಅಂಚ ಒಂಜಿ ಗಳಿಗೆದ ಮಟ್ಟಿಗ್ ಪಂಡ ವರ್ಸೊಗು ಒಂಜಿ ಕೆಲವು ದಿಕ್ಕುಡು ಒಂಜಿ ಗಗ್ಗರ ಕೆಲವು ಶಿರಾಲದ ಒಂಜಿ ದಂಡಿ ಶಿರಾಲು ಪೊತ್ತಾದ್ ದುಂಬಿದಾನಿ ಗಗ್ಗರದಿನಾನಿ ಏಪಲ ಐನ್ ಪೊತ್ತಂಡ ತೋಜುನಿ ಬಣ್ಣ ಪಾಡ್ದ್ ಮೋನೆದ ಅಪಗ ಉಪಯೋಗ ಆತಿಜ್ಜಂಡ ಉಪಯೋಗ ಆಪೆದಿತ್ತೆ ದುಂಬು ಇತ್ತೆನೆ ಪ್ರಕಾಶ ಇತ್ತೆ ತೂದು ಎಂಕು ಇತ್ತೆ ಒಂಜಿ ಗ್ಯಾಸ್ ಲೈಟ್ ದೀದ್ ನಂಬ ನೇಮ ಬಣ್ಣ ಬಣ್ಣ ನೇಮ ಗ್ಯಾಸ್ ಬೊಕ ಎಂಕಲ್ನ ಉಜ್ಜೆರ್ ಗ್ಯಾಸ್ ಲೈಟ್. ಅಪಗ ಕೆಲವು ದಿಕ್ಕುಡು ಎಂಚಿನ ಎಂಕು ಗ್ಯಾಸ್ ಲೈಟ್ ಒಂಜಿ ರಡ್ಡ್ ಅಲ್ಪ ಜನಕುಲು ಐತಲ್ ಬೋಡೆ ಎಂಕುಲ ಪಕ್ಕಿ ತೊಡರುಂಡತ್ತೆ ತಿಕ್ಕುವ ಎಂಕ್ ಒಂಜಿ ಮಲ್ಲ ಎಣ್ಣೆ ಮೈತೊಂದು ಉಪ್ಪುಂಡು ಐಟ್ ಎಂಕುಲು ಬಣ್ಣ ಪಾಡುಜೆರ್ ಯಾನೆ ಪಾಡ್ವೆ ವಾ ಲೈಟ್ ವಾ ಟ್ಯೂಬ್ ಲೈಟ್ ಇಜ್ಜಾಂಡ್ ಒವ್ಲ ಇಜ್ಜಾಂಡ್ ವಾ ಆಟ ಉಂದುಲ ಇಜ್ಜಾಂಡ್ ಖಾಲಿ ದೀಪದ ಬೊಲ್ಪುಡೆ ಯಾನ್ ಬಣ್ಣ ಪಾಡ್ದೆ ಎನ್ನ ಇತ್ತೆಲ ಬಣ್ಣ ಅವ್ವೆ ದುಂಬುದ ಬಣ್ಣ ಅವ್ವೆ ಎನ್ನ ಎನ್ನ ಬುದ್ಧಿ ಏನವ ಅವೇ ಬಣ್ಣ. ಇತ್ತೆ ಒಂಜಿ ಬಣ್ಣ ಕಮ್ಮಿ ಉಂಟು ಇತ್ತೆ ಅವು ಸರಿ ತೋಜಿ ಬಂದದ್ದು ಇಜ್ಜಿಂಡ ನಮ್ಮ ಮುಗೊಟ್ಟು ಇಂಚ ಬಣ್ಣ ಉಂಟಾ ಅವೇ ಕೊಚ್ಚಿ ಪಾಡ್ದು ಮಲ್ತೊಂದು ಇತ್ತೆ ಇತ್ತೆ ರೆಡಿ ಗೀತು ಪಾಡ್ದು ಬಣ್ಣ ಅವ್ವೆ ಪೂದನೇ ಬಣ್ಣ ಆತೆ ಬಣ್ಣ ಅವೇ ಬಣ್ಣ ಕಾಲಿಗೆ ಪಕ್ಕೆ ದೊಡ್ಡ ಗೊತ್ತಾದು ಐತೆ ಏನು ಮಾಡೋದಿತ್ತೆ ಇತ್ತೆ ಹೆಚ್ಚಿನ ಪತ್ತು ಪತ್ತು ಎಂಕ್ ತೋಜಿ ಅದು ಏರೆಲ್ಲ ತೋಜಿ ದಯಮಾಡಿ ಇತ್ತೆ ಅವು ಇನ್ನು ತೂದು ನಮ್ಮನ ಕಣ್ಣಂಚಂದ ನಾನದಿಂದ ಆತನ ತತ್ತೆ ಬೊಕ ದಾಲದ ನಮ್ಮ ದಯಮಾಡಿ ಇತ್ತೆ ಬೊರ್ಲು ಉಂಡು ಮಲ್ತಾನಗ ಅವೇನ ಅಭ್ಯಾಸ ಆ ಸೊತ್ತುನ ಅಂಚನೆ ಅಂತ ಇತ್ತೆ ದಂಡ ನೇಮ ಮಲ್ಪನ ಅವು ನೆನಪು ಸಲದ ಒಂಜಿ ಮಲ್ಪೊಲಿ ಆತಿತ್ತಂದೆ ಅವೇನೇ ಒಂಜಿ ನಮೂನೆದ ಕಂಟಿನ್ಯೂ ಇತ್ತೆ ಮಲ್ಪೆ ಅವೇನೇ ಮಲ್ಪುನಂಚಿನ ಸಂದರ್ಭ ಆಪುಂಡು ಮಾತದಿಲ್ಲ ಅಂಚನೆ ಒಂಜಿ ಮಲ್ತುಡ ಎಡ್ಡೆ ಮಲ್ಪುನಂಚಿನ ವಿಷಯ ಇಜ್ಜಿ ದಾಯೆ ಪಂಡ ದಾಯೆ ದಂಡ ಶಿಲಾದ ನೇಮದ ನೆನಪು ಸಲ ಒಂಜಿ ದಿನ ಇತ್ತೆ ಒಂಜಿ ಆಟಿಡ್ ಇತ್ತೆ ದುಂಬುದ ಕಾಲೊಡು ದಾಯೆ ಪಂಗದ ಸಂದರ್ಭಡು ಅಪಗ ಚೇವು ತಜಂಕ್ ಕಣಿಲೆ ಉಂದು ಮಾತ ಚಿಂತನೆ ವಿಷಯ. ಇತ್ತೆ ಆಟಿದ ಕೂಟ ನೋಡ್ತಾರೆ ಆಟಿದ ಕೂಟ ದುಂಬ ಇನ್ ಬಂಜಿದ ನೆಕ್ಕ್ ಸಲ ತಿನ್ನೊಂದಿತ್ತ್ಂಡ ಇನ್ ಆರೋಗ್ಯ ಆರೋಗ್ಯದ ವಿಷಯನೇ ಇಜ್ಜಪ್ಪ ಒಟ್ಟಾರೆ ಪಂಡ ಅಪಗ ಅವ್ವೇ ಮಲ್ಲ ಸರ್ ಕಜಿಪುದ ಅವ್ವೇ ಮಲ್ಲ ಬಂಜಿಗ್ ಆರೋಗ್ಯ ಆರೋಗ್ಯದ ವಿಷಯನೇ ಇಜ್ಜಿ ಅಪಗ ಅಪಗ ಅವ್ವೇ ಎಂಕ್ಲೆಗ್ ಉಂದು ಇತ್ತೆ ಇತ್ತೆ ದಾಯೆ ಪಂಡ ಆರೋಗ್ಯ ಗೆಂಟೆ ಆತುಂಡು ಎಂಕ್ಲೆ ಅಪಗ ಅವು ಗೊತ್ತಿಜ್ಜ ಅಪಗ ಅವು ತಿನ್ನಗ ಎಂಕ್ಲು ಬಡವು ತಿಂಟದ ಆತ್ ಕಣ್ಣೀರೆಲ್ಲ ಕಜಿಪು ಪಾಡ್ದು ತಿನ್ಪ ಅವೇ ಪಂಡ ಬಣಸ್ ಗಂಜಿ ಕಮ್ಮಿ ಇತ್ತನ ಅಲ್ಪ ಕಣ್ಣೀರ ಕಜ್ಪಿ ಚೇವು ಮಾತ ಇತ್ತೆ ಅವು ಆರೋಗ್ಯ ಆಟಿ ಒಂಜಿ ಕೂಟೊಡು ಮಾತ ಕಜಿಪುನು ಮಾತ ಇಪ್ಪವೆರ್ ಅಂಚ ದಾಯೆ ಪಂಡ ಪುಜ್ಬೋಲೆ ಆತೆ ಇತ್ತಂದೆ ದುಂಬ ಇನ್ನು ಮನ್ಸನಾಗ್ಲೆ ಎಂಕ್ ಮಾತ ದುಂಬಾದ ಇಂಚಿನ ಇಂಚ ತಿಂತೆರಿಗೆ ಅವು ಎಡ್ಡೆನೆ ದಾಯೆ ಪಂಡ ಅವು ಬಾಜಾರ ಇಜ್ಜಿ ದಂಡ ಶಿಲಾದ ನೇಮ ಇತ್ತೆ ಅವು ತೋಜಿಪಾವು ದುಂಬು ಇಂಚ ಆತಂಬಿಗೆ ಅವು ಎಡ್ಡೆ ಅವು ನಿಜವಾದಂಡ ಅವು ತೋಜಿಪಾವುನಂಚಿತ್ತಿನ ವಿಷಯ ಎಡ್ಡೆನೆ. ದಾಯೆ ಪಂಡ ಬುದ್ಧಿ ತೆರಿನೆಡ್ದ್ ಬೊಕ್ಕ ನೇಮದಂಜಿ ವಿಷಯಡ್ ನೇಮದ ವಿಷಯಡ್ ಪಂಡ ಮರಪ್ಪರೆ ಆವಂದಿನಂಚಿತ್ತಿನಂಜಿ ಮರಪ್ ಏಪೊಗುಲ ಒಂಜಿ ಮರಪಂದಿನಂಚಿತ್ತಿನ ವಿಷಯ ಪಂಡ ದಯಕೊಂಡೆ ಎಂಕಲ್ನ ಜಾತಿಗ್ ಸಂಬಂಧ ಪಟ್ಟಿನಂಚಿತ್ತಿನ ದಾಯೆ ಪಂಡ ಎನ್ನ ಅಮ್ಮೆರ್ ಬಜೀ ಪಾಪ ಎಂಕ್ ಬುದ್ಧಿ ತೀರ್ಪುನ ಸಂದಾನ ಉಂದೇ ಮಗೆ ಮಾತ ಇಚಿ ಆಯೆರೆ ಇಜ್ಜಿ ಎಂಕುಲೆ ಒಂಜಿ ನಮೂನೆದ ಆವೊಡು ನೇಮೊಡು ಎಕ್ಲೆಗ್ ಎಕ್ಲೆ ಒಂಜಿ ನಮೂನೆ ಉಸಾರಾವು ಪನ್ಪಿನಂಚಿನ ವಿಷಯಡ್ ಎಂಕಲ್ನ ಜಾತಿಗೇ ಸಂಬಂಧ ಪಟ್ಟಿನಂಚಿತ್ತಿನ ಎನ್ನ ಕೆಬಿಟೇ ಕೇಂಡ್ ಎನ್ನ ಅಮ್ಮೆರ್ ಪಾಂಪಾಯಿನ ಅಮ್ಮೆರೆಗ್ ಓಲ್ಲ ನೇಮ ಇಪ್ಪೆರೆ ಬಲ್ಲಿ ಆಯನ ಜೋಕುಲ್ಲ ಒಂಜಿ ಆರೋಗ್ಯ ಪನ್ಪಿನಂಚಿನ ವಿಷಯ ನೆಟ್ಟ್ ಮಲ್ತುದು ಎಂಕ್ ಅಪಗ ಬುದ್ಧಿ ತೆರಿನ ಕೆಬಿಟೆ ಕೇಂಡೆಡ ಎಂಕ್ ಒಂಜಿ ಸಾಧನೆ ಪುಟ್ಟುಂಡು ಅವು ಇಂಚಿತ್ತಿನಲ ಒಂಜಿ ನೇಮ ಇಜ್ಜಿ ಒಂಜಿ ಖಾಲಿ ವರ್ಷೊಡು ಆಪುನ ರಡ್ಡ್ ನೇಮ ಎನ್ನ ಅಮ್ಮೆರೆಗ್ ತಿಕ್ಕರೆ ಬಲ್ಲಿ ಅತ್ತಂಡ ಎಂಕುಲೆ ಐನ್ ಕಟ್ಟೊಡು ಪನ್ಪಿನಂಚಿನ ಆಸೆ ಮೊಕುಲು ಮಲ್ದೆರ್ ಅಪಗ ಎಂಕ್ಲೆಗ್ ಏರ್ಲ ಇಜ್ಜಿ ಸಂದರ್ಭಡು ಅಪಗ ಎಂಕೊಂಜಿ ಸಾಧನೆ ತಿಕ್ಕುಂಡು ಎಂಕ್ ಒವು ಬರವು ಇಜ್ಜಿಂಡಲ ಎನ್ನ ಅಮ್ಮೆರ್ನೊಂಜಿ ಸಾಧನೆ ಒವು ಕಲ್ತನೆ ಅವು ವಾ ಕಾಲೊಡುಲ ಮಾಜುನಂಚಿನ ವಿಷಯ ಎನ್ನನ ಅಂತ್ಯ ಮುಟ್ಟಲ ಅಂಚ ಇತ್ತೆ ನಿಕ್ಕು ಎನ್ನೊಡು ನಿಕ್ಲೊಂಜಿ ಪುರಾವೆ ಬೋಡು ಎಕ್ಕನಂಗಟೆ ಒಂಜಿ ಎಕ್ಕುಲು ಪರವೆ ಇಪ್ಪ ಎಕ್ಕನಗಿ ನೇಮ ಇಪ್ಪರ ಇಂಚ ಇಪ್ಪುನಗ. ಏಟ್ ಯಾನ್ ಆನೇಡ್ ದಿನ ಮುಟ್ಟಲ ಎನ್ನ ಜೋಕುಲೆಗ್ ಆತೆರ್ ನಮ್ಮ ನಮ್ಮ ಕುಲಕಸುಬುನು ನಮನ್ ಮಲ್ಪೊಡೇ ಪನ್ಪುನಂಚ ವಿಷಯಡ್ ಯಾನ್ ವಿದ್ಯೆ ನನಲ ಉವ್ವೇ ಎನ್ನ ಕುಲಕಸುಬುದ ವಿಷಯಡ್ ಯಾನ್ ಒಂಜಿ ದೈವದ ಚಾಕಿರಿ ಮನ್ಪುನ ವಂಶಡ್ ಪುಟ್ಟುದೆ ಪನ್ಪುನ ವಿಷಯ ತಿಳ್ಕೊಡು ಪಂಜಿನ ಆ ಕಾಲದ ಬುದ್ಧಿ ತೀರ್ನಗನೆ ಅವು ಮರಪ್ಪಂದ್ ಮನುಷ್ಯ ತೋಚಿನಾರ ಒಂಜಿ ಬೊಕ್ಕ ರಡ್ಡೆ ಆದ್ ಎಂಚಿನ ಪಂಡ ಯಾನ್ ನೇಮ ಕಟ್ಟೊಡೆ ಪನ್ಪುನಂಚಿತ್ತಿನ ಒಂಜಿ ಈ ಕಲ್ಪೊಡೆ ಪನ್ಪುನಂಚಿತ್ತಿನ ವಿಷಯಡ್ ಏಕೊಂಜಿ ವಿಶೇಷವಾಯಿನಂಚಿತ್ತಿನ ಎಂಕುಲು ಇತ್ತಿನ ದನಿಕುಲು ಎಂಕಲ್ನ ಯಾನ್ ಕುಂಬಾರ ಎಂಕ್ ಪ್ರತಿ ಒಂಜಿ ನಮೂನೆದಲ ಆರ್ನ ನಾಲಾಯಿಡ್ ಆರ್ ಪಂಡುದು ಪಂಡುದು ಕೊರ್ದು ನಲಿಪಾದ್ ಆರ್ ಆರ್ ಎಂಕಲ್ನ ದನಿಕುಲ್ನ ಎಲ್ಯೆರುಲು ಚಿಂಚಿನಕಟ್ಟೆ ಅಂದ್ ಉಂಡಲ್ಪ ಆರ್ ಐಟ್ ಕುಲೋರ್ನ ಆರ್ನ ಇತ್ತೆದ ಆರ್ನ ಅಜ್ಜಿ ಇತ್ತೆದ ದನಿಕುಲ್ನ ಆರ್ನ ಅಪ್ಪೆ ಆರ್ನ ಪುದರ್ ಸಿರಿಯಮ್ಮ ಆರ್ ಕುಲ್ಲುದು ಎನನ್ ಪಂತೆರ್ ಯಾನ್ ಅಮ್ಮೆರ್ಡ ಲೆತ್ತುದಪ್ಪ ಎಂಕುಲು ಬೊಲ್ಪು ದಾಲ ಮಲ್ತೆ ಅಮ್ಮೆರ್ ಪೂರ ಬುರ್ನಗ ನಿನ್ನ ಮಗನ್ ಎಡ್ಡೆ ಕಲ್ಪವೊಡು ಆರ್ ಚಿಂಚಿನಕಟ್ಟೆಡ್ ಕುಲ್ಲುದು ಅಲ್ಪ ನಲಿಪುನ ಇಂಚ ಇಂಚ ಕುಂಬಾರೊ ಇಂಚ ಇಂಚ ಉಂತೊಡು ಸುರೂಟೆ ಎನ್ನ ಕೆಬಿಕ್ ಅಮ್ಮೆರ್ ಕಲ್ಪದೆರ್ ನಾಟ್ಯ ಪೂರ ಆಂಡ ಎನ್ನ ಬುದ್ಧಿ ತೀರಿನಗ ಎಂಕ್ ಮರಪಾಂದಿನ ವಿಷಯ ಪಂಡ ಈ ಎಡ್ಡೆ ಪುದರ್ ಎಡ್ಡೆ ಕೇನೊಡು ಪಂದ್ ಅಪಗ ಒಂಜಿ ಒಂಜಿ ಕಾರ್ಯಗ್ ಒಂಜಿ ಜತೆ ಗೆಜ್ಜ ಅವು ಗೆಜ್ಜ ಬೊಕ ಒಂಜಿ ಪೆಟ್ಟಿಗೆ ಮಾತ ಎನ್ನ ಅಮ್ಮೆರ್ಡ ಆರ್ ಕೊರ್ತೆರ್ ಎಂಕ್ ಆ ಬೂರ್ದ ಮಸ್ತ್ ವರ್ಷ ಮುಟ ಇತ್ತ್ಂಡ್ ಅವು ಪೆಟ್ಟಿಗೆ ಎನ್ನ ಅಮ್ಮೆರ್ನೆಟ್ ಅಪಗ ಆರ್ ಎಂಕಲ್ನ ಧನಿಕುಲು ಆದ್ ಸಿರಿಯಮ್ಮ ಆದ್ ಆರ್ ಪನ್ಪುನ ನಲಿಪುನ ತಾನ ನಾನ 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 ಅವು ಸವರ್ದ ಬೊಕ ಕುಂಬಾರ ನಾನ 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 ಅವು ಜಾಸ್ತಿ ನಿ ನಿ ಅಂಚ ನಾನ ನಾಲಾಯಿಡ್ ಆರ್ ಪನ್ಪುನ ಆರ್ ಪನ್ಪುನ ಏರ್ ಸಿರಿಯಮ್ಮ ಉಂದು ಇತ್ತೆಲ ಎಂಕ್ ಮರಪುಜಿ ಅವು ಬೊಕ್ಕ ಐರ್ದ್ ಬೊಕ್ಕ ನೇಮಕ ನ ನ ನ ನ ನ ನ ಆರ್ನ ನಾಲ ಇತ್ತ್ಂಡ ಆ ನಾಟ್ಯ ಅಭ್ಯಾಸ ಆತುಂಡು ಅವು ಇಂಚಿನೆ ಬಾಯಿಡ್ ಬಂದ ವಾದ್ಯ ಬೊಡ್ಚಿ ನಿಕ್ಕ್ ನಿಕ್ಕ್ ವಾದ್ಯ ಬೊಡ್ಚಿ ಬ್ಯಾಂಡ್ ಬೊಡ್ಚಿ ಒವು ಬೊಡ್ಚಿ ಬೊಕ್ಕ ಐರ್ದ್ ಬೊಕ್ಕ ಇಂಚಿಂಚಿನ ಐರ್ದ್ ಬೊಕ್ಕ ಒಂಜಿ ನೇಮ ಪದಮುಗ ಐರ್ದ್ ಕುಡೊಂಜಿ ಕಲ್ತರೆ ತಾನ ನಾನ ನಾನ ತಾನ ನಾನ ಅವು ಮಾತ ಕೈಟ್ ಮನ್ಪುವೆರ್ ಆತ್ ಮಲ್ತುದು ಅವು ವಿಷಯ ಅಮ್ಮೆರ್ ಕುಲ್ಲೊಂದೆ ಅಲ್ಪ ಅಮ್ಮೆರ್ ಕುಲ್ಲೊಂದೆರ್ ಎಲ್ಲ್ಯ ಬಾರಿ ಬುದ್ಧಿ ತೀರ್ಪುನಾತೆ ಅಲ್ಪ ಎಂಕ್ ಬುದ್ಧಿ ಸರಿಯಾದ್ ತೀರ್ಪುನ ಸಂದರ್ಭ ಅಪಗ ಆ ಟೈಮ್ ಬುದ್ಧಿ ಐಕ್ ಗೊತ್ತಿಪ್ಪುಜಿ ಎಂಕ್ ಆ ಬುದ್ಧಿ ಏರ್ನಗ ನೇಮದ ನಾಟ್ಯ ಮಾತ ನಾಲಾಯಿಡ್ ಪಂತಿನಾರ್ ಪಂಡ ಸಿರಿಯ ಎಂಕಲ್ನ ದನಿಕ್ ಇತ್ತೆದ ಉಲ್ಲೆರ್ ಎಂಕಲ್ನ ದನಿಕುಲು ಆರ್ನ ಅಪ್ಪೆ ಉಂದು ಒಂಜಿ ಮರಪ್ಪರೆವಂದಿನಂಚಿತ್ತಿನ ಈ ನೇಮದ ವಿಷಯಡ್ ಬಾಕಿದ ವಿಷಯಡ್ ಮಸ್ತ್ ಉಂಡು ಎನ್ನ ಬಾಕಿದ ವಿಷಯಡ್ ಏತ್ ಆಂಡ ನೇಮದ ವಿಷಯಡ್ ಒಂಜಿ ಅವು ಒಂಜಿ ಬೇನೆ ಆತಿನ ವಿಷಯ ಜಾತಿಗ್ ಸಂಬಂಧ ಪಟ್ಟನಂಚಿತ್ತಿನ ವಿಷಯಡ್ ಬೇನೆ ಅವು ಏಪಲ ಹಾಕಿನ ಪೆಟ್ಟ್ ಮಾತ ಆಜುಂಡು ಆ ಪಾತೆರ ಅಂಚ ಮಸ್ತ್ ನೆಟ್ಟ್ ಎಂಕಲ್ನ ಒಟ್ಟು ಪೋನ ಜೋಕುಲೆನ್ ಮಾತ ಅಪಗ ಅಂಚೆನೆ ಅತ್ತೆ ಆಯೆ ಆಣ್ ಜೋಕುಲು ಮಗಲೆಗ್ ಅತೆ ಆಣ್ ಜೋಕುಲು ಇಂಚ ಆವಂದ್ ದೆಪ್ಪರೆ ತೂಪೆರ್ ಅಪಗ ದಾದಂತ್ ಮಂತ್ರ ಪ್ರಯೋಗ ಅತ್ತ್ ದಾಯೆ ದಾನ್ನ ಅಂಚ ಕಾತ್ ಕುಲ್ಲುದು ಮಾತ ಪಂತೆರ್ ಒರಿ ಮಗೆ ಉಲ್ಲೆ ಹೆಚ್ಚಾದ್ ಇಪ್ಪುನಗ ಐಟ್ ಮಾತ ಅವು ರಡ್ಡ್ ವಿಷಯ ಒಂಜಿ ದನಿಕುಲು ಅವು ಏಪ ಲಕ್ಕುನ ಇತ್ತೆಲ ಜನದೈವ ಉಂಟು ಅವು ದೈವ. ಇತ್ತೆ ನಮನ ದೈವ ಆರಾಧನೆಡ್ ಈ ನೇಮದ ಸಂದರ್ಭಡಾದ್ ಪೂ ಪ್ರತಿ ಒಂಜಿ ನಮೂನೆದಲ ದೈವದಂಚಿನ ನಮೂನೆದ ಚಾಕಿರಿಡ್ ಪನ್ಪುನಂಚಿತ್ತಿನ ವಿಷಯ ದಾಯೆ ಪಂಡ ಪನೊಲಿ ದಾಯೆ ಪಂಡ ನೇಮದ ವಿಷಯಡ್ ಮಾತೆರ್ಲ ಮಾತ ವಿಷಯಡ್ಲ ಪನ್ಪುನಂಚಿತ್ತಿನಲ ಕೇನೊಡು ಮಾತ ಮಾತೆರ್ಲ ಗೊತ್ತುಪ್ಪು ದಾಯೆ ಪಂಡ ಇತ್ತೆದ ಇತ್ತೆದಕ್ಲ ದುಂಬುದಕ್ಲೆಗ್ ಮಾತ ದೈವದ ಆರಾಧನೆಡ್ ಅಜ್ಜ ತತ್ತೊಂದುಂಡು ಪಂದ್. ಅಜ್ಜ ತತ್ತೊಂದು ಉಪ್ಪುನಂಚಿತ್ತಿನ ಸಂದರ್ಭ ಏತ್ ಸಮಯ ದಿಂಚ ಆಂಡಲ ಇತ್ತೆ ಇತ್ತೆ ಪಂಡ ಅಜ್ಜ ತತ್ತೊಂದುಂಡು ಅಜ್ಜ ತತ್ತೊಂದುಂಡು ಪನ್ಪುನಂಚಿತ್ತಿನ ವಿಷಯ ಮಾತೆರ್ಲ ಗೊತ್ತುಂಡು ಚಾಕಿರಿದಕ್ಲೆಗ್ ಮಾತ ಅಜ್ಜ ತತ್ವ ಇತ್ತೆದ ಅಜ್ಜ ತತ್ತೊಂದುಂಡು ಅಜ್ಜ ತತ್ತೊಂದು ಉಂಡು ಪನ್ಪುನಂಚಿತ್ತಿನ ವಿಷಯ ತೂವರೆ ಪೋಂಡ ಎನ್ನ. ತಿಳುವಳಿಕೆಡ್ ಮಾತೆರ್ಲ ಬತ್ತುಂಡು. ನೇಮ ಕಟ್ಟುನಕ್ಲೆಗ್ ಅತ್ತ್ಂಡ ವಾದ್ಯದಕ್ಲೆಗ್ ಬ್ಯಾಂಡ್ ದಕ್ಲೆಗ್ ಕೊಂಬುದಕ್ಲೆಗ್ ಮಾತ ಜಾತಿಗ್ ಸಂಬಂಧ ಅಜ್ಜ ತತ್ತ್ಂಡ ಮಾತೆರ್ಲ ಬತ್ತ್ ದಾಯೆ ಪಂಡ ವಾದ್ಯ ಇಪ್ಪುನ ಅಜ್ಜ ಇತ್ತೆದ ನೆಟ್ ಅವು ತತ್ತುಂಡು ಅತ ನೇಮ ಕಟ್ಟುನಗ ಆಯೆ ಮಂಜಿನವನದ ಬಣ್ಣಗಾರಿಕೆ ಆದುಪ್ಪು ಅತ ಒಂಜಿ ನಾಟ್ಯ ಆದುಪ್ಪು ಪ್ರತಿನಿಧಿಲ ಅವು ತತ್ತುಂಡು. ಅಜ್ಜ ತತ್ತುಂಡು ಉಂಡು ಪನ್ಪುನಂಚಿನ ವಿಷಯ ಅಜ್ಜ ತತ್ತುಂಡು ಉಂಡು ಪನ್ಪುನಂಚಿನ ವಿಷಯ ದಾದನ ಕೆಬಿಟ್ ಕೇನೊಡು ಆತಂದ್ ಎಂಕಲ್ನ ಯಾನ್ ತೂಯಿನಲ್ಪ ಎನ್ನ ವಿಷಯ ಪಂಡ ಅಜ್ಜ ತಪ್ಪುನಂಚಿನ ಕಟ್ಲೆಡ್ ದಾಲ ಒಂಜಿ ದೈವದ ಸಂದಿಡ್ ಆವಡ್ ಅತ್ತ್ಂಡ ದೈವದ ಕುಣಿಕೆಡ್ ಆವಡ್ ಅತ್ತ್ಂಡ ಒಯಿಟ್ಲಾ ನೋಡುದ ಎನ್ನ ನೆಟ್ ಎನ್ನ ತಿಳುವಳಿಕೆಗ್ ಎನ್ನ ಕ್ರಮಟ್ ಇಜ್ಜಿ. ಬೊಕ್ಕ ಪನ್ಪುನಕುಲು ದಾಯೆ ಪಂಡ ಮಾತೆರ್ಲ ಪನ್ಪುಜೆರ್ ಅಜ್ಜ ತತ್ತುಂಡು ಪಂಡ ಮಾತೆರ್ಲ ವಿಷಯ ಅಜ್ಜ ತತ್ತುಂಡು ಲೆಕ್ಕ ಅಂಚ ಪನೊಂದು ಸರಿ ಮಲ್ತುದು ಸರಿ ಕಟ್ಟುನಗಲ ಬತ್ತುಂಡು ಅತ್ತ್ಂಡ ದಾನೆಲ ಒಂಜಿ ನೋಡುದ ಆಯಿರ್ದ್ ಅತ್ತ್ಂಡ ಎಂಚಿನಾಲ ಒಂಜಿ ಮಿಸ್ಟೇಕ್ ಅವ್ಲ ಮಾತೆರ್ಲ ಬತ್ತುಂಡು ಅಂಚ ಒರಿ ದಾನೆಡ ತಪ್ಪು ಮಲ್ತೆರ್ಡ ಮಾತೆರ್ಲ ಬತ್ತುಂಡು. ಅಂಚಾದ್ ಇಪ್ಪುನಗ ಊರು ಅಜ್ಜ ತತ್ತುದುಂಡ ಅಲ್ಪ ತೂತೆರ್ಂಡ ಅಲ್ಪ ಅವು ಸರಿ ಅತ್ತ್ ಉಂಡು ವಿಷಯ ಅಲ್ಪ ಸರಿ ಮಲ್ಪುನೆ ಅಲ್ಪ ಸರಿ ಮಲ್ತುಂಡ ಆ ಬೊಕ್ಕೊಂಜಿ ದಿಕ್ಕುಡ್ ಅಂಚ ಅಲ್ಪ ದಾನೆಲ ಒಂಜಿ ನಮೂನೆ ತತ್ತುಂಡ ಅಲ್ಪ ಸರಿ ಮಲ್ಪೊಡು ಉಂದು ರಾಶಿಗ್ ಬಲಿ ಪಾಡುಂಡ ಮಾತೆರ್ಲ ಬತ್ತುಂಡು ಅಂಚಾದ್ ಇಪ್ಪುನಗ ಓಲು ತಪ್ಪು ಮಲ್ತೆನ ಆಯನ್ ಪತ್ತೊನು ಆಯನ್ ಪತ್ತೊಂದು ನಿನ್ನ ಸರಿ ಅತ್ತ್ ಮಾರಾಯ ನೆಟ್ ಸರಿ ಮಲ್ಪುನಂಚಿನ ವಿಷಯ ಎಂಕುಲು ತೂಯಿನೆಟ್ ಇಂಚಿನ ದಿಕ್ಕುದ ಅತ್ತ್ಂಡ ಇಂಚಿತ್ತಿನ ವ್ಯಕ್ತಿ ಲ ಆಯನ ಕ್ರಮ ಎಡ್ಡೆ ಇತ್ತೆ ಒರಿ ಇತ್ತೆ ಉದಾಹರಣೆ ಯಾನ್ ಎಂಚಿತ್ತ ಮಲ್ಪುನಿ ದೈವದ ಕಾಲಟ್ ಇಂಚಿತ್ತಿನ ಕೆಲಸೊಲು ಮಲ್ತೆ ಎನಡ ದಾನೆಂಡ ಎಡ್ಡೆ ಎಡ್ಡೆ ಆತನ ಬೊಕ್ಕೊಂಜಿ ದೇಜಪ್ಪ ಎಡ್ಡೆ ಮಲ್ತೆ ಅವು ಒಂಜಿ ಕ್ರಮ ಎಡ್ಡೆ ಎನ್ನ ಕೈಕ್ ವಿಷಯ ಆಂಡ ಅಲ್ಪ ಕ್ರಮ ಎಡ್ಡೆ ದುಂಬುದ ಕ್ರಮಟ್ ಉಂಡೆ ಅಲ್ಪ ವಿಷಯ ಯಾನ್ ಬೊಕ್ಕೊಂಜಿ ದಿಕ್ಕುಡು ಪೂರ ಅಲ್ಪ ಒಂಜಿ ಅಜ್ಜೆ ತತ್ತುಂಡಾಟ ಎಂಕೇ ಪನೊಲಿ ಬಂತ ಇತ್ತೆ ಕ್ರಮಟ್ ಇತ್ತೆ ಇದಾಯ್ತತ್ತ ಅವು ಸರಿ ಅತ್ತ ಅಪಂಡ ಎಂಕ್ ಐನ್ ಸರಿ ಮಲ್ತೊಟ್ರ. ಇತ್ತೆ ಉದಾಹರಣೆಗ್ ಇತ್ತೆ ಮಾತೆರ್ಲ ಒಂಜಿ ಎಂಕಲ್ನ ನೆಟ್ ಎನ್ನ ಕ್ರಮ ಇತ್ತೆ ಏಪಲ ಒಂಜಿ ಕ್ರಮ ಉಪ್ಪುಂಡು ದಾಯೆ ಪಂಡ ಹೊರ್ಲಾವೊಡು ಮನ್ಪೆರ್ ಒಂಜಿ ಇತ್ತೆ ಪೂ ಮಾತ ಒಂಜಿ ಕೊರ್ಪೆರ್ ಎನ್ನಗ್ ಎನ್ನ ಮಾತ ಒಂಜಿ ಇತ್ತೆ ಇತ್ತೆ ತೂದಿಪ್ಪರ್ ಕೇಪುಲ್ದವು ದೀವೊಡ ದೀವಂದೆ ಇಪ್ಪೊಡು ಯಾನ್ ಕೇಪುಲ್ದ ದೀದ್ ಕೇಪುಲ್ದ ಪೂ ದೀದ್ ಎನ್ನ ಕ್ರಮಕ್ ಯಾನ್ ಹಾಪೆ ಯಾನ್ ಈತ್ ಪೂಜೆ ಪೂರ ಇತ್ತೆ ಈರ್ ಎನ್ನ ನೇಮ ಮಾತ ಎನ್ನ ಒಂಜಿ ಅಭಿಮಾನಿ ಮಸ್ತ್ ಜನ ಉಲ್ಲೆರ್ ಅಕುಲು ಎನಡ ಕೇನೊಡು ಅಯ್ಯೋ ದೇಜಪ್ಪೆರೆ ಈರ್ ಬಾರಿ ಇರ್ನ ಕುಡಲ ಪಂಡುದು ಅವ್ವೊಂಜಿ ಬೇತೆ ಏರೆಡ ಪಂತಿನ ಅವರನ್ನು ಎಂಚಿನ ಯಾನ್ ಇತ್ತೆ ಮೊಕುಲು ಜೋಕುಲು ಆತನ ಎನ್ನ ಸಂಬಂಧಕರೆನ್ ಚಾಕಿರಿ ಬತ್ತುದು ಮಾಮು ಅತನ ನನ್ನ ದೊಡ್ಡಪ್ಪ ಇಂಚ ಇಂಚ ಕಟ್ಟುದು ಕಟ್ಟುದು ಮಾತಲಚೆ ಅಂಚ ಯಾನ್ ಒಂಜಿ ರಡ್ಡ್ ಸರ್ತಿ ದೀದಾನಗ ಅವೇ ವಿಷಯ ಎಂಕ್ ಎಡ್ಡೆ ಎನ್ನೋಡ ತುಂಬು ದೇಜಪ್ಪೆರೆ ಉಳ್ಳಾಲ ತೊಂದರೆ ಇರೇ ಪೊರ್ಲು ಗೊತ್ತಾಪುಜಿ ಅಂಚ ಇಪ್ಪುನಗ ಬಾಕಿದಕ್ಲೆಗ್ ಪೊರ್ಲು ಆಪುಂಡು ಗೊತ್ತಾಪುಜಿ ಆಂಡ ಈರ್ನ ರೂಪನ್ ತೂನಗ ಎಂಕ್ ಅವು ಪೊರ್ಲು ಆಪುಜಿ ಈರೆಗ್ ಅವು ಬೊಡ್ಚಿ ನಮ ಅದು ಪಂತನ ಅಂಚ ಯಾನ್ ಐನ್ ಅಡಿಗೆ ಉಂತಾನ ಎನ್ನ ಒತ್ತಾಯಡ್ ಇತ್ತೆ ಇಂಚನೆ ಆವೊಡು ಅಂದ್ ಪನ್ನಗ ನಮ ಅಕಲ್ನ ಒತ್ತಾಯಗ್ ಸಲರ್ ನಮ ಮಲ್ಪೊಡು ಮಲ್ತಾನಗ ಅಲ್ಪ ಎಂಕ್ ಅವು ಅಸಮಾಧಾನ ಇಪ್ಪುಜಿ ತೂಪುನಗಲೇ ಸಮಾಧಾನ ಉಪ್ಪು ಮಲ್ತುನಾಯಗ್ ಸಮಾಧಾನ ಉಪ್ಪುಂಡು ಬೊಕ್ಕೊರಿ ಎನ್ನ ಬಾರಿ ಮಲ್ಲ ಅಭಿಮಾನ ಉಂಡೈತಿ ಆಯಗ್ ಸಮಾಧಾನ ಆಯೆ ಮಸ್ತ್ ದಿಕ್ಕುಡು ಎನ್ನ ಪುಗಾರ್ದಿಪ್ಪೆ ಮಸ್ತ್ ದಿಕ್ಕುಡು ಆಯೆ ಪಂಡುದು ಅಲ್ಪ ಒಂಜಿ ದಿಕ್ಕುಡು ಯಾನ್ ಹಾಲು ಮಲ್ತೆರ್ನಾಟ ಆ ಜನ ಕೊರಿಯಕ್ ಮನಸ್ ಅಲ್ಪ ಸಮಾಧಾನ ಇಜ್ಜಾಂದೆ ಇತ್ತೆ ಎನ್ನ ಅಭಿಮಾನ ಸರಿಯಾದಿತ್ತ್ಂಡ ಆಯೆ ನೆಕ್ಕ್ ದುಂಬು ಏತ್ ದಿಕ್ಕುಡು ಎಡ್ಡೆ ಮಂಡುದು ಅಪಂಡ ಒಂಜಿ ಆನು ಅಂತೇನಲ್ಪ ಒಂಜಿ ಕಲಟ್ ಅಲ್ಪ ಆತ್ ಜನ ಇಟ್ಲ ಆ ಪಾತೆರ ಆ ಜನಕ್ಕೆ ಉಣಪು ಐಕ್ ಸಲದ ಯಾನ್ ಕಡೆ ಅಪಂಡ ಒಂಜಿ ದಿಕ್ಕುಡು ಅಜ್ಜ ತತ್ತುಂಡ ಅಲ್ಪ ರಾಚಿಗೆ ಪುಳಿ ಪಾಡ್ ಮತ್ತೆ ಅಲ್ಪನೆ ಪಂಡದ ಇನ್ನು ಸರಿ ಬುಕ್ಕಲ ಮಲ್ತೇತಂಡ ಬುಕ್ಕದ ವಿಷಯ ಅಂಚಾದ್ ಪೂರ ಊರು ಅಜ್ಜ ತತ್ತುನ ಅಜ್ಜ ತತ್ತುನ ಅಜ್ಜ ತತ್ತುನ ಮಾತೇರಿ ಬತ್ತುಂಡು ನೆಟ್ ಎಡ್ಡೆ ಎಡ್ಡೆ ಇಂಚಿನ ಉಂಡುದ ಎಡ್ಡೆ ಎಂಕಲ್ನ ಸಮಾಜೊಡು ನೇಮ ಕಟ್ಟುನಗ ತನ್ನ ಬೈತಿಗಾದ ನೇಮ ಕಟ್ಟುನಗ ಮಸ್ತ್ ಕ್ರಮ ಉಂಟು ದುಂಬುದ ಕ್ರಮಟ್ ನೇಮ ಮಾಡಿ ಇತ್ತೆಲ ಉಲ್ಲೆರ್ ತೂಲೆ ಇತ್ತೆಲ ಉಲ್ಲೆರ್ ಪ್ರಾಯದಕುಲು ಇತ್ತೆದ ಜವನೆರ್ಲ ಉಲ್ಲೆರ್ ಇತ್ತೆದ ಜವನೆರ್ಲ ಉಲ್ಲೆರ್ ಎನ್ನಡನೇ ಪನ್ಪೆರ್ ಇತ್ತೆದಕುಲು ಬೊಕ್ಕ ಎಂಕಲ್ನ ಅಂಚನೆ ನಂಬೆರ್ ಅವೇ ಕ್ರಮ ಇತ್ತೆದ ಜವನೆರ್ ಕೂಡ ನೇಮ ಮಲ್ಪುನಕುಲು ಅಪಂಡ ಅಜ್ಜ ತತ್ತುನ ಪಂಡ ಮಾತೆರ್ಲ ವಾದ್ಯದಕುಲು ಎಡ್ಡೆ ವಾದ್ಯ ಬಾರಿ ದುಂಬುದ ಕ್ರಮೊಟೆ ತೂಲೆ ಕೆಲವೊಂಜಿ ಮಸ್ತ್ ಉಲ್ಲೆರ್ ಬಾರಿ ಕ್ರಮೊಟು ಅಪಂಡ ಅಜ್ಜ ತತ್ತುಂಡು ಮಾತ ದೈವದ ಅಜ್ಜ ತತ್ತುಂಡ ಮಾತೆರ್ ಬತ್ತಂತುಲು ಅಪಂಡ ಓಲು ಅಜ್ಜ ತತ್ತುಂಡ ಅಲ್ಪ ಎನ್ನ ಸರಿ ಮಲ್ಪು ಅಪಂಡ ಉಂದು ಸರಿ ಆವಾ ಕೇಂಡ ಅಪಂಡ ನಿನ್ನ ಸೂಟ್ ನೆಕ್ ಆಪುನಂಚ ಅಜ್ಜ ತಪ್ಪುನಗ ನಮೊಂಜಿ ಅಜ್ಜ ದೀನಗ ಅಲ್ಪ ಗಟ್ಟಿ ಉಂಡು ಅಜ್ಜ ಉಂಡು ಟೀಟೆ ನಮ ದೀಪ ಅವು ಚಾರಂಡ ತಗೊಂಡು ಕುಡ ಹಾಕೊಂಡು ಮುಕುಂದಕ್ಕೆ ಜಾರಣ ಮುಕುಂದಕ್ಕೆ ಜಾರನಗ ಅಭ್ಯಾಸ ಏನಂಡದು ಅಂಚ ಸುರುಟು ಎನ್ನಲೆ ಕೊಡು ತತ್ತುದು ಜಿನ್ ಪನ್ಪುನಂಚಿನ ವಿಷಯ ಇಜ್ಜಿ. ಕೆಲವು ಇಂಕಲ ಕೆಲವು ನಮ್ಲದ ನೇಮದಲ್ಪ ಕೆಲವು ನಮ್ಲದ ಮಾತ ಇತ್ತೆ ಅನಿ ಮಲ್ಪುನಂಚಿನ ವಿಷಯ ಎಂಕಲ್ನ ಅನಿ ಇತ್ತೆ ಬೊರ್ಲ ಪನ್ಪುನ ಮಲ್ಪುವೆರ್ ಮಲ್ಪರೆ ಬಲ್ಲಿ ಮಲ್ಪರೆ ಬಲ್ಲಿ ಅಕಲ್ನ ಅಕಲ್ನ ಅವು ಊರು ಕುಸಗ್ರಗರಿಯಾದ್ ಅನಿ ಮಲ್ಪುನ ಅತ್ತ್ ಅವು ಅನಿ ಇತ್ತೆ ಎಂಕುಲು ಅನಿ ಇತ್ತೆ ಸಿರಿತ ಅನಿ ಮಲ್ಪ ಮಸ್ತ್ ಕೆಲವು ನಮ್ಲದ ಇತ್ತೆ ಜವನೆರ್ ಮಾತ ತೂದು ಮಾತ ಕೆಲವು ಡಿಸೈನ್ ಮಾತ ಮಲ್ಪುವೆರ್. ಎನ್ನನ್ ಇಚ್ಛೆನೆ ಮಲ್ಪುವೆರ್ ಅವು ಮಾತ ನಮಕ್ ಬೊಡ್ಚಿ ನಿಕುಲು ಪೋಂಡ ಮಲ್ತೊಲಿ ಎನ್ನಜ್ಜಿ ಅಪಂಡ ಅಲ್ಪ ಅವು ತಪ್ಪು ದೀತೊಲಿ ಅಲ್ಪ ಅಜ್ಜ ತಪ್ಪುಜಿ ಅಲ್ಪನೆ ಸುರುಕೆ ನಮ ಇಂದ್ ಸರಿ ಏರ್ಲ ಪಂಡ ಬಲ್ಲಿಂದಿಜ್ಜಿ ನೆತ್ತ ದಾಯೆ ಪಂಡ ಬುತ್ತಿ ಇತ್ತಿನ ಶೆಟ್ಟಿ ಹಾಲ್ ಮಲ್ಪುನ ಅತ್ತ ಹಾಲ್ ಮಲ್ಪುನ ಇತ್ತೆ ಉದಾಹರಣೆ ಏರೆಗ್ಲ ಎನ್ನೊಂಜಿ ನೇಮ ತೂವೊಂದು ಉಪ್ಪುವೆರ್ ಇತ್ತೆ ಕೆಲವು ಪರವೊಂಜಿ ಮಸ್ತ್ ಜನ ಎನ್ನ ಒವುದಕ್ಲಸ್ಸನೆ ಬೇತೆ ಎಗ್ಲು ತೂಪೆರ್ ತೂದಾನಗ ಅಕಲೆಗ್ಲ ಕೊನೊಡು ದೇಶತ್ತವೆ ಎನ್ನ ಬಾರಿ ಮಸ್ತ್ ಎಂಕ್ಲೆ ಸಮಯ ಆಯಿಜಿ ವಿಷಯ ಪಂಡ ಅವು ಬೊಕೊಂಜಿ ಕಲಟ್ ಸರಿ ಮಲ್ಪುನ ಏರೆಗ್ಲ ಅಂಚನೆ ಅಕಲ್ನ ಅಕಲ್ನ ಅವು ಪನರ ಬಲ್ಲಿ ಇಂದ್ ತತ್ತುನೇನ್ ಅವು ಪನೊಲಿ ಉಂಟು ಐಟ್. ಕೆಲವುದಕ್ಲೆ ಆವದ ಒವು ಇಜ್ಜ ಯಾನ್ ಪಂಡ ಅವು ವಿಷಯ ಅವು ಆಪುಜಿ ಅವು ತಿನರೆ ಬಲ್ಲಿ ಪನ್ಪುನಂಚಿನ ವಿಷಯ ನಮ ಪಂಡಂಡ ಅಂಚಲ ದಿನಪೆ ನೋಡು ಆಯೆ ಬೋಡುನಾತೆ ಬೊಕ್ಕ ದಾಲ ಬರಪುಜಿ. ಕೆಲವು ನೇಮದಲ್ಪ ನೇಮ ಆಪುಂಡು ಇತ್ತೆ ಮೂಜಿ ಸಮಾಜಡ್ ನೇಮ ಆಪುಂಡು ದಾಯೆ ಪಂಡ ಎಂಕಲ್ನ ಊರುಟು ಎಂಕ್ಲೆಗ್ಲ ಸುರುತ ಪಡ ಎಂಕ್ಲೆ ಐರ್ದ್ ಬೊಕ ಪೊಂಬದೆರೆಗ್ ಐರ್ದ್ ಬೊಕ ಕಲ್ಲುರ್ಟಿ ಕಪ್ಪುರವು ಮಾತೆರ್ನ ಒಟ್ಟುಗಾದ್ ನೇಮ ಆಪುನಂಚಿನ ಸಣ್ಣ ದೇವಸ್ಥಾನ ಉಂಡು ದೇವಸ್ಥಾನಡ್ ಒಂಜಿ ಇಲ್ಲಲ್ ನೇಮ ಆಪುನಂಚಿನ ಸಂದರ್ಭಡ್ ಅವು ಇಲ್ಲಾದಿತ್ತು ಇಲ್ಲಲ್ ಲೆಪ್ಪುವೆರ್ ಅಪಂಡ ಅಲ್ಲು ಬೆನ್ನ ಕ್ರಮಟ್ ಯಾನ್ ನೇಮ ಮನ್ಪುನ ಸಂದರ್ಭ ಪೋನಗ ಅಲ್ಪ ಬಣ್ಣಲ ಪಾಡುನಂಚಿನ ಸಂದರ್ಭ ಬಣ್ಣ ಎಂಕಲ್ನ ಕಲ್ಲುರ್ಟಿ ಪಟ್ಟದ ಪಂಡ ಬಾರಿ ಪೊರ್ಲು ಆವಡ್ ಕಲ್ಲುರ್ಟಿ ಪಂಡ ದುಂಬೊರಿ ಕಟ್ಟುಡು ಬಾರಿ ಪೊರ್ಲು ಪಂಡ ಅವು ಬಾರಿ ಪೊರ್ಲು ಅವು ದೇವಿನ ತೂಯಿಲೆಕನೆ ಆಪೆರ್ ಅಂಚಾದ್ ಉಪ್ಪುನಗ ಅಲ್ಪ ನಿಜವಾದ ಆಯೆ ದುಂಬುದ ಕ್ರಮತ ನೇಮದೆ ಆಯಗ್ ಅವು ಬಣ್ಣ ಪಾಡ್ದ್ ಮೇಕಪ್ ಪಾಡುನ ಅಭ್ಯಾಸನೆ ಇಜ್ಜಿ ಆಯಗ್ ದುಂಬುದ ಕ್ರಮಟ್ ಅಕುಲು ಪಂಡ್ ದಾನಗ ಅಂಚನೆ ಮಲ್ಪೊಡ್ಚಿ ಆಯನ ಬಣ್ಣ ಅಲ್ಪ ಚೇಂಜ್ ಆಂಡ್ ಅಲ್ಪ ಪ್ರತಿಯೊಂಜಿ ನಮೂನೆದ ಅಲ್ಪ ದಾಪುಂಡ ಆಯಗ್ ನಮನೆ ಒಂಜಿ ಸಾದಿ ಮಂತ್ ಕೊರ್ಲೆಕ ಆಪುಜಿ ಅಪಂಡ ಆಯೆ ಅಲ್ಪ ಪಂಡ ಆಯನ ಅಕ್ಲೆಗ್ ಆಪಿನ ಆಯೆಲ ಒಂಜಿ ಎಡ್ಡೆ ಪಂಡುದು ಆ ಪ್ರಪಟ್ ಆಯೆ ಆಯೆ ಇಜ್ಜಿ ಎನ್ನ ಉಂದುವೇ ಕ್ರಮ ಮಲ್ಪುಲೆ ಮಲ್ಪಂದೆ ಎನ್ನ ಕ್ರಮ ಇಂಚನೆ ಎನ್ನ ದುಂಬುದಕ್ಲೆನ ಕ್ರಮ ಎನ್ನ ಇಂಚನೆ ಬಣ್ಣ ಪಾಡುನ ಎನ್ನ ಇಂಚನೆ ಕ್ರಮ ಮನ್ಪುನ ಎನ್ನಂಚಿ ದುಂಬುದ ಕ್ರಮ ಬೇರೆ ಆಂದ್ ಪಂಡುದು ಸುರುಟೆ ಪಂಡೇಂಡ ಅಪಂಡ ಇಲ್ಲದಕುಲು ಐಟ್ ತಪ್ಪರಿಜ್ಜಿ ಕಟ್ರಾಯಿಲ ತಪ್ಪರಿಜ್ಜಿ ಉಂದು ದಾಯೆ ಪಂಡ ಇಲ್ಲದಕುಲು ದಾಯೆ ಪಂಡ ತೆರಿದ ತೆರಿಯದ ಇತ್ತೆದಕುಲು ದುಂಬುದಕುಲು ಪಂಡ ಇತ್ತೆದಕುಲು ಅದು ಬಾರಿ ಬಾರಿ ಚಾಡಿ ಚಾಡಿ ಪಂಡೇನಲ್ಲ ಐಕ್ ಸರಿ ಆವು ಒರೊಂಜಿ ನಮೂನೆದಕ್ಲೆಗ್ ಮನಸ್ಸು ಬೇಜಾರಾಂಡಲ ಅಲ್ಪ ದೈವಕ್ಲೆ ಅಂದ್ ಪನ್ಪಿನ ಅಗ್ಲೆನ ಒಂಜಿ ಭಯ ಉಂಟು ನಮ ರೂಪ ತೂದಾನ ಅಪಂಡ ಅಲ್ಪ ಸುರುಟ್ ಐನ್ ಕಟ್ಟುನಯಗ್ಲ ಕಟ್ಟುನಯನೆ ದೂರ ನಡತ್ ಮಲ್ಪೊನ್ನಕ್ಲೆಗ್ ದೂರ ನಡತ್ ಅಂಚಾದ್ ಪುನಗ ಅಕ್ಲೆಗ್ ಸರಿಯಾದ ದೈವಗ್ ಸರಿಯಾದ ಸರಿಯಾದ ಅಲ್ಪ ಒಂಜಿ ನಮೂನೆದ ಆಯನ ಕಟ್ಲೆ ಎಂಚ ಉಂಡ ದುಂಬುದ ಆ ಕ್ರಮಟ್ ಪೋಯೆನಂಡ ಅವು ಎನ್ನ ಲೆಕ್ಕೊಡು ಅಲ್ಪ ಸರಿ ಆಪುಂಡು ಇತ್ತೆ ಪನರ ಇಲ್ಲದ ಕುರಿತು ಕೆಲವು ನೇಮ ಅನ್ಕೊನಕುಲು ಅಕುಲು ಅಜ್ಜ ತತ್ತೆರ್ ಪನ್ಪ ವಿಷಯ ಅಕುಲು ಪನ್ಪೆರ್ ದಾಯೆ ಪಂಡ ಒರಿತೆ ಅರ್ಜೆಂಟ್ ಪೋರೆ ಉಪ್ಪುಂಡು ಎಂಕ್ಲೆಗ್ ಈತ್ ಪೊರ್ತನಗ ಆವೊಡು ಎಂಕ್ಲೆಗ್ ಇಜ್ಜಾಂಡ ಸಾಧ್ಯನೆ ಇಜ್ಜಿ ಎಂಕ್ಲೆಗ್ ಈತ್ ಪೊರ್ತನ ಆವೊಡು ಅವು ಇಲ್ಲದಕ್ಲೆನೆ ತಪ್ಪು ದಾಯೆ ಪಂಡ ಅಕ್ಲೆಗ್ ನಾರಾಯಣ ಭೂತೋಲು ಉಪ್ಪುನಗ ಎಂಕ್ಲೆ ಒಂಜೇ ದಿನೊಟು ಆವೊಡು ದುಂಬುದಕುಲು ಆತಿನ ಎಂಕ್ಲೆ ಒಂಜೇ ದಿನೊಟು ಆವೊಡು ಕಟ್ಟು ಕಟ್ಟೆ ಮಲ್ತುಂಡ ಯಾರು ಕಪ್ಪುನ ಕಟ್ಟು ಕಟ್ಲೆನೆ ಅಲ್ಪ ಅಜ್ಜ ಸತ್ತನಂದೆ ಲೆಕ್ಕೊ ಕಟ್ಟೆನ್ ಮಲ್ಪೊಲಿ ಆತದೆ ಅವು ಆತೊಂಜಿ ನಮೂನೆದ ಉಂದು ಆಪೆ ಪಂಡ ಇಲ್ಲದಕುಲ್ಲ ಇನ್ನೊಂಜಿ ನಮೂನೆದ ದೈವದ ಕಟ್ಟೆ ಅಂಚೆನೆ ಮಲ್ಪೊಡು ಬೊಕ್ಕ ದಾಯೆ ಪಂಡ ಎಂಚ ಎಂಚ ಉಂಡು ಆ ಪ್ರಕಾರ ದಿಂಜ ಪೊರ್ತು ಕೊನೊಪುಂಡು ಅಂದಾಜು ಎಂಕ್ಲೆ ಈತ್ ನೇಮ ಉಂಡು ಕಟ್ಟೆ ಬುಡ್ರೆಗಾವಂದಿ ಬೊಕ್ಕ ಮಾತಲ ಒಂಜಿ ನಮೂನೆದ ಮಲ್ಪರ ಬಲ್ಲಿ ಪನ್ಪುನಂಚ ಅಕಲ್ನ ಒಂಜಿ ನಮೂನೆದ ಒಂಜಿ ಸರಿಯಾದ್ ದೈವ ಸರಿಯಾದಲ್ವ ಈ ಫೇರ್ಲ. ಇತ್ತೆ ಮಾತ ದಾಯೆ ಪಂಡ ಇತ್ತೆ ಟಿವಿ ಗ್ ಸಂಬಂಧ ಪಟಿನ ಇತ್ತೆ ಇಲ್ಲಲೆ ಕುಲ್ಲುದು ತೂವರೆ ಪೂರ ಆಪುಂಡು ಮಾತ. ಇತ್ತೆ ಟಿವಿ ಡ್ ಕೊರ್ಪೆರ್ ಅತ್ತುಂಡ ಮೊಬೈಲ್ ಡ್ ಕೆಲವು ನಮೂನೆ ಇತ್ತೆ ಪೋಟೋ ತೂದು ಏತ್ ಮೊಬೈಲ್ ಎಡ್ಡೆನ ಇತ್ತೆ ದಾಯೆ ಪಂಡ ಎಂಕ್ಲೆಗ್ ನಿಜವಾದ್ ಒಂಜಿ ಲೆಕ್ಕೊಡು ಟಿವಿ ದ ನೆಟ್ ಅತ್ತುಂಡ ಈ ಪ್ರತಿ ಒಂಜಿ ನೆಟ್ ಎಂಕಲ್ನ ಪುದರ್ ಎಡ್ಡೆ ಮಲ್ತುಂಡ ಮಸ್ತ್ ನೆಟ್ ಪುದರ್ ಟಿವಿ ಚಾನೆಲ್ ಡ್ ಮಸ್ತ್ ಬಾರಿ ಎಂಕಲ್ನ ಪುದರ್ ಮಸ್ತ್ ಜನ ಎಂಕಲ್ನ ಎಂಕುಲ ಕೆಲವು ಮೊಬೈಲ್ ತೂದೆ ಮೋನೆದ ಆಕಾರ ತೂದು ಎನನ್ ನೇಮ ಲೆಪ್ಪುನಕುಲು ಉಲ್ಲೆರ್ ಒಂಜಿ ಬೊಕ ದಾಯೆ ಪಂಡ ಈ ನುಡಿಕಟ್ಟ್ ಮನ್ಪುನೆಟ್ ಕೆಲವುಂಡದ ಅಂಚ ಕೆಲವುಂಡದ ಲೆಪ್ಪುನಕುಲು ಉಲ್ಲೆರ್ ಬೊಕ ಎನ್ನಂಚಿ ನಾಟ್ಯ ತೂದುಲ ಎನ್ನ ಲೆಪ್ಪುನಕುಲು ಉಲ್ಲೆರ್. ಅಂಚಾದ್ ಪ್ರಚಾರ ಮನ್ಪುನಂಚಿತ್ತಿನ ಈ ಟಿವಿ ಬೊಕ ಈ ಮೊಬೈಲ್ ಪ್ರತಿಯೊಂಜಿ ಮಸ್ತ್ ಪ್ರಚಾರ ಮಾತ ಮಸ್ತ್ ನಡತುಜಿ. ಆಂಡ ಕೆಲವು ನೆಟ್ ಎಂಚಿನ ಆತುಂಡು ಕೇಂಡ ಈ ಮೋನೆದ ಬಣ್ಣ ಕರಿಕಿನ ಮಾತ ಆತುಂಡು ಅವು ಅಂಚ ಇಂಚ ಮಲ್ತುದು ಬೇತೆಲ ವಿಷಯಡ್ ಮಾತ ಕೆಲವು ನಮೂನೆದ ಒಂತೆ ಪೋಟೋ ದೆಪ್ಪುನ ಉಂದು ಮಾತ ಎನ್ನ ಲೆಕ್ಕೊಡು ದುಂಬುಲ ಪೋಟೋ ಮಾತ ಇತ್ತುಂಡು ದುಂಬುಲ ಇತ್ತುಂಡು ಪೋಟೋ ದೆಪ್ಪುನಂಚಿತ್ತಿನ ದುಂಬುಲ ಮೊಬೈಲ್ ಅತ್ ದುಂಬು ಮಾತ ಎಂಕಲ್ನ ಒಂಜಿ ಅಮ್ಮೆರ್ನ ಎನ್ನ ಅಜ್ಜೆರ್ನ ಪೋಟೋ ಮಾತ ದುಂಬುದ ಕಪ್ಪುದ ರೂಪಡ್ black and white ಉಂಡು ಅಂಚಿನ ಪೋಟೋ ದೆತ್ತುನ ಕಡಪುಡ್ನ ಮಾತ ಇಜ್ಜಿ ಅಂಚ ಮಾತ ಪೋಟೋ ದೆಪ್ಪುನಂಚಿತ್ತಿನ ಈ ನೇಮದ ಕಾಲಡ್ ದೆಪ್ಪುನಂಚಿತ್ತಿನ ಕ್ರಮಲ ಇತ್ತುಂಡು. ದುಂಬು ಮಾತ ಎಂಕಲ್ನ ಕಡೆ ನಾರ್ದ ಪೋಟೋನೆ ಬರೊಂದಿಜ್ಜ ಎಂಚ ಎಂಚ ದೆತ್ತುಂಡಲ ಬರೊಂದಿಜ್ಜಿ ಇತ್ತೆ ಮಾತ ಬರ್ಪುಂಡು ಇತ್ತೆ ಮಾತ ಇತ್ತೆ ಮಾತ ಐಕ್ ಆಪುನ ವ್ಯವಸ್ಥೆ ಉಂಡೆ. ಒಂಜಿ ವೇಳೆ ದೈವದ ಒಂಜಿ ಶಕ್ತಿದ ದೈವದ ಕಲಿತ ದಾನಾಂಡ ಪೋಟೋ ದೆಪ್ಪರ ದಾನ ಕಪ್ಪು ಆಪುನ ಇಜ್ಜಿಂಡ ತೋಜಂದೆ ಆಪುನ ಐಕುಲ ದಾನೆ ಪಂಡ ಐಕ್ ವ್ಯವಸ್ಥೆ ಮಾತ ಮಲ್ತ್ ಇತ್ತೆ ದೆಪ್ಪುವೆರ್ ಬೊಕ ಮಾತ ದೆಪ್ಪುವೆರ್. ಬೊಕ ಮೊಬೈಲ್ ದ ಇತ್ತೆ ಕೆಲವು ಮೊಬೈಲ್ ಡ್ ಪೋಟೋ ದೆತ್ತ್ ಕೊರ್ಪೆರ್ ಐಕ್ ನಮ ದಾಯೆ ಪಂಡ ಉಂದು ಮನ್ಪರೆ ಇಜ್ಜಿ ದಾಯೆ ಪಂಡ ಇತ್ತೆ ದೆಪ್ಪುನ ಏತ್ ಮರ್ರೆ ದೆಪ್ಪುವೆರ್ ಪಟ ದೆಪ್ಪಂದೆ ಕುಲ್ಲುಜೆರ್ ಏತ್ ನಮ ಬಂದೋಬಸ್ತ್ ಮಂತುಂಡಲ ಎಂಚಾಂಡಲ ಒರಿ ಐನ್ ಪಟ ದೆಪ್ಪುವೆ. ಅಂಚ ನಮನ ಕಟ್ಲೆ ನೀರ್ ತತ್ತುದು ಪೋವಂದೆ ನಮ ದೈವಗ್ ಸರಿಯಾದ್ ನಮನ ಕಟ್ಲೆ ಎಂಚ ಆ ಪ್ರಕಾರ ಪಟ ದೆಪ್ಪೊಡು ದೆಪ್ಪಂದೆ ಇಪ್ಪೊಡು ಐನ್ ನಮ ನಮನ ಕ್ರಮೊಟು ನಮನ ಕಟ್ಲೆಡ್ ಪೋಂಡ ಒಯಿಕ್ ನಮಕ್ ತೊಂದರೆ ಇಜ್ಜಿ. ಯಾನ್ ಇತ್ತೆ ನುಡಿಕಟ್ಟ್ ಮನ್ಪುನಲ ಕೆಲವು ಪಟ ದೆತ್ತ್ ಕಡಪುಡ್ವೆರ್ ಕೆಲವು ಪಾತೆರ್ನಗ ನೇಮ ಅವು ಏತ್ ಪಬ್ಲಿಕ್ ಕಡಪುಡ್ವೆರ್ ನಮನ ಎಂಚಿನ ಉಂಡ ಅವೆನ್ ಅತ್ತುಂಡ ಎಡ್ಡೆನೆ ನಮನ ಇಂಚ ಕತೆ ಆಪುನತೆ ಐಟ್ ಏರ್ಲ ಪಾತೆರೆ ಇಜ್ಜತೆ ನುಡಿಕಟ್ಟ್ ಮನ್ಪುನ ಸಂದರ್ಭ ಅಂಚನೆ ಆ ನುಡಿಕಟ್ಟ್ ಆ ದೈವಗ್ ಸರಿಯಾದಿನ ನುಡಿಕಟ್ಟ್ ಮಂತೊಂದು ಪೋಂಡ ಏರೆಲ ದಾಲ ಪಾತೆರೊಡ್ಚಿ ವಾ ನೆಟ್ಲ ಪಾತೆರೊ ಅಂಚಾದ್ ಪನ್ನಗ ಪಟತ ಎಂಕಲ ಐಟ್ ಉಂತುಜಿ ಕೆಲವು ಪಟ ದೆಪ್ಪರೆ ಕೆಲವು ನೇಮ ಕಟ್ಟುದ ಪನ್ಪೆರ್ ದಾಯೆ ಪಂಡ ಐನ್ ಉಂತಾಲೆ ನಿಕುಲು ಪಾತೆರ್ನೆನ್ ಉಂತಾಲೆ ದಾನ ಪಂದ್. ಅಂಚಾದ್ ಪನ್ನಗ ಎನ್ನ ಎಂಕ್ ಎನ್ನ ಕ್ರಮೊಟು ಯಾನ್ ಪೋನಗ ಆಯೆ ಪಟ ದೆಪ್ಪಡ್ ಎಂಚಿನ ಎಂಕ್ಲೆದ ಎಂಕುಲು ದಾಲ ಅಂಚಿತ್ತಿನ ದೈವದ ಕಟ್ಲೆ ಎಂಚ ಉಂಡು ಅವೆನ್ ಮನ್ಪೊಡು. ಇತ್ತೆ ಟಿವಿ ಇತ್ತೆ ಕೆಲವು ಟಿವಿ ದಕುಲು ವಿಡಿಯೋ ಮಲ್ಪುವೆರ್ ಕೆಲವು ದಿಕ್ಕುಡು ನೇರ ಪ್ರಸಾರ ಕೊರ್ಪೆರ್ ನುಡಿಕಟ್ಟುಲ ಕೊರ್ಪೆರ್ ಕೆಲವು ದಿಕ್ಕುಡು ತೀರ್ಮಾನ ಪಂಚಾಯತಿ ತೀರ್ಮಾನ ದೈವದ ಕಲೆಟ್ ಕೊರ್ಪೆರ್. ಐಕ್ ದೈವಕ್ಕೆ ಪಾತೆರೊಡು ಬೊಕ್ಕ ದಾಖಲಿಸಪುಂಡೆ ಅಂಚ ಅದೇ ದಕ್ಕುದಾನೆ ನಮದಾಲ ವಿಷಯ ಬೊಕ್ಕದಾಲ ಬತ್ತುದು ಈ ಪಾತೆರ್ನ ಮಾರ್ರೆ ಮುರನಿ ಅಂಚ ಮಾರ್ರೆ ಇಂಚ ಮಾರ್ರೆ ಅಂದ್ ಕೇನ್ಪೆರ್ ಅಲ್ಪನೆ ಅಕುಲು ಕೇನೊಡು ಬತ್ತುದು ದೈವದ ಕಲೆಟೆ ಬತ್ತುದು ದೈವದ ಸನ್ನಿಧಾನನೆ ಕೇನೊಡು ಪಾತೆರ್ನ ದೈವ ಪಾತೆರ್ನ ದಾಯೆ ಅಂಚ ಪಾತೆರ್ನ ಅವೆ ಅಲ್ಪ ಉಂದು ಬೊಕ್ಕ ಐನ್ ಮೊಬೈಲ್ ಕಡಪುಡ್ನ ಬೊಕ್ಕ ಮೊಬೈಲ್ ಮಾತ ಪಾತೆರ್ನ ಅಂಚ ಉಂದು ಇಂಚ ಇಪ್ಪೊಡು ಸೃಷ್ಟಿ ಆವೊಡು ಐಕ್ ಅಪಗ ಅಪಗ ಒಂಜಿ ವೇಳೆ ಇತ್ತೆ ಅಪಗನೆ ತೂಪುನ ಮೊಬೈಲ್ ಅಪಗನೆ ಅತೆ ಅಪಗನೆ ತೂಪುನತೆ ಕಡಪುನ ಬೊಕ್ಕ ಅತೆ ಒರಿ ತೂಪುನ ಸುರುಟ್ ಅತೆ ಏರ ಐನ್ ನೇಮ ಕಟ್ಟಲೆ ಇಂಚಿನ ಮಲ್ತುಂಡ ಆಯೆ ಒರಿಯನ ಮೊಬೈಲ್ ಆವಡ್ ತೂಪುನ ಒರ ಸುರುಟು ಆಯೆ ಸುರುಟೆ ತೂಪೆ ಏರೆ ಆತ್ ಜನಟ್ ಏತ್ ಜನ ಅಕುಲು ತೂನಗನೆ ಮುಲ್ಪ ತತ್ತ ಮನ್ಪುನ ಗೊತ್ತ ಐನ ವಿಷಯ ದೇವೆರ್ ಅಪಾನಿಗೆ ಕುಟುಂಬದ ಆದಿಪ್ಪು ಉಂದು ಆದಿಪ್ಪು ಅಕುಲು ಏರ ಐಕ್ ಸಂಬಂಧ ಕೇಂಡ ಅಪಗನೆ ಹೆಚ್ಚಿ ಉಂದು ಎಡ್ದು ಕಡಪುಡು ಅವು ಪ್ರಚಾರ ಆದ್ ಏತ್ ಮಲ್ಲೆ ಆದ್ ಎಂಚ ಆತನ ಉಂಟು ಬರಿ. ಬೊಕ್ಕ ಅಕಲ್ನಕಲ್ನ ಒಂಜಿ ಜಾತಿ ಕಟ್ಟು ಪ್ರಕಾರ ಅಕಲ್ನಕಲ್ನ ಒಂಜಿ ದೈವ ಸಂಬಂಧ ಮಾತಾ ದೈವ ಒಂಜಿ ಲೆಕ್ಕ ಬಣ್ಣ ಈಕಲ ಪೊಸ ಗುತ್ತುದ ಬಣ್ಣ ಬೇತೆ ಇಪ್ಪುಂಡು ಬೊಕ್ಕ ಮಂಜ ಮಂಜಲ್ ಮನ್ಪುನಂಚಿನ ಪೊಸ ಗುತ್ತು ಮಂಜಲ್ ಇಜ್ಜಿ ಇತ್ತೆ ಮಂತ್ರದ ಕೆಲವು ಕಪ್ಪು ಅಂಚ ಮಾತ ಕೆಲವು ಬೇತೆ ಬೇತೆ ಆ ಬಣ್ಣ ಪನ್ಪುನಂಚಿತ್ತಿನ ದಾಯೆ ಪಂಡ ಆಯೆ ಕಟ್ಟುನೆ ಬತ್ತುನಂಚಿತ್ತಿನ ರೂಪ ಅವು ದೈವೊಡೆ ಬತ್ತುನಂಚಿತ್ತಿನ ದಾಲ ಬಣ್ಣ ಅತ್ ಮಂಜಲ್ ಪನ್ಪುನಂಚಿನ ದುಂಬು ದಾಯೆ ಪಂಡ ಮಂಜಲ್ ಇತ್ತಿನಿ ಇಪ್ಪು ದಾಯೆ ಪಂಡ ಮಂಜಲ್ ಪನ್ಪುನಂಚಿನ ದಾಯೆ ಪಂಡ ಐಕ್ ಅರ್ಧದ ಇತ್ತೆ ಇಜ್ಜ ಮಾತ ಅರ್ಧ ಅಂತಾನೆ ಮರಡ್ ಅರ್ಧ ಅಂತ ಮರಲ ಇಚ್ಚಲ ಉಂಡು ಇಕ್ಕಿಂದಿಜ್ಜಿ ಅಂಚ ಆಯ್ತ ಕಾಯಿ ಮಾತ ಪಂಡ ತೈನ್ ಗುತ್ತುದು ಮನ್ಪುನಂಚಿನದಲ ಆತುಂಡು ದುಂಬು ಅಪಗ ಇಜ್ಜಾಂಡ ಇತ್ತೆ ಮಾತ ವ್ಯವಸ್ಥೆ ಉಂಡು ಐಕ್ ಅಂಚ ಮಂಜಲ್ ಪಾಡುನಂಚಿನ ಮಂಜಲೇ ಪಂಡ ಐಕ್ ಸುತ್ತ ಕೆಂಪು ಇಂಗಿಲ್ಕನು ಅಪ್ಲೆ ಬೊಲ್ದು ಸಪೇತು ಆತುಂಡು ಪಚ್ಚೆ ಪಚ್ಚೆ ಈ ಪೊಸ ಉತ್ತು ಈ ಮಾತ ಕೆಲವು ಬೇತೆ ಬೇತೆ ಕಲರ್ ಮಾತ ಆ ಬಣ್ಣನು ಆ ಇಂಚಿತ್ತಿನನೇ ಒಂಜಿ ಕೆಲವು ದಿಕ್ಕುಡು ಕೊಡಮಂದಾಯ ಬಣ್ಣ ಎನ್ನೊಂಜಿ ಬಣ್ಣ ಬೇತೆ ಕೆಲವು ದಿಕ್ಕುಡು ಕೊಡಮಂದಾಯ ಅಕಲ್ನ ಬಣ್ಣ ಅಲ್ಪ ಬೇತೆನೆ ಉಂಡತೆ ರೂಪನೆ ಬೇತೆ ಉಂಡತೆ ಅಂಚ ಅಕಲ್ನಕಲ್ನ ಅಕಲ್ನಕಲ್ನ ಊರುಗು ಅಕಲ್ನಕಲ್ನ ಹಿರಿಯಾಕುಲ್ನ ಕಾಲಡ್ ಬತ್ತಿನಂಚಿನ ಬಣ್ಣ ಬೊಕ ಇತ್ತೆ ಅಕಲಕುಲು ಬಣ್ಣ ಮನ್ಪುವೆರ್ ಅವು ಕೊಡಮಂದಾಯ ಆಂಡ ಎನ್ನ ಅಮ್ಮೆರ್ ಕಟ್ಟೊಂದು ಉಪ್ಪುನಂಚಿನ ಬಣ್ಣ ಅನಿ ಕಾಪು ಕಾರಿಂಜಿ ಕೇಪುಲ್ದ ಒಂಜಿ ಪೂನು ಬತ್ತಾವು ಕೇಪುಲ್ದ ಒಂಜಿ ಐತ ಒಂಜಿ ಎಸಾಲ್ ಬತ್ತಾವು ಪತ್ತೊಂಜಿ ನಾಮದರಿ ಐದು ಅವು ಆಂಡ್ ಬೊಕ ದಾಲ ಗಾತೆ ಬಣ್ಣ ಅವೇ ಬಣ್ಣ ಇತ್ತೆ ಇತ್ತೆ ಮಲ್ಪ ಇತ್ತೆ ಬಣ್ಣ ಎನ್ನ ನಿಟ್ಟನ ಅಮ್ಮು ಗೊತ್ತೆಂಚ ಪಂಡ ಅವೆ ಸಾಯಿ ದುಂಬುಲ ಸಾಯಿ ಮಂಜನೆ ಪಾಡ್ಡು ಐಕ್ ಬೈ ಪಾಡುದು ಆತೇ ಬಣ್ಣ ಮಲ್ಪ ಬೊಕ್ಕ ಕೆಲವು ದಿಕ್ಕು ತಕುಲ್ನ ಬಣ್ಣ ದೇವರ ಅಕಲ್ನ ಇದು ಆದ್ರೆ ಕಾಲಡ್ ಬತ್ತುನಂಚಿನ ಆತ್ ಬಣ್ಣ ಐಟ್ ಜಾಸ್ತಿ ಮನ್ಪುವೆರ್ ಬಣ್ಣ ಐಕ್. ದೈವ ಅಕಲ್ನ ಮುಖ ಬಣ್ಣ ಉಂಡು ಅವು ದುಂಬುಡೇ ಪತ್ತುದ ಅಂಚಿನ ಬಣ್ಣ ಅತ್ತ ಅವು ಬಂಜಾರ ಬಂಜಾರೆ ಬಂಜಾರ ಅರ್ಧ ಅಲ್ದಾನೆ ಅಲ್ತಾನೆ ಅಡ ಬಣ್ಣ ಪನ್ಪುನಂಚ ಎಂಕುಲು ಇತ್ತೆ ನಮ ಪೊಸತ್ ಪೊಸತ್ ಒಂಜಿ ನಮೂನೆದ ಸುತ್ತು ಮನ್ಪುವ ಪೊಸತ್ ಪೊಸತ್ ಒಂಜಿ ಡಿಸೈನ್ ಮಾತ ಸುತ್ತುಲು ಮನ್ಪುವ ಇತ್ತೆ ಒಂಜಿ ಅಣಿ ಮನ್ಪುವ ಒಂಜಿ ಪಾಲೆದನಿ ಆವು ಅತ್ತುಂಡ ಒಂಜಿ ಸಿರಿತ ಅಣಿ ಮಾತ ಬೇತೆ ಬೇತೆ ನಮೂನೆದ ಇತ್ತೆ ಬೊಳ್ಳಿ ಬಂಗಾರ ಉಂಡು ಬೇತೆ ಬೇತೆ ಡಿಸೈನ್ ಮನ್ಪುನಂಚಿನ ನೆಕ್ಕ್ ನೆಕ್ಕ್ ಸ್ವಲ್ಪ ಮನ್ಪುವೆರ್ ಅತೆ. ಬೊಕ್ಕ ದುಂಬುಡೆ ಬತ್ತಿನ ಇಂಚಿನನೆ ಬಣ್ಣ ಮನ್ಪುನಂಚ ಮುಗೊಟ್ಟು ತೂಲೆ ಬಣ್ಣ ಐಟ್ ಕೆಲವು ಇತ್ತೆ ಬೊಕ ಮನ್ಪುನಗ ಐಟ್ ಇತ್ತೆ ಸೂರ್ಯ ಚಂದ್ರೆ ಮನ್ಪುವೆರ್. ದುಂಬುಡು ಇಂಚಿನ ಒಂಜಿ ಕೇದಯಿದ ಲೆಕ ಮಂತ್ ಮುಗೊತ ನಡುತ ಕೊಡಮಂದಾಯನ ಅಣ್ಣ ಕೇದಯಿದ ಲೆಕ ಮಂತುದು ಐಕೊಂಜಿ ಕಣ್ಣ್ ದೊಪ್ಪು ಮಾತ ಮಂತುದು ಆ ಡಿಸೈನ್ ದುಂಬುದ ದುಂಬು ಇತ್ತೆ ದುಂಬುದ ಮುಗ ಉಂಡು ಒಂಜಿ ಎಚ್ಚ ಬೊಡ್ಚಿ ಒಂಜಿ ನೂದು ವರ್ಷದ ದುಂಬುದ ಜನ ಮಾತ ಅಂಚ ಮುಗೊಕುಲು ಮಾತ ಯಾನ್ ತೂಯಿನೆಟ್. ಅವು ಬಣ್ಣ ಯಾನ್ ಪನ್ಪೆ ಒಂಜಿ ನೂದು ವರ್ಷ ದುಂಬುದ ಮುಗ ಮಾತ ಐಕ್ ದುಂಬು ದಾನ ಉಂಡು ಮುಗ ಐನ್ ತೂದು ಆ ಪ್ರಕಾರ ಯಾನ್ ಬರೆಪೆ ಬಣ್ಣ ಎನ್ನ, ಎನ್ನ ಅಮ್ಮೆರ್ನ ಅಚ್ಚೆರೆಲ. ದಾಯೆ ಪಂಡ ದುಂಬುದೆಕುಲ ಇತ್ತೆದ ನೇಮೊಗುಲ ಎಂಕಲೆಗ್ ದಾದಂಡ ಸಂಬಳ ಕೊರ್ಪುನಂಚಿನ ಎಂಕ್ಲೆಗ್ ಕಡಿಸ್ವಾಲ ಮಾತ ಒಂಜಿ ದುಂಬುಡು ಸಂಬಳದ ಇಸಯ ಇಜ್ಜ ಅಲ್ಪ ಎಂಕ್ಲೆಗ್ ದಾಯೆ ಪಂಡ ಎಂಕ್ಲೆಗ್ ಅಲ್ಪ ವನಸ್ ಪಾಡ್ಯೆರೆ ಅವೇ ಎಂಕ್ಲೆಗ್ ಸಂಬಳ ಬೊಕ್ಕ ಎಂಕ್ಲೆಗ್ ಇತ್ತೆ ಬೆಗರ್ ಸಂಬಳ ಆದಿತ್ತುಂಡು ಬೆಗರ್ ಸಂಬಳ ಪನ್ಪುನಂಚಿತ್ತಿನ ಒಂಜಿ ಎನ್ನ ನೂತೆ ನೂತೆ ರೂಪಾಯಿ ಎಂಕ್ ಸುರುಟು ಕೊರ್ಪೆರ್ ಕಡಿಸ್ವಾಲಡ್ ಇತ್ತೆ ಎಡ್ಡೆ ಇತ್ತೆ ಇತ್ತೆ ಸಮಿತಿ ಮಾತ ಎಡ್ಡೆ ಸಂಬಳ ಮಾತ ಪಂಡ್ರೆ ಇಜ್ಜಿ ಅಕುಲು ಕೊರ್ಪೆರ್. ಬೊಕ್ಕ ಇಲ್ಲ್ ಬತ್ತುದು ಇಂಚ ಆಪುನಂಚಿತ್ತಿನ ನೇಮ ಉಪ್ಪುಂಡು ಅಲ್ಪ ಕೆಲವು ದಾಯೆ ಪಂಡ ಯಾನ್ ಈತನೇಟ ದಾಯೆ ಪಂಡ ಪನ್ಪೆರ್ ಯಾನ್ ದಾಯೆ ಸಂಬಳ ಅಂಚ ಯಾನ್ ಇನಿ ಮುಟ್ಟ ಸಂಬಳ ಮನ್ಪುನಂಚಿನ ಎಂಕುಲು ಸ ಮಾತ ವಸ್ತು ಕೆಲವು ಬೊಳ್ಳಿ ಬಂಗಾರ ಕೊನೊಪುನ ಅತ್ತುಂಡ ಐಕ್ ಚಾಕಿರಿ ಸಂಬಂಧ ಪಟ್ಟಂಚ ಜನಕುಲು ಅಕಲ್ನ ಸಂಬಳ ಒಟ್ಟು ಪನ್ಪುನಂಚ ಇತ್ತ್ ಅಂಚಲ ಮಂತುದು ಉಪ್ಪುಂಡು. ಬೊಕ್ಕ ಎಂಕುಲು ಈತೆ ಸಂಬಳ ಎಂಕ್ಲೆಗ್ ಕೊರೊಡು ಪನ್ಪುನಂಚಿನ ವಿಷಯ ಯಾನ್ ಪನ್ಪುನ ಎಂಕ್ ಅಭ್ಯಾಸಲ ಇಜ್ಜಿ ಪನ್ಪುನಲ ಇಜ್ಜಿ. ಬೊಕ್ಕ ಸಂಬಳ ಓಲ ಇತ್ತೆ ಕಮ್ಮಿಲ ಆಪುಜಿ ಇತ್ತೆ ಮಾತ ಮಾತೆರ್ಲ ಗೊತ್ತುಂಡು ಸಂಬಳ ಇತ್ತೆ ಬೇತೆ ಸಂಬಳ ಮಾತ ಕೊರ್ಪೆರ್. ಬೊಕ ಎಂಕಲ್ನ ಕೆಲವು ಹಕ್ಕುಲು ಅಕಲ್ನ ಕೆಲವು ಮಾಮೂಲ್ದ ನೇಮ ಉಂಡು ಅವು ಸಂಬಳ ಪಂಡ ಇಜ್ಜಿ ಅವು ಕೊರೊಡು ವರ್ಷ ವರ್ಷ ಒಂತೆ ಎಚ್ಚ ಮನ್ಪುವೆರ್. ಬೊಕ್ಕ ಅವು ಇತ್ತೆ ಪಿರವುದಕ್ಲೆಗ್ ಕೊರ್ರೆ ಆಯಿಜಿ ಇತ್ತೆ ಪಂಡ ಎಂಕ್ಲೆ ಕಮ್ಮಿ ಆಂಡ ನಿಕ್ಲೆ ಒಂಜಿ ದುಂಬುದ ಚಾಕಿರಿ ದಾತ್ ಬೊಕ್ಕ ಪಿರವುದಕ್ಲೆಗ್ ಸಂಬಳ ಜಾಸ್ತಿ ಅತೆ ಎಂಕ್ಲೆಗ್ ಕೆಲವು ನೇಮ ಕಟ್ಟುದು ಪಿರವುದಕ್ಲೆಗ್ ಪೋದು ದಾಲ ಇಜ್ಜಂದೆಲ ಉಪ್ಪು ಇತ್ತೆಲ ಉಂಡು ಅಂಚ. ಅಂಚಾದ್ ಉಪ್ಪುನಗ ಎಂಕ್ಲೆಗ್ ಬೊಕ ಎಚ್ಚಲ ಕೊರ್ಪುನಂಚಿತ್ತಿನ ಸಂಬಳ ಅಂಚ ಇತ್ತೆ ಸಂಬಳದ ವಿಷಯ ದಾಲ ಎಂಕ್ಲೆ ದಾಲ ಎಂಕ್ ಅತ್ ಎನ್ನ ವಿಷಯ ಕಮ್ಮಿ ಪನ್ಪುನಂಚಿನ ಎಂಕ್ಲೆಗ್ ಪಂಡ ದೈವದ ಚಾಕಿರಿ ಒಂಜಿ ಪುದರ್ ಉಂಡು ಎಡ್ಡೆ ಒಂಜಿ ಕ್ಷೇತ್ರಡ್ ಕಮ್ಮಿ ಆಂಡಲ ಇತ್ತೆ ಎಂಕಲ್ನ ಒಂಜಿ ಎಂಕಲ್ನ ಊರುದ ಒಂಜಿ ಮೊಗೇರ್ ಕಡೇಶ್ವರ ಬೊಕ ಮಲ್ಲ ಮಲ್ಲ ಕ್ಷೇತ್ರಡ್ ಮಾತ ನೇಮ ಕಟ್ಟುದನಗ ಈ ಸಂಬಳ ಜಾಸ್ತಿ ಪುದರ್ ಪೋಂಡ. ದಾಯೆ ಪಂಡ ಒಂಜಿ ಎಂಕ್ಲೆಗ್ ಸಂಬಳ ಇತ್ತೆ ಒಂಜಿ ಒಂಜಿ ಪಂಜಿಕಲ್ಲ್ ಉಂಡು ಅಲ್ಪ ಸಂಬಳ ಕಮ್ಮಿ ಸಂಬಳದ ಇಸಯನೆ ಇಜ್ಜಿ ಅಲ್ಪ. ಅಲ್ಪ ಪುದರ್ ಮಸ್ತ್ ಜನಕ್ ಇಂಚಿದ ನೇಮ ಕಟ್ಟುನ ಇಂಚಿನ ನೇಮ ಕಟ್ಟುನ ಪನ್ಪುನಂಚಿನ ಮಸ್ತ್ ಪುದರ್ ಉಂಡು. ಅಂಚಾದ್ ಇಪ್ಪುನಗ ಎಡ್ಡೆ ನೇಮೊಲ ಎಂಕ್ಲೆಗ್ ಅಲ್ತ ನೇಮ ತೂದು ನೇಮೊಲ ಅಂಚಾದ್ ಸಂಬಳ ಇತ್ತೆ ಎಂಕ್ಲೆಗ್ ದಾಲ ಕಮ್ಮಿ ಆಂಡಲ ದಾಲ ಆತ್ ಉಂದು ಆಪುಜಿ. ನಮ್ಮ ಈ ತುಳುನಾಡ್ ದೈವ ಆರಾಧನೆ ಮನ್ಪುನಂಚಿತ್ತಿನ ವಿಶೇಷವಾಯಿನಂಚಿತ್ತಿನ ಒಂಜಿ ದೈವ ಆರಾಧನೆ ಒಂಜಿ ನಮೂನೆದ ತುಳುಂಡು ಬೊಕ ದೈವದ ಕಾರ್ನಿಕೊಲ ಮಸ್ತ್ ಕಡೆಟ್ ನಮ ಇತ್ತೆ ತೆರಿಯೊಂದ ದಾಯೆ ಪಂಡ ಎಂಕ್ಲೆಗ್ ಎಂಕಲ್ನ ಊರುಗು ಸಂಬಂಧ ಪಟ್ಟಂಚಿನ ದೈವದ ವಿಷಯಲು ಅತ್ತುಂಡ ದೈವದ ಐತ ದೈವದ ಒಂಜಿ ಪವರ್ ದೈವದ ಒಂಜಿ ಶಕ್ತಿ ದಿಂಚಿನ ಮಾತ ಆತುಂಡ ವಿಷಯ ಎಂಕ್ಲೆಗ್ ಗೊತ್ತುಂಡು. ಅಂಚನೆ ಇತ್ತೆ ಕೆಲವು ಊರುಡು ಕೆಲವು ರಾಜ್ಯಡು ಮಾತ ಕೆಲವು ದೈವದ ಮಾತ ಇಂಚಿಂಚಿನ ಎಂಕ್ಲೆಗ್ ಗೊತ್ತಿಪ್ಪುಜಿ ಆಂಡ ಇತ್ತೆ ಈ ಟಿವಿ ಮಾಧ್ಯಮ ಮುಖಾಂತರ ಇತ್ತಿನೆಡ್ದಾವರ ಪ್ರತಿ ಒಂಜಿ ದೈವದ ಸಾನಿಧ್ಯಡು ಆಪುನಂಚಿತ್ತಿನ ಒಂಜಿ ಐತ ಒಂಜಿ ಪ್ರಭಾವ ಐತ ಒಂಜಿ ವಿಶೇಷವಾಯಿನಂಚಿನ ಶಕ್ತಿ ಅತ್ತುಂಡ ಇಂಚಿತ್ತಿನ ಸಾನಿಧ್ಯಡು ಮಾತ ದೈವದ ನೇಮೊಡು ಇಂಚಿಂಚ ಮಾತ ಎಡ್ಡೆ ಆತುಂಡು ದೈವ ಪಂಡುದು ಮಾತ ಇಂಚಿಂಚಿನ ದೈವದ ಆತುನ ಒಂಜಿ ವಿಷಯ ಇಡೀ ನಮ್ಮ ದೇಶಡ್ ಮಾತ ವಿಶೇಷವಾಯಿನಂಚಿನ ಒಂಜಿ ಇತ್ತೆದ ಜನಕುಲೆಗ್ ಮಾತ ಒಂಜಿ ಮೈಟ್ ದೈವನ್ ನಂಬುಂಡಲಕ ಎಡ್ಡೆ ಒಂಜಿ ಮೈಟ್ ನರಮನಿ ಒಂಜಿ ಭಕ್ತಿ ಪನ್ಪುನಂಚಿತ್ತಿನ ಒಂಜಿ ಬರ್ಪುನಂಚಿತ್ತಿನ ವಿಷಯಲ್ ಮಾತ ಈ ಮಾಧ್ಯಮ ಮುಖಾಂತರ ನಡತೊಂದು ಉಪ್ಪುನಂಚಿನ ವಿಷಯಡ್ ರಡ್ಡ್ ಪಾತೆರನೆ ಇಜ್ಜಿ ದಾಯೆ ಪಂಡ. ವಿಶೇಷವಾದ್ ದೈವದ ಅಲ್ಪ ಅಲ್ಪ ಮಾತ ಜೀರ್ಣೋದ್ಧಾರ ಆದ್ ಅಲ್ಪ ಮಾತ ಕೆಲವು ಸೊತ್ತುಲು ಮಾತ ತಿಕ್ಕುದು ಅಲ್ಪ ಅತ್ತ್ಂಡ ದೈವದ ಸನ್ನಿದಾನ ಮಾತ ಕೆಲವು ಕೆಲವು ದೈವದ ಸಾನಿಧ್ಯಡ್ ಮಾತ ಅಜಸುರ ಮಾತ ಪಾಡ್ದ್ ಅಕ್ಲೆ ಮಾತ ದಾನೆ ಆತಿನ ವಿಷಯ ಕೆಲವು ಮಾಧ್ಯಮ ಮುಖಾಂತರಡ್ ಎಂಕುಲು ಇತ್ತೆ ತೋಜುಂಡು ತೆರಿಯೊಂದುಲ ಉಲ್ಲ. ಅಂಚಾದ್ ಇಪ್ಪುನಗ ನರಮನಿಗ್ ಒಂಜಿ ವೇಳೆ ದಾನ ಒಂಜಿ ವೇಳೆ ತಪ್ಪು ಮಲ್ಪುನೆ ಕುಡೊಂಜಿ ನಮಲು ಭಯ ಪುಟ್ಟುನಂಚಿತ್ತಿನ ಒಂಜಿ ವ್ಯವಸ್ಥೆ ಇತ್ತೆದ ನೆಟ್ ಆವೊಂದುಂಡು. ಅಂಚಾದ್ ಉಂದು ಎಡ್ಡೆ ವಿಷಯ ಅಂಚಾದ್ ಒಂಜಿ ಬೊಕ ಕೆಲವು ದೈವದ ವಿಷಯಡ್ ದಾನೆ ಒಂಜಿ ನಮುನೆದ ನಂಬೊದು ಕೆಲವು ಅಕಲ್ನ ಒಂಜಿ ಗ್ರಹಚಾರ ಸಂಬಂಧ ಆದುಪ್ಪು ಅತ್ತ್ಂಡ ಒಂಜಿ ನಮುನೆದ ಅಕಲ್ನ ದಾಯ್ತಾಂಡ ಒಂಜಿ ಇಲ್ಲ್ ಜಾಗದ ವಿಷಯ ದಾಯ್ತಾಂಡ ಒಂಜಿ ನಮುನೆದ ದೈವಜ್ಜನ ವಿಷಯಡ್ ಕೇನುನಂಚಿತ್ತಿನ ಸಂದರ್ಭ ದುಂಬುಲ ಇತ್ತುಂಡು. ಅಂಚ ಕೆಲವು ನರಮನ್ಲ ಕೆಲವು ನೆಟ್ ನಮುನೆದ ಕೆಲವು ದೈವಲೆನ್ ನಂಬುನ ಕೆಲವು ಒಂತೆ ದೈವಲೆನ್ ನಂಬುದು ಐನೆಡ್ ಬೊಕ ಕೆಲವು ದೈವಲೆನ್ ಮಾತ ದೆಪ್ಪುನ ಅತ್ತುಂಡ ಕೆಲವು ದೈವ ಬೊಡ್ಚಿ ಪನ್ಪುನಂಚಿನ ಸಂದರ್ಭಲ್ ಮಾತಲ ನಡಪುನಂಚಿತ್ತಿನ ಈ ನೆಟ್ ನಮ ತೆರಿಯೊಂದುಲ್ಲ. ಅಪಗ ಒಂಜಿ ವಿಷಯ ಎಂಚಿನ ಪಂಡ ನಮ್ಮ ತುಳುನಾಡ್ ಪನ್ಪುನಂಚಿತ್ತಿನ ವಿಶೇಷವಾಯಿನಂಚಿತ್ತಿನ ದೈವ ಬರ್ಪುನಂಚಿತ್ತಿನ ಒಂಜಿ ನಮುನೆದ ವಿಶೇಷ ನೆಟ್ ಮಲ್ತೊಂದುಲ್ಲೆರ್. ಅಂಚಾದ್ ಇಪ್ಪುನಗ ನಮ್ಮ ಈ ನಂಬುನಂಚಿತ್ತಿನ ಸಂದರ್ಭ ಆನಗ ನಂಬಿನೆರ್ದ್ ಬೊಕ ನಮ ದಾನೆ ಆಂಡ ಒಂಜಿ ಕಾಟ್ ಕಲ್ಲ್ ಪಾಡ್ದೆ ನಂಬಿಯಾಂಡಲ ಅಲ್ಪ ಒಂಜಿ ಶಕ್ತಿ ಪನ್ಪುನಂಚಿತ್ತಿನ ಒಂಜಿ ಉಂಡು ಅವೆನ್ ಕುಡ ಅವೆನ್ ದೆತ್ತುದು ಕುಡ ನಮ ಅಪಗ ನಮಕ್ ಒಂಜಿ ಅಪಗ ಅಲ್ಪ ಬಾಕಿದ ದೈವಲು ಇತ್ತಿನ ದೈವಲೆಗ್ಲ ಒಂಜಿ ನಮುನೆದ ಅಲ್ಪ ತೊಂದರೆ ಆಪುಂಡು ಎಂಚ ತೊಂದರೆ ಆಪುಂಡು ಪಂಡ ಒಂಜಿ ಇಜ್ಜಾಂದಿನಂಚಿತ್ತಿನ ದೈವ ಗೊತ್ತಿಜ್ಜಂದಿನಂಚಿನ ದೈವ ನಮ ನಂಬುದಾತೆ ಅವೆನ್ ನಮ ನಂಬುದು ಹಲವಾರು ವರ್ಷ ಆಪುಂಡು ನೇಮಲ ಆಪುಂಡು ನೇಮ ಆಯಿನೆಡ್ ಬೊಕ ಒಂಜಿ ರಾಜ್ಯ ಆತೆ ದುಃಖ ದೆತ್ತುದುಲ ಅವೆಡ್ದ್ ಬೊಕ ಅಲ್ಪ ದೈವ ಆಪ ವರ್ಷದ ನೇಮ ಆದಾನಗ ಅಲ್ಪ ಏತ್ ದೈವದ ಆಂಡಲ ಅಲ್ಪ ಈ ದೈವ ದಕ್ಕುದಿನಂಚಿತ್ತಿನ ವಿಷಯ ಅಲ್ಪ ಕೆಲವು ಇಲ್ಲದ ಸಮಸ್ಯೆ ಬರ್ಪುಂಡು. ಅಲ್ಪ ಮುಲ್ಪ ಮಲ್ಲ ದೈವದ ಅಲ್ಪ ಅಧಿಕಾರ ಇತ್ತಿನ ದೈವಗಳು ಅಂಚಿನ ನಮುನೆದ ಅಲ್ಪ ದೈವದಂತೆ ನಂಬಿಕೆ ಕಮ್ಮಿ ಆಪುಂಡು. ಐಕ್ ನಮ್ಮ ನಮ್ಮ ದೈವಾರಾಧನೆ ಮನ್ಪುನಕುಲು ಒಂಜಿ ಅಷ್ಟಮಂಗಲ ಆವಡ್ ಅತ್ತ್ಂಡ ಒಂಜಿ ನಮುನೆದ ಪ್ರಶ್ನೆ ಒವು ಜ್ಯೋತಿಷ್ಯ ಪ್ರಕಾರ ಕೇನ್ನ ಐಕ್ ಬೋಡುತ್ತಿನಂಚಿತ್ತಿನ ಸುರುಟೆ ನಮ ನಿರ್ಧಾರ ಮಲ್ತುದು ಐನ್ ನಮ ತೆರಿಯೊಂದು ಮಲ್ತೊಂದು ಪೋಂಡ ನಂಕ್ ಒವ್ವೆ ತರ ನಮುನೆದ ತೊಂದರೆ ಬರ್ಪುಜಿ ಪನ್ಪುನಂಚಿನ ಎನ್ನೊಂಜಿ ಎನ್ನೊಂಜಿ ಮನಸ್ ಅತ ದಾಯೆ ಪಂಡ ಈ ಕ್ಷೇತ್ರ ನಮಕ್ ಒವುಂದು ಇಜ್ಜಿಂಡ ದೇವೆರ್ನ ವಿಷಯ ಕೆಲವು ವಿಷಯ ಪಂಡಿನಂಚಿನ ವಿಷಯ ನಂಬಿಕೆನ್ ದೀದ್ ನಂಬಿಕೆದ ಮುಖಾಂತರ ದೈವೊನು ನಂಬುವೆರ್. ನಂಬುದಾದ್ ಕೆಲವು ವರ್ಷರ್ದ್ ಬೊಕ ಮುಲ್ಪನೆ ಬತ್ತುದು ಎಂಕುಲು ಎನ್ನ ದೈವೊನು ದೆತ್ತ ಎಂಕುಲು ದಕ್ಕುದ ಪನ್ಪಿನ ವಿಷಯ ಬರ್ಪುಂಡು ಐಟ್ ಕೆಲವು ಆಯೆನ ಗ್ರಹಚಾರ ಕೆಲವು ತೊಂದರೆಲ ಆತುನಂಚಿನ ವಿಷಯಲ ಉಂಡು. ಅಂಚಾದ್ ಪನ್ನಗ ನಮ ನಂಬುನೆತ ವಿಷಯ ನಮ ದೈವೊನು ಒಂಜಿ ನಮುನೆದ ಪೊಸತ್ತಾದ್ ಆ ದೈವೊನು ನಂಬುನಗ ಬಾರಿ ನಮ ಜಾಗ್ರತೆ ಮನ್ಪೊಡು ಒಂಜಿ. ನಂಬಿನೆರ್ದ್ ಬೊಕ ನಮ ಐನ್ ದೆಪ್ಪುನಂಚಿತ್ತಿನ ವಿಷಯಡ್ಲ ಅಂಚನೆ ನಮ ಬಾರಿ ಜಾಗ್ರತೆ ದೆಪ್ಪುನಂಚಿತ್ತಿನ ವಿಷಯ ನಮ ನಂಬುನೆಕ್ ದುಂಬೆ ಒಂಜಿ ಅಜ್ಜ ದೀಪುನೆಗ್ ದುಂಬೆ ನಮ ಜಾಗ್ ಗಟ್ಟಿ ಉಂಡ ಇಜ್ಜ ಅಂತ್ ತಿಳುವಳಿಕೆ ಮಲ್ತುದೆ ನಮ ದೀವೊಡು ಪನ್ಪುನಂಚಿನ ಒಂಜಿ ವಿಷಯ. ದಾಯೆ ಪಂಡ ದುಂಬುದಕ್ಲೆನ ಒಟ್ಟು ನಮ ಇತ್ತಿನಂಚಿನ ದೈವೊಲು ಐನ್ ಪೊರ್ಲುಡು ನಮ ಐಕ್ ಬೋಡುತ್ತಿನಂಚಿತ್ತಿನ ಒಂಜಿ ನಮುನೆದ ತಿಂಗೊಲುಗ ಅತ್ತ್ಂಡ ವರ್ಷಗ ಅತ್ತ್ಂಡ ಕಾಲಾದಿದ ಉತ್ಸವ ಉಂಡು ಕಾಲಾದಿದ ಉತ್ಸವ ಪಂಡ ಕಾಲಾದಿ ವರ್ಷದ ನೇಮ ವರ್ಷ ವರ್ಷ ಆಪುನಂಚಿನ ನೇಮ ಉಪ್ಪುಂಡು ಕಾಲಾದಿ ಉತ್ಸವ ಪಂಡ 12 ವರ್ಷ ಆಪುನಂಚಿತ್ತಿನ ಒಂಜಿ ಧರ್ಮ ನೇಮ ಮನ್ಪುವೆರ್ ಕೆಲವು ಕಾಲಾದಿ ಉತ್ಸವ ಆ 12 ವರ್ಷ ಮನ್ಪೊಡು ಅತ್ತ್ಂಡ ಒಂಜಿ ಏತಾ ವರ್ಷದ ಕಾಲಾದಿ ಉತ್ಸವ ಉಂಡು ವರ್ಷಾದಿದ ಒಂಜಿ ನೇಮ ವರ್ಷದ ನೇಮ ಏಪಲ ಅಂಚಾದ್ ಪನ್ನಗ ದುಂಬುದ ನೆಟ್ಟ್ ದಾಯೆ ಪಂಡ ಮಯ್ಯೊದ ಬಲಿ ಪನ್ಪುನಂಚಿನ ವಿಷಯ ಮಯ್ಯೊದ ಬಲಿ ಮಯ್ಯೊ ಮಯ್ಯೊದ ಬಲಿ ಕೊರಿಯೆರ್ ದೈವೊನು ನಂಬುದು ಮಯ್ಯೊದ ಬಲಿ ಕೊರಿಯೆರ್ ಪರ್ವ ಮಾತ್ರ ಐಕ್ ಪಂಚ ಪರ್ವ ಅಗೇಲ್ ತಂಬಿಲ ಐಕ್ ಮಯ್ಯೊದ ಬಲಿ ಪನ್ಪುನು ಬೊಕ ಅರ್ಕಿಡ್ ಸೇವೆ ಅರ್ಕಿಡ್ ಸೇವೆ ಪಂಡ ನೇಮ ಇತ್ತೆ ನೇಮ ಕಟ್ಟುದು ದಾಯೆ ಪಂಡ ಚಾವಡಿ ಕಟ್ಟಿಯೆರ್ ಅತ್ತ್ಂಡ ಸಾನ ಕಟ್ಟಿಯೆರ್ ಮನೆ ಮಂಚವು ಬಿಸೆಯೆರ್ ಮಯ್ಯೊದ ಬಲಿ ಕೊರಿಯೆರ್ ಸುರುಟು ನಂಬುದು ಮಯ್ಯೊದ ಬಲಿ ಕೊರ್ಪುನ ಐಡ್ದ್ ಬೊಕ ಅರ್ಕಿಡ್ ಕುಡ ಕೇನುನೆ ನೇಮ ಕೊರೊಡು ನೇಮ ಕೊರೊಂದೇ ಅರ್ಕಿಡ್ ಸೇವೆ ಕೊರ್ಲ ಅರ್ಕಿಡ್ ಸೇವೆ ಪಂಡ ಅವು ನೇಮ ಅಂದ್ ಲೆಕ್ಕ. ಅಂಚಾದ್ ಕಾಲಾದ ಉತ್ಸವ ಅವು 16 ವರ್ಷ ಏಪಾಲ ವರ್ಷ ಆಪುನಂಚಿನ ಧರ್ಮ ನೇಮನ ಇಂಚಿತ್ತಿನ ವಿಶೇಷವಾಯಿನಂಚಿನ ಉಂದು ಆಪುಂಡು. ಬೊಕ್ಕ ವರ್ಷದ ನೇಮ ದೊಪ್ಪದಳ್ಳಿ ವರ್ಷದ ಆಪುನಂಚಿತ್ತಿನ ಆಯನೊ ಮಾತ ಆಪುಂಡು ಅವು ಏಪಾಲ ಆಪುನಂಚಿತ್ತಿನ ವಿಷಯ. ಅಂಚಾದ್ ಪಂಡ ಕೆಲವು ಮಸ್ತ್ ಕೆಲವು ನೇಮೊಲು ಮಾತ ಒಂಜಿ ದಿಕ್ಕುಡು ನೇಮ ಒಂಜಿ ಇತ್ತಿನ ರಡ್ಡ್ ಉಪ್ಪುಂಡು ಅತ್ತುಂಡ ಒಂಜಿ ಬೇತೆ ಬೇತೆ ಮಾತ ನೇಮೊಲು ಆತನಂಚಿತ್ತಿನ ಆಪುನಂಚಿನ ವಿಷಯ ಹೌದು. ನಂಬರ ಬಲ್ಲಿಂದ್ ದಾಯೆ ಪಂಡ ಶಕ್ತಿ ಪನ್ಪುನಂಚಿತ್ತಿನ ದೈವಜ್ಜೆರ್ನ ಮುಖಾಂತರ ಆದಿಪ್ಪು ಅತ್ತ್ಂಡ ಎಂಚಿನ ಒಂಜಿ ತೆರಿಯೊನೊಡು ನಮ ಕಷ್ಟ ಬನ್ನಗ ನಮ ದುಂಬುಡು ಬಲ್ಲೆಯ ಬೊಟ್ಯ ಬೈರುವಪ್ಪ ಅತ್ತುಂಡ ನಮ ಪೋದು ಆಶೀರ್ವಾದ ದೀವೊನಪ್ಪ ದುಂಬುದ ನೆಟ್ಲ ಉಂಡು ಇಜ್ಜಿ ಆಂಡ ನಮ ನಂಬುನಂಚಿತ್ತಿನ ಸಂದರ್ಭಡ್ ಕೆಲವು ಇತ್ತೆ ದೈವಗ್ ಬುದಾರಲ ಇತ್ತೆ ಬೇತೆ ಬೇತೆ ಉಪ್ಪುಂಡು ದಾಯೆ ಪಂಡ ಎಂಕಲ್ನ ಇತ್ತೆ ಕೆಲವು ದಿಕ್ಕುಡು ಅಬ್ಬೆಜಲ ಇಪ್ಪುಂಡು ಐಕ್ ಬೇತೆ ಬೇತೆ ಪುದರ್ ಉಪ್ಪುಂಡು ದೈವದ ಕಟ್ಲೆ ಒಂಜಿ ಬೊಕ್ಕ ಒಂಜಿ ಧರ್ಮ ಜಾಗ ಇಪ್ಪುಂಡು ಐಕ್ ನಿಜವಾದ ಧರ್ಮ ಜಾಗ ಒಂಜಿ ಪಿಲಿಚ ಉಂಡು ಐಕೆ ಒಂಜಿ ಕಟ್ಟ್ ಪುದರ್ ಮಾತ್ರ ಅಲ್ಪ ಬೇತೆ ಇಪ್ಪುಂಡು. ಬೊಕ್ಕ ಬೊಕ್ಕಲ ಕೆಲವು ನಮೂನೆದ ಬೊಕ್ಕ ದೈವೊಲು ಮಾತ ಕೆಲವು ನಮೂನೆದ ಪುದರ್ ಸಂಧಿ ಮಾತ ಐತ ಐತೆ ಕೆಲವು ಉಳ್ಳಾದ ಇಪ್ಪುಂಡು ಬೊಕ್ಕ ಧರ್ಮರಸು ಪನ್ಪೆರ್ ದೈವೊಂಕುಲು ಪನ್ಪೆರ್ ಐತ ಸಂಧಿ ಪನ್ಪುನಂಚಿತ್ತಿನ ಅವು ಒವ್ವು ಜಾಗಗ್ ಪೋನಗ ಬೇತೆ ಆ ಪುದರ್ ಬೇತೆ ಆಪುನಂದ್ ಕಟ್ಲೆ ಬದಲಾವಣೆ ಆಪುಜಿ ಅವು. ಬೊಕ್ಕ ಇತ್ತೆ ಮಲ್ಡ್ರೆ ಇಪ್ಪುಂಡು ಮಲ್ಡ್ರೆ ಮೆಂಚಿನ ಒಂಜಿ ಕಟ್ಲೆ ಬೇತೆ ಪಂಡ ನೆಟ್ಟ್ ಐಟ್ ಬಂಟೆ ಇಪ್ಪುಂಡು ಅಪಗ ಜುಮಾದಿ ಮಲ್ಡ್ರೆ ನೆಕ್ಕ್ ಸಂಬಂಧ ಇಪ್ಪುನಂಚ ಆ ಸಂಧಿ ಪನ್ಪುನಂಚಿನ ಜುಮಾದಿನೆಕ್ಕೆ ಬರ್ಪುನಂಚಿನ ಸಂಧಿ ಅಂಚ ಪುದರ್ ಮಾತ್ರ ಬೇತೆ ಸಂಧಿ ಪನ್ಪುನಂಚ ಒಂಜಿ ಆದಿಪ್ಪುಂಡು ಐನ್ ಮಾತ ಕೆಲವು ನಮೂನೆದ ಭೂತನೆ ಬೇತೆ ಪನ್ಪುನಂಚಿನ ವಿಷಯ ಉಂಡು ಕೆಲವು ದಿಕ್ಕುಡು ಕೆಲವು ದಿಕ್ಕುಡು ಬೇತೆ ಬೇತೆ ಪುದರ್ಗ್ ಮಾತ ನಮ ತೆರಿಯೊಂದುಲ್ಲ ಪಿಲಿಚಾಂಡಿಗ್ ಲ ಕೆಲವು ನಮೂನೆದ ಪುದರ್ ಮಾತ ಬರ್ಪುಂಡು ಐಟ್ ಲೆಕ್ಕೆಸಿರ್ನ್ ಕೆಲವು ರಕ್ತೇಶ್ವರ ಲೆಕ್ಕೆಸಿರಿ ಬರ್ಪುಂಡು ಭೂಮಿ ತೂಕೊದ ಕನ್ಯವು ಲೆಕ್ಕೆಸಿರಿ ಬರ್ಪುಂಡು ಭೂಮಿ ಬಾರೆಗೆ ಬರ್ಪುಂಡು ಇಂಚಿತ್ತಿನ ಮಾತ ಕೆಲವು ನೆತ ಪುದರ್ ಮಾತ ಉಪ್ಪುಂಡು ಅವು ನಿಜವಾದ್ ಭೂಮಿ ತೂಕ ದೇವೆರ್ ಅಕ್ಲೆಗ್ ಐತ ಕಟ್ಲೆ ಒಂಜಿ ಅವು ಸಂಧಿ ಪನ್ಪುನಂಚಿನ ಒಂಜಿ ಅಂಚಾದ್ ನಮ ಪ್ರಶ್ನೆ ಮಾತ ಕೆಲವು ಭೂತದ ಪುದರ್ ಬರ್ಪುಜಿ ಅಲ್ಪ ದೈವ ಉಂಡು ಪನ್ಪುನ ವಿಷಯ ಬರ್ಪುಂಡು ದೈವ ಉಂಡು ಪಂಡ ಇತ್ತೆ ಉಗ್ರ ರೂಪ ಸಂಬಂಧ ಪಟ್ಟ್ನಂಚಿತ್ತಿನ ಒಂಜಿ ದೈವ ಉಪ್ಪು ಐಟ್ ಕೆಲವು ಉಗ್ರ ರೂಪಡ್ ಪಿಲಿಚಾಂಡಿ ಪನ್ಪುನಂಚಿನ ವಿಷಯಲ ಬರು ಅತ್ತ್ಂಡ ರಕ್ತೇಶ್ವರಿ ಬರು ಐಟ್ ಪುದರ್ ಬೇತೆ ಬೇತೆ ಇಪ್ಪುಂಡು ಬೊಕ್ಕ ಕೆಲವು ಉಲ್ಲಾಕುಲು ಬೊಕ್ಕ ಬೇತೆ ಬೇತೆ ನಮೂನೆದ ಪುದರ್ ಮಾತ ಇತ್ತೆ ಸಂಧಿಡ್ ಮಾತ ಕೆಲವು ಪಂಡುದು ತೂಪ ಎಂಕುಲು ಕೆಲವು ಬಡಕಾಯಿ ನಾರೆದಂಚಿ ಪೋನಗ ಲೆಕ್ಕೆಸಿರಿ ಬೇತೆ ಅಲ್ಲಂತ ಉಂಡು ಕೆಲವು ಅಂಗಣ ಅಂಗಂತ ಉಂಡು ಪೂರ ಬೊಕ್ಕ ಮುದ್ರೊಟ್ಟೆ ಉಂಡು. ಕೆಲವು ಮಾತ ಭೂತೊಲು ಮಾತ ಉಲ್ಲ ಐತ ಸಂಧಿ ಪನ್ಪುನಂಚಿನ ಒಂಜಿ ಅಡೆ ಪುದರ್ ಮಾತ್ರ ಅಲ್ಪ ಬೇತೆ ಅವು. ಲೆಕ್ಕೆಸಿರಿಲ ಅಂಚನೆ ಮೂಜಿನಾಯ ಮೂಜಿನಾಯ ಪುದರ್ ಮಾತ್ರ ಬೇತೆ ಅಲ್ಪ ಕಟ್ಲೆಗ್ ಲೆಕ್ಕೆಸಿರಿನೆ ಪುದರ್ ಸಂಧಿ ಪನ್ಪುನು ಲೆಕ್ಕೆಸಿರಿನೆ ಸಂಧಿ ಪನ್ಪುನು ಸಂಧಿ ಪನ್ಪುನ ಕೇಂದ್ರಡ್ ಗೊತ್ತಾವನ ಸಂಧಿನ ಕೇಂದ್ರ ಸಂಧಿನ ಕೇಂದ್ರದನಗ ಇಂಚ ಬರ್ಪುಂಡು ಅವು ದಾಯೆ ಇಂಚ ಮೂಜಿನಾಯ ಆಂಡ್ ಪನ್ಪುನಂಚಿನ ವಿಷಯ ಅವು ಲೆಕ್ಕೆಸಿರಿನೆ ಸಂಧಿನ ಪನ್ಪುನ ಎಂಕುಲು ಎಂಕುಲು ಆವಡ್ ಏಲ್ ಎಂಕಲ್ನ ಜಾತಿಗ್ ಲೆಕ್ಕೆಸಿರಿನ್ ಅವು ಅಡೆ ಪೋನಗ ಅಡೆ ಪೂರ ಮೂಜಿನಾಯ ಆಪುಂಡು ಅಪುಂಡ ಅಲ್ಪ ಮೂಜಿನಾಯ ಮೂಲು ಲೆಕ್ಕೆಸಿರಿ ಅಡೆಕ್ ಪೋನಗ ಅಂಚ ಆತುಂಡು ಅಂಚಾದ್ ಪನಗ ಅಲ್ಪ ಭೂತನೆ ಬೇತೆ ಆಪುಜಿ ಪುದರ್ ಮಾತ್ರ ಅವು ಬೇತೆ ಆಪುಂಡು ಭೂತ ಅವು ಅಂಚಾದ್ ಪಂಡ ನಮ ಕೆಲವು ನೆಟ್ ಅವೆಕ್ ಮಾತ ಬದಲಾವಣೆ ಮನ್ಪುನಂಚಿತ್ತಿನ ವಿಷಯ ಭೂತದ ಪುದರ್ ಮಾತ್ರ ಬದಲಾವಣೆ ಅತ್ತ್ ಕಟ್ಲೆ ಬದಲಾವಣೆ ಆಪುಜಿ ನೇಮ ಕಟ್ಟುನಗಲ ಕಟ್ಲೆ ಸಂಧಿ ಪನ್ಪುನಂಚಿತ್ತಿನ ಅವು ಏಪೊಗುಲ ಬದಲಾವಣೆ ಆಪುಜಿ. ಇತ್ತೆ ಕೊಡಮಂದಾಯಗ್ ಕುಳ್ಳಾರ ಪಿಲಿ ಪತ್ತಾರ ಪಿಲಿ ಹೇಜನ್ ಒಲಿದೆ ಪನ್ಪುನಂಚಿನ ಉಂಡು ಐಟ್ ದಾನೆ ಪರಿಪುನಂಚಿನ ಸಂದರ್ಭಡ್ ಕುಳ್ಳಾರ ಏರಿ ಪತ್ತಾರ ಏರಿ ಅವು ಒಂಜಿ ಅಕ್ಷರ ಎಚ್ಚಿಕಡೆ ಆವೊಡು ಎಂಕ್ಲೆಗ್ ಎಂಚ ದಾಯೆ ಪಂಡ ಅವು ಬೂಕು ತೂದು ಕಲ್ಪರೆ ಆಪುಜಿ ಎಂಕ್ಲೆಗ್ ಪಂಡ ಅಗಲೆಗ್ ಸಂಧಿನೆ ಸಂಧಿನ್ ಪಂಡ ಎಲ್ಲ್ಯ ಕಮ್ಮಿ ಇತ್ತೆ ಮುಲ್ಪಡ್ದ್ ಸರಪಾಡಿ ಪೋಪುನ ದಾಯೆ ಪಂಡ ಮುಲ್ಪಡ್ದ್ ಸೀದಾ ಬಂಟ್ವಾಳಗ್ ಪೋಲಿ ಸೀದಾ ಮಾತ ಬುಡ್ದು ಸೀದಾ ಬಂಟ್ವಾಳ ಪೋಲಿ ಬಟ್ ಮುಲ್ಪದ ಸಂಧಿ ಒಂಜಿ ಒಂಜಿ ಪೋಲಿ ದೈವದ ಸಂಧಿ ಅವ್ವೆ ಪುದರ್ ಅವ್ವೆ. ಇನ ಮಾತ ಕೆಲವು ಬೊಕ್ಕ ಜುಮಾದಿಂದ್ ಸರಳ ಜುಮಾದಿ, ಕತ್ತೆರಿ ಜುಮಾದಿ, ಮರಳ ಜುಮಾದಿ, ಒಂಟಿ ಜುಮಾದಿ, ಪೂರ ಕೆಲವು ನಮೂನೆದ ಜುಮಾದಿ ಉಂಡು. ಸಂಧಿ ಪನ್ಪುನಂಚಿತ್ತಿನ ಕಟ್ಲೆ ಪನ್ಪುನಂಚಿತ್ತಿನ ಮುದೆಲ್ ಒಂಜಿ ಅಲ್ಪಡ್ದ್ ಎಲ್ಲ್ಯ ಪಿದಾಡುನ. ಇಂಚ ಮಾತ ಕೆಲವು ನಮೂನೆದ ದೈವದ ಪುದರ್ಡ್ ಮಾತ ಉಪ್ಪುನು. ಅಂಚ ಪಂಡ ದೈವದ ಪುದರ್ ಮಾತ್ರ ಅಲ್ಪ ಬೇತೆ ಆವತ್ತಂದೆ ಐತ ಮುದೆಲ್ ಪನ್ಪುನಂಚಿತ್ತಿನ ಒಂಜಿ ಅಡೆ ಪೋಂಡು. ತುಳುನಾಡ್ ಇಡೀ ನಮ್ಮ ತುಳುನಾಡ್ಡ್ ಅತ್ತ್ ದಾಯೆ ಪಂಡ ಇತ್ತೆ ಈ ಊರುಡು ಉಪ್ಪುವೆರ್ ಈ ಊರುಡು ಇತ್ತ್ ದೈವೊನು ಕುಟುಂಬದ ದೈವೊನು ಆರಾಧನೆ ಮಂತು ಪೋಪೆರ್. ಅತ್ತುಂಡ ಕಲ್ಲುರ್ಟಿ ಪೂಜೆಡ್ ಆರಾಧನೆ ಮನ್ಪುನು ಅಕುಲು ದಾಯೆ ಪಂಡ ಕುಟುಂಬದಕುಲು ಪೂರ ಮೂಲು ಉಪ್ಪುಜೆರ್ ಮೊಕುಲು ಪೂರ ಮುಲ್ಪ ಬುಡುದು ಒಲ ಒಂಜಿ ದೇಶೊಡು ಪೋದು ಒಲ ಒಂಜಿ ಊರುಡು ಪೋದು ಕುಲ್ಲುವೆರ್ ಆ ದೈವ ಅಕ್ಲೆನ್ ಬುಡ್ಪುಜಿ. ಅಪಂಡ ದೈವನ ಅಕುಲು ಕೊನೊತೆರ ಇಜ್ಜಿ ಅಂಚಾದ್ ಇಪ್ಪುನಗ ಅಕ್ಲೆಗೊಂಜಿ ಮನಸ್ಸುಡು ಉಪ್ಪುನು ಎಂಕಲ್ನ ದೈವ ಅಲ್ಪ ಇತ್ತುಂಡು ಇಡೆ ಮುಲ್ಪ ಬರ್ಪಿಲಕ ಇಜ್ಜಿ ಏತಾ ವರ್ಷ ಆದಿಪ್ಪುಂಡು ಅಕುಲು ಇಡೆ ಬರ್ಪುಜೆರ್ ಅಂಚಾದ್ ಅಂಚ ಕೆಲವು ನಂಬುದಿನಕುಲ್ಲ ಉಲ್ಲೆರ್. ಖಾಲಿ ಮನಸುದ ಆತ್ಮೊಡು ಅಕುಲು ಮನಸುಡು ಏಪಲ ದೇವೆರ್ಂದ್ ಅಂಚ ನಂಬುದಿನಕುಲು ಬೇತೆ ಊರುಡು ನಂಬುದಿನಕುಲು ಉಲ್ಲೆರ್. ಇತ್ತೆ ನಮ ಈ ಊರುಡು ಇತ್ತಿನಕುಲು ಅಂಚಿ ಸಾದಾರಣ ಕುಂಬ್ಳೆ ಸೀಮೆ ಪೋದು ನಂಬುದಿನಕುಲ್ಲ ಉಲ್ಲೆರ್. ಅಂಚಾದ್ ಇಪ್ಪುನಗ ಅಲ್ಪ ಈ ದೈವೊಲ ಅವ್ವೆ ಅಲ್ಪದ ಕಟ್ಲೆ ಚೇಂಜ್ ಮನ್ಪುವೆರ್ ಅಲ್ಪ ಚೇಂಜ್ ಅಲ್ಪ ಬೇತೆ ನೇಮ ಕಟ್ಟುನಗ ಅಲ್ಪ ಆ ಊರುಗು ಸಂಬಂಧ ಮನ್ಪುವೆರ್. ಅಂಚ ಆ ಊರುದಕುಲು ಈ ಊರುಗು ಬತ್ತಿನಗ ಅವು ಕುಟುಂಬ ಬತ್ತುದು ಮುಲ್ಪ ಈ ಮೆಯಿಟ್ ಬತ್ತುದು ಮುಲ್ಪ ಬತ್ತುದು ಕುಟುಂಬದ ಧರ್ಮ ದೈವ ಉಪ್ಪುಂಡು ರುದ್ರಾಂಡಿ ಅಲ್ಪ ಒಂಜಿ ನಮೂನೆದ ಕ್ರಮ ಬೇತೆ ಉಪ್ಪುಂಡು ಮುಲ್ಪ ಈ ಊರುಗು ಸಂಬಂಧ ಪಟ್ಟುದು ಕಟ್ಟುನಕುಲು ಈ ಊರುದ ಕ್ರಮೊಟು ನೇಮ ಉಂಡು. ಅಂಚಾದ್ ಉಪ್ಪುನಗ ಅಲ್ಪ ದೈವದ ದೈವದ ಪುದರ್ಲ ಅವ್ವೆ ಬೊಕ್ಕ ಕಟ್ಲೆ ಮನ್ಪುನಂಚಿನ ಸಂಧಿ ಮನ್ಪುನಂಚಿನ ಅವ್ವೆ ಇಪ್ಪುಂಡು ಅವು ಏಪಲ ಮಾಜುಜಿ. ಸಂಧಿ ಮನ್ಪುನಂಚಿನ ಐತ ಎಂಕುಲು ಪನೊಂದಿತ್ತಿನ ಸಂಧಿ ಅವು ಬೇತೆ ಪುದರ್ ದೈವಗ್ ಬೇತೆ ಆವು. ಬೇತೆ ನರಮಾನಿ ದೀಪುನ ಪುದರ್ ಅಂಚಾದ್ ನಮ ಮಾತೆರ್ಲೆನ್ ಒಂಜಿ ಪುದರ್ ಮಾತ ನರಮಾನ್ಯಗ್ ಇತ್ತಿಲಕನೆ ಪುದರ್ಲ ಅಂಚನೆ ಬೇತೆ ಅಂಚಾದ್ ಇಪ್ಪುನಗ ಒರಿಯನ ಒಟ್ಟು ಜನ್ಮಸ್ಥಾನ ಪನ್ಪುನಂಚಿತ್ತಿನ ಬೇತೆ ಐನ್ ಪುಟ್ಟುನಂಚಿತ್ತಿನ ಇಲ್ಲ್ ಬೇತೆ ಬೊಕ್ಕ ಆಯೆ ಬಲತಿನಂಚಿತ್ತಿನ ಜಾಗೆ ಬೇತೆ ಬೊಕ ಉಪ್ಪುನ ಜಾಗೆ ಬೇತೆ ಇಂಚ ಮಾತ ಉಪ್ಪುಂಡು ಅಂಚ ದೈವೊಲ್ಲ ಪುಟ್ಟುನಂಚಿತ್ತಿನ ಪುರಪುನು ಪತೊಂದು ಪತೊಂದು ಪೂರ ಅಲ್ಪ ಜಾಗೆ ಉಪ್ಪುಂಡು ಅಲ್ಪ ಕಲೆ ಕಾರ್ಣಿಕ ಮೆರೆಪಾದ್ ಅಲ್ಪಗ್ ಸರಿಯಾದ ನರಮಾನಿ ಮನ್ಪುನತ್ತ್ ಬೊಕ ದೈವೊಲೆ ಮನ್ಪುನತ ಅವು ನರಮಾನಿ ನಮ ಮನ್ಪುನ ನರಮಾನಿ ನಮಕ್ ದೈವಗ್ ಸರಿಯಾದ್ ನಮ ಆ ಊರುಗು ಸರಿಯಾದ್ ನಮ ನಡತುಂಡ ವಾ ನೆತ್ತ ನೆಟ್ ಆ ಊರುಗು ಸರಿಯಾದುಲ ಆ ಕಟ್ಲೆಗ್ ಸರಿಯಾದುಲ ನಮ ಪೋಂಡ ವಾ ನಂಕ್ ಒಂಜಿ ನಮೂನೆದ ನೇಮ ಕಟ್ಟುನಕುಲು ವಾ ಸಮಸ್ಯೆಲ ಬರ್ಪುಜಿ. ನಮ್ಮ ತುಳುನಾಡ್ ಪನ್ಪುನಂಚಿತ್ತಿನ ದಾಯೆ ಪಂಡ ಎಂಕುಲು ದಾಲ ಓದುದು ದಾಲ ಗೊತ್ತಿಜ್ಜಿ ಪನ್ಪುನಂಚಿನ ಪರಶುರಾಮ ಸೃಷ್ಟಿ ಪರಾತ್ಸರ ಪರಶುರಾಮ ಸೃಷ್ಟಿ ಪನ್ಪುನ ತುಳುನಾಡ್ ಪನ್ಪುನಂಚಿತ್ತಿನ ನಮ್ಮ ತುಳುನಾಡ್ ಇಡೀ ನಮ್ಮ ತುಳುನಾಡ್ ದೈವ ಆರಾಧನೆ ಮನ್ಪುನಂಚಿನ ವಿಶೇಷವಾಯಿನಂಚಿತ್ತಿನ ಒಂಜಿ ಮಹತ್ವ ಉಂಡು. ಅಂಚಾದ್ ಅಕಲಕುಲು ಆರಾಧನೆ ಮನ್ಪುನಂಚಿತ್ತಿನ ಕಟ್ಟು ಕಟ್ಲೆ ಅತ್ತ್ಂಡ ಪದ್ಧತಿ ಬೇತೆ ಬೇತೆ ಆಂಡಲ ಇತ್ತೆ ಕಟ್ಟುನಕುಲು ಆದಿಪ್ಪು ದರಿಪುನಕುಲು ಆದಿಪ್ಪು ಅತ್ತ್ಂಡ ಬಲಸುನಕುಲು ಆದಿಪ್ಪು ಕೆಲವು ದಕುಲು ದಾಯೆ ಪಂಡ ನಾಲ್ ಇರೆ ಪಾಡುದು ಕೆಲವು ಎನ್ಮ ಇರೆ ಪಾಡುದು ಕೆಲವು ಪದ್ನಾಜಿ ಇರೆ ಪಾಡುದು ಕೆಲವು ಐನ್ ಇರೆ ಪಾಡುದು ಅವು ಅವು ಊರುಗು ಸಂಬಂಧ ಪಟ್ಟುದು ಅವು ಅವು ಈತೆ ಪಾಡ್ಲೆ ಈತೆ ಮನ್ಪುಲೆ ಆಂಡ ದಾಯೆ ಪಂಡ ಇಡೀ ತುಳುನಾಡುದಕುಲು ದೈವೊಲೆಗ್ ಸಂಬಂಧ ಪಟ್ಟುದು ದೈವದ ಕಟ್ಲೆ ಇಜ್ಜಂಡ ಆ ಕಟ್ಲೆನ್ ಒಂಜಿ ನಮೂನೆದ ಮೀರ್ದ್ ನಮ ಪೋಪುನ ಬೊರ್ಚಿ ಮನ್ಪವುನಕುಲು ಆವಡ್ ಮನ್ಪುನಕುಲು ಆವಡ್ ಚಾಕಿರಿದ ಆ ಕಟ್ಲೆಗ್ ಸರಿಯಾದ್ ನಮ ದೈವದ ಕಟ್ಲೆಗ್ ಸರಿಯಾದ್ ಆ ಊರುದ ಊರುಗು ಸಂಬಂಧ ಪಟ್ಟುನಂಚಿನ ಕಟ್ಲೆಗ್ಲ ದೈವದ ಕಟ್ಲೆಗ್ ಸರಿಯಾದ್ ಇಡೀ ನಮ್ಮ ತುಳುನಾಡುದಕುಲು ಪಂಡ ನೆಟ್ಟ್ ನಂಕ್ ಚಾಕಿರಿದಕುಲೆಗ್ ಆವಡ್ ಅತ್ತ್ಂಡ ಮಲ್ಪವುನಕುಲೆಗ್ ಆವಡ್ ನೆಕ್ಕ್ ಸಂಬಂಧ ಪಟ್ಟುನಕುಲು ಏರೆಗ್ಲಾ ನೆಕ್ಕ್ ಒಂಜಿ ಪಂಡ ಕೊರತೆ ಬರ್ಪುಜಿ ಕೊರತೆ ಬರಂದ್ ಪನ್ಪುನಂಚಿನ ಎನ್ನ ಒಂಜಿ ಒಂಜಿ ಮನಸ್ಸುದ ಒಂಜಿ ಭಾವನೆ ಆತೆ. ಒಂಜಿ ನಮೂನೆದ ದೈವದ ಒಂಜಿ ನಮೂನೆದ ಬಾರಿ ಭಕ್ತಿ ದಾಯೆ ಭಕ್ತಿ ಪನ್ಪುನಂಚಿನ ಆತ್ ಒಂಜಿ ನಮೂನೆದ ನಂಬಿಕೆ ಇತ್ತಿನಾರ್ ಅಂಚಾದ್ ಪುನ ಗಗ್ಗರ ಪನ್ಪುನ ಚಾನಲ್ ಬತ್ತುದು ಈ ಬಾಚಗಿರಿತ ಕ್ಷೇತ್ರದ ಒಂಜಿ ಕುದಾರ್ದ ಎಂಕಲ್ನ ಇಲಿಯೂರುದ ಇಷ್ಟಮೂರ್ತಿ ದೇವೆರ್ನ ಜನಾಂಡ ದೇವದಂಜಿ ಚಾಕಿರಿದಾಯನ ಒಂಜಿ ನಮೂನೆದ ವಿಷಯನ್ನ ಒಂಜಿ ನಮೂನೆದ ಒಂಜಿ ಪಸಾರಣೆ ಮಲ್ತನಂಚಿತ್ತಿನ ನಮೂನೆದ ಚಾನಲ್ದಾರ್ ಇನಿತ ದಿನೊಟ್ಟು ಈ ಕ್ಷೇತ್ರದ ದುರ್ಗಾಪರಮೇಶ್ವರಿ ಕ್ಷೇತ್ರದ ಬಾಚಕೇರ್ತ ಅಪ್ಪೆನಂಜಿ ಧರ್ಮದರ್ಶಿ ಪನ್ಪುನಂಚಿತ್ತಿನ ಪುದರ್ ದೀನಂಚಿತ್ತಿನ ಯಾನೊಂಜಿ ಆರ್ನ ಸೇವೆನೊಂಜಿ ಸೇವೆದ ಸೇವೆ ಮಲ್ಪುನಂಚಿನ ಭಕ್ತಿಯಾದ್ ಆ ಅಪ್ಪೆ ದುರ್ಗಾಪರಮೇಶ್ವರಿ ಕಟೀಲ್ದ ದುರ್ಗಾಪರಮೇಶ್ವರಿ ಈ ಚಾನಲ್ ನನಾತ್ ಒಂಜಿ ನಮೂನೆದ ಪುದರ್. ಕೀರ್ತಿ ಓಲ್ ಪಂಡ್ಲ ಈ ಚಾನೆಲ್ ಎಡ್ಡೆ ಪುದರ್ ಪುನಚಿತ್ತಿನ ಪಾತೆರುನು ಆ ದುರ್ಗಾ ಪರಮೇಶ್ವರಿಲ ಅವ್ವೆ ಪ್ರಕಾರ ಇಡೆ ಆ ಜನಾಂದ ದೈವ ವಿಷ್ಣುಮೂರ್ತಿ ಜನಾಂದ ದೈವ ಪಂಜಿರ್ಲ ಅನುಗ್ರಹ ಮಲ್ಪಾದ್ ಉಪ್ಪರಡ್ ಪನ್ಪುನಂಚಿತ್ತಿನ ಚಾನಲ್ ಪಂಡಿನಂಚಿನ ವಿಷಯದ ಪಂಡ ಎಂಕಲ್ನ ಸಮಾಜದ ಅಥವಾ ಎಂಕಲ್ನ ಜಾತಿಗ್ ಸಂಬಂಧ ಪಟ್ಟನಂಚಿನ ಎನ್ನ ಕುಲ ಕಸುಬುಗು ಸಂಬಂಧ ಪಟ್ಟನಂಚಿನ ವಿಷಯನ್ ಮಾತ್ರ ಎನ್ನ ಯಾನ್ ಅನುಭವ ಮಲ್ತಿನಂಚಿತ್ತಿನ ಯಾನ್ ಕಷ್ಟ ಬತ್ತುನ ಇತ್ತೆ ಈ ಸುಖತ ಸಾದಿ ಬತ್ತುನಂಚಿನ ವಿಷಯ ಬೊಕ ಯಾನ್ ಪನೊಂದು ನೆಟ್ಟ್ ದಾನೆ ಕೆಲವು ನಮೂನೆದ ವಿಷಯ ದಾನೆ ಎಂಕ್ ತೆರಿದ್ ದಾನೆ ಒಂಜಿ ನಮೂನೆದ ವಿಷಯ ತಪ್ಪುದ ಬಗ್ಗೆ ಬತ್ತುದುಪ್ಪಂದ್ ಅಥವಾ ದಾನೆ ಇತ್ತೆ ದಾನೆ ಒಂಜಿ ನಮೂನೆದ ಪಾತೆರ್ನೆಟ್ ದಾನೆ ದೈವದ ಕಟ್ಟೆಡ್ ದಾಲ ಒಂಜಿ ನಮೂನೆದ ಪಂಡಿನೆಟ್ ತುವಾಸಿ ಪನ್ಪುನಂಚಿನ ಇತ್ತುಂಡಲ ಐನ್ ಮಾತ ನಿಕುಲು ಒಂಜಿ ನಮೂನೆದ ಅವು ಆಯೆ ಒರುದೆ ಪಂಡಿ ವಿಷಯ ತೆರಿಯಂದೆ ಅವು ಪಂಡಿನಂಚಿನ ವಿಷಯನ್ ಮಾತ ಅಂದ ಅತ್ತ ಪನ್ಪುನಂಚಿನ ವಿಷಯ ದೇವೆರೆಗ್ಲ ದೈವಗ್ಲ ಅಂಚಾದ್ ಪನ್ನಗ ಸಂಪೂರ್ಣ ಮಾತೆರೆಗ್ಲ ಈ ಚಾನಲ್ ದಕ್ಲೆಗ್ಲ ಐಕ್ ಸಂಬಂಧ ಪಟ್ಟಿನಂಚಿತ್ತಿನ ಏರ್ ಮಾತ ನೆನ್ ತೂಪೆರ ಏರ್ ಮಾತ ಕೇನ್ಪೆರ ಏರ್ ಮಾತ ವಿಷಯಡ್ ತೂವೊಂದುಲ್ಲೆರ್ ಅಕ್ಲೆಗ್ ಮಾತ ಒಂಜಿ ನಮೂನೆದ ರಡ್ಡ್ ಕೈಟ್ ಈ ವಾಚಕಿರತ ಕ್ಷೇತ್ರಡ್ ಮಾತೆರ್ನ ಕೈ ಮುಗ್ಯಾದ್ ಈ ಚಾನಲ್ ಗ್ ಕುಡೊರ ಎನ್ನ ವೈಯಕ್ತಿಕ ಆದ್ ಕೈ ಮುಗಿಯೊಂದು ಇಂಚಿತ್ತಿನ ಅರೆಗ್ಲ ಕೈ ಮುಗಿದ್ ಎನ್ನ ಪಾತೆರನ್ ಉಂತಾವೆ.